ಯಾನೆ ಐನ ಲೆಕ್ಕ ಲೂಸ್ ಲಾಕ್ ಮಸ್ತ್ ಮಲ್ತಿದ್ವಿ ಬೊಕ್ಕ ಕ್ಯಾಮ್ರಾ ಇಂಚ ಒಂದುಲ ಕಟ್ ಆಗ್ತದೆ ಕಟ್ ಆಗ್ತದೆ ಐನೊಂದು ಮುಪ್ಪದ ಮಿಟ್ಟು ಹೋಗ್ಲಪ್ಪ ಮುಪ್ಪದ ಹಿಡಿದು ಪ್ಲ್ಯಾಟ್ಫಾರ್ಮ್ ಐಟ ಅವು ಕೊಂಜ ಟ್ರೈಪರ್ ಹಿಂಗೆ ಪ್ರಸಾದ ಅಂದ್ರ Thank ನೆಟ್ ಪ್ಲೇ ಆವ ಅವೇ ಕ್ಯಾಮರಾ ಇದು ಮಾಡಬೇಕು. Hal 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 hal. ಫೋನ್ ఉంటుంది. AUX mode. ಸಂಸಾರ ಪಣೌದ ಸಕಾರ ಕುಟುಂಬ ಕುಟುಂಬ ರಾಶಿದಾಂತರ ಸಂಸಾರ ರಾಶಿ ದೇವರ ಪರಮಾತ್ಮನ ಸಂಸಾರ ಅವೇ ಪ್ರಕಾರ ಸಂಸಾರ ಕಾಕಲು ಅವೇ ಪ್ರಕಾರ ಕಾಟಿದ ಕುಟುಂಬ ಕುಟುಂಬದ ಆ ಪೊರ್ಲ ಕುಟುಂಬದ ತಿರಿಸಿಂಗಾರದ ಸೇವೆನೆ ಆ ಮಣ್ಣು ಕುಟುಂಬ ರಾಶಿಜನ ಸಂಸಾರ ಬಂದು ರಾಶಿಯಾಗುವುದು ಈ ಕಾಲದ ಗಡ್ಡು ಕುಟುಂಬದ ಸಂಸಾರ ಸಂಸಾರದ ಸಂಸಾರ ಸಂಸಾರ ನಂಬಿಕೆ ಹಿಂಸಾರ ಸಂಸಾರದ ಸರ್ವರೆಲ್ಲ ಒಂದು ಕೋಪದ ಒಂದಕ್ಕೆ ಆನ ಕರೆಸು ಕೊಂದ ಸತಿಪತಿ ಜೀವನ ಜೋಕುಲು ಬಾಲಿನ ಮಾತ ಬರ್ತನಂತಿಸಿನ ಮಾಯಿಬೀಜಿನ ನರಿಮಂತೊಲ್ಲೆ ಗಡ್ಡಕಾರ ಮಾನವ ನಾಲಕಾರ ಏಳಿಗೆದ ನನ್ನ ದುಂಬುಗಳ ಕುಟುಂಬದ ಅಧಿಕಾರದ ದೈವಳಿಗೆ ಹಿಂಸೆ ಅವೇ ಪ್ರಕಾರ ವರ್ಷ ವರ್ಷ ಈ ಮಣ್ಣಿನ ಬರ್ತದೆ ದೈವದ ಗಂಧ ಬರ್ತದೆ ದಿನಲ್ಪ ಸಂಸಾರದ ಸರ್ವಲ ಏಳಿಗೆ ಟೈಮ್. ಸ್ವಾಮಿ ದೇವರಾಜ ಕುಳಿಗ ರಾಜ್ಯಡು ನಂಕ ರಾಜ ವೈಭೋಗುಡು ರಾಜಭಾರ ಅನ್ಪಿಂಚಿ ದೇವರು ಜನಾರ್ದನ ದೇವರನ ಮಹಾಪೂಜೆಗೆ ತರತಕ್ಕಾದು ರಾಜ್ಯಗಳ ಕೊರಲಂಚಿನ ವಿಧಿಭೂತದ ಅಧಿಕಾರನು ಪಡೆತೊಂದು ಮಾಗರಡು ಮಾಲಿಂಗೇಶ್ವರ ಮಹಾಗಣಪತಿ ದೇವರ ಚಿತ್ತೋದ ಸಿರಿಪಾದು ದಂಡನಾಯಕನ ಅಧಿಕಾರನು ಪಡೆತೊಂದು ಅವೇ ಪ್ರಕಾರವಾದ ಸೀಮೆಯ ಪಂಚಲಿಂಗೇಶ್ವರ ದೇವರ ಉಳ್ಳಾದಿನ ಧರ್ಮ ಬತ್ತದು ನನ್ನ ಅಧಿಕಾರನು ಮೆರೊಂಬತ್ತನಂಚಿನ ಪರಿವಾರ ದೈವ ದೇವರನ್ನು ದುಂಬುದಿಯೊಂದು ಅವೇ ಪ್ರಕಾರ ಭೂಮಿನೇ ಮಾಣಿಕ್ಯದ ಪರಳಾದ ಧಾರಣಮಂತೊಂಬತ್ತಿಜ್ಜಿ ಸ್ಥಳತನಾಗ ದೇವರು ಮೂಲಬ್ರಹ್ಮರ್ನ ಪಂತನು ಬತ್ತೊಂದು ಮಣ್ಣದ ಅಧಿಕಾರಣ ಮೆರೊಂಬತ್ತನಂಚಿನ ಸರ್ವಶಕ್ತಿಯನ್ನು ದುಂಬತ್ತದಿ ಒಂದು ಧರ್ಮೆತ್ತಿನ ಮಣ್ಣಡು ಗಜತದು ನಿಜಯನಂಚಿನ ದೈವರಾಜ ಕುಳಿಗಾಗು ಅರ್ಕದ ಮಣ್ಣಡು ಕೂಡಿ ರಾಜ ಕರಟು ತರತಕ್ಕಾದು ಮನ್ಪಿಂಚಿ ಪ್ರಾಣ ಸ್ವಾಮಿ ದೈವರಾಜ ಕುಳಿಗ ಲೋಕದ ಕಣ್ಣಾಂಚಿ ತುರುನಾಡು ಪರಶುರಾಮನ ಸೃಷ್ಟಿ ನಾಗನಡೆ ಸರ್ಪಜಡೆ ವಿಷಂತಿ ಮನ್ನಡು ತ್ರಿತ ತ್ರೇತ ದ್ವಾಪರಗಳತ್ತದ ಬರ್ಪುಡು ಕಲಿಯುಗ ಕಲಿಯುಗದ ಕರ್ಮಕಾರರು ಧರ್ಮ ಕೈತಸದ ಕರ್ಮ ಕೈಯುಟ್ಟಂಚಿಕಾರರು ಧರ್ಮದ ರಕ್ಷಣೆ ಮೋಜಿ ಮೂರ್ತಿನಗಳ ಅವತಾರ ಪಡೆವಂತು ಮಿತ್ತು ನೇಗಿಮ ಲೋಕಬಡಿಯ ಭೂಮಂಡಲ ಜಪ್ಪುಣಂಚಿನ ಭಕ್ತರು ಇರಿಯುಳ್ಳ ಸಂಖ್ಯನ ಬಂಜಿಡು 26ನೇ ಮಗೆಯಾದ ದಾಸಮಿತ ರೂಪುಡು ಬಂಗಾರದ ಕೋಣದ ಪೂರ್ಣಂಚಿನ ಮಾಯ ನರಸಿಂಹರಾಜ ಕಾನ ಯಲ್ಲಪ್ಪ ಗೌಡರು ಯಲ್ಲಪ್ಪ ಗೌಡರು ಪಂಜಿಮುಖಾರ್ ಗೇರ್ಮುಖಾರ್ ಭೀಮರಾಜ ಭೀಮರಾಭಟ್ಟ ಪಾಳಿ ಬರ್ಪಾದು ನಳಾಭಟ್ಟರ ಹಲವಾರು ಕೆಲಸ ಕೆಲವು 7 ಶತಮಾನ ಕಾಲಡು ಅರ್ಕದ ಮಣ್ಣು ಉತ್ತಮ ದೃಷ್ಟಿ ಊರ್ದನ ಉಂಗುರ ಜಡ ಏರಾದನ ಪಡರವನ್ನು ವಿಚಾರ ಎಂಗೆಲ್ಲ ಶತಮಾನಗಳಿಗೆ ಮದಿಪರ ಸಾಧ್ಯ ಅಂಚಿತ್ತು ಕಾಲನಿರ್ಣಯದ ಕಟ್ಟೆ ಕಾಲ ಸೇವೆ ಸಂಚಾರ ರಾಜ್ಯ ಎಡ ದಾದರೀಕಾರರು ದೇವರು ದಯದೀಯರು ಆಣ್ಮನಸ್ಸು ಈಗ ಕೊಂಡ ಪೇರು ಒರ್ಪೊರ್ತಮೆ ಕಾಲಮಂಡಲ ಕೊರಡೊಂದು ಸಂಸಾರ ರಾಜ್ಯ ಅಂಚಿತ್ತಿ ಮುಹೂರ್ತಗಳಿಗೆ ಏನ ದಿನಮಾನ ಕರ್ತನ ಕೈಲು ಮನ್ಪಾಡಿಂಚಿನ ಐತಬರಿಗೆ ಲಕ್ಷ್ಮೀ ಸಹಿತ ಸತ್ಯನಾರಾಯಣ ಪೂಜೆ ಹೋದಾದು ದಾರುಣ ಪಕ್ಕಿಂದ ಪರಿಪೂರ್ಣ ಪಿಜಿನ ಮುಟ್ಟ ದಾನಧರ್ಮ ಪಟ್ಟಾದು ದೇವರು ಅಸ್ತಮ ಜಲದ ಗೋದೋರು ಮುಟ್ಟಾಡು ಕೊರ್ಪಾಯಿ ಬಡಿಯರಿ ಕೊರ್ಪಾಯಿ ದೀಪಾಂಚ ಪಾಡಾಂಚಿಪು ಕಟ್ಟಾಂಚಿನ ಅನೇಕ ರೀತಿಯ ಹೆಚ್ಚು ಕಮ್ಮಿ ಚಿಕ್ಕಬರದ ಒದಗಿಸಮರ್ಪಣೆ ಚಂಡ ಸತ್ಯಮಾಸ್ತನ ಒಂದು ಯಾಣತ್ತನ ಗುರಿಯಾಕನ ಗುರಿಯಿಂದ ಭಾರಿ ನೂಲು ಪಾರು ಬಾಧ್ಯತಲ್ಲ ನಾಲ್ಕು ಗುತ್ತದ ಬಾಧ್ಯತಲ್ಲ 4 ವರ್ಷದ ಬಾಧ್ಯತಲ್ಲ ಕೂಡಿ ರಾಜ್ಯದ ಬಾಧ್ಯತಲ್ಲ ಆಕಾಶ ಎಡಬಿಡುವ ಭೂಮಿಡವಲ್ಲ ಭೂಮಿಡ್ಲ ಕಲ್ಲವಲ್ಲ ಕಲ್ಲುಡ್ಲ ಭಂಡಾರ ಭಂಡಾರ ನೀರು ಸುತ್ತಿಗೆ ನೀರು ಗೋಪಾಯಿ ಗಗ್ಗರ ಗೋಪಾಯಿ ಗಗ್ಗರ ಬಿಡ್ಲ ಎಲ್ಪ ಕಾಲದ ಮಾಯ ಏಳ್ಪಾದ ಬಾಯಿ ಸ್ವಯಂ ಸೇವಕರು ಟಿಕೆಟ್ ಬರ್ತೊಂದು ಇದು ಮಾತೆಲ್ಲ ಟಿಕೆಟ್ ಸಹಕರಿಸಿಕೊಂಡು ಎಲ್ಲದಾನಿಗೆ ಲಕ್ಷ್ಮೀ ಪೂಜಾರಂದು ಮಾತ ಭಕ್ತರ ಲಕ್ಷ್ಮೀ ಪೂಜೆ ಸಹಕರಿಸಿದರು. ಮನಸ್ಸು ಮಾತ ಭಕ್ತರೆಲ್ಲ ಅನ್ನ ಸಂದರ್ಭ ಸ್ವೀಕಾರ ಮಾಡುವ ಉಳಿದ ದೈವದ ನಿಮ್ಮ ಸಮುದ್ರದ ಸಾಧಕ ದೈವ ಸಾವಿರದ ಕೊರಗಡೆಯನ್ನು ಮಾಡಿಕೊಂಡು ಮಾತ ಭಕ್ತರನ್ನ ದೈವ ಈ ದೇವರ ಅರ್ಕದ ಮಣ್ಣಿನ ದೈವರಾಜಗಳಿಗೆ ಅವೇ ಪ್ರಕಾರವಾದ ಪರಮಾತ್ಮ ಸತ್ಯಗಳು ಆತ್ಮದಲ್ಲಿ ಭಕ್ತಿ ಮತ್ತು ಮತದು ಈ ಮಣ್ಣದಾದರ ಕಾರ್ಯವನ್ನು ಮತ್ತೊಂದು ಬೈದೇವಿ ಅಪರ ದಾನ ಅನ್ನದಾನಗೆ ಅದೇ ಅಪರ ಅನ್ನದಾನದ ಮತ್ತು ಮಿಕ್ಕಿನ ದಾನವನ್ನು ಹೋಗಲೆಚ್ಚಿಗೆ ಅಪರ ಕಟ್ಟೆಲ್ಲ ಬಂದು ತಂದಾನದ ಕಾರ್ಯಗಳು ಎಲ್ಲರನ್ನು ಕಾರ್ಯಭಾಗ ಇಪ್ಪಡು ಮಣ್ಣದ ಆತ್ಮದಲ್ಲಿ ಭಕ್ತಿ ಜೀವನದಲ್ಲಿ ಅರ್ಕದ ಮಣ್ಣು ಮಲ್ಪ ಒಂದು ಬೈದೇವಿ ಅಪರ ಮಲ್ತಿನ ಕಾರ್ಯಭಾಗ ದೇವರೆಲ್ಲ ಮಾಯಲ್ಲ ಸಂತೋಷ ಗೊತ್ತ ಅಪ್ಪನ ಈ ಮಣ್ಣು ಇದೇ ಕೊಟ್ಟು ಮೂಜಿ ಕಣ್ಣ ಫಲ ಅವೇ ಪ್ರಕಾರ ಒಂದಿನ ಗಂಧಲ ಅಪ್ಪನ ಮೂಜಿ ಕಣ್ಣ ಫಲ ಫಲ ಕೊರ್ನ ಏನು ಬರ್ದು ಜಮೆತ್ತು ಪೋವು ಗಂಧಪಾನ ಮಾಜಿದು ಪೋವು ಮಂಜುವಾಕ್ಯ ನುಡಿಕೊಂಡ ಮರೆತು ಪೋವು ಅಪ್ಪನ ಸರ್ವನ ಶಾಶ್ವತ ಮಲ್ಪಾವೆ ಕಷ್ಟಾದ ಕಷ್ಟದ ಪರಿಹಾರ ಮತ್ತು ರೂಪಾಯಿ ಸುಖದ ಕಾಲಿ ಬೀಜ ಕೊಟ್ಟು ಅಕ್ಕದ ಮರಡು ಮರಣ ಉನ್ನತ ವೇಳೆ ಕರಗಡು ಎದುರು ಬಾಗಲು ಒಂಜಿನ ಕಂದವಾದ ಕಷ್ಟದ ಪೂರ ಪರಿಹಾರ ಮತ್ತು ಕೊಡ್ತೇನೆ ನೀನು ನಾಲ್ಕು ಖಂಡಿತ ಅವಳ ಭಕ್ತಿ ಶಕ್ತಿಯವಲ್ಲ ಈ ಸ್ವಾಮಿ ಪಂಡಿತ ಭಕ್ತಿ ಮಾತ್ರ ಅವರ ಭಕ್ತಿಗಳಿಲ್ಲ ಶಕ್ತಿಗಳಲ್ಲ ಸಂತಾನ ಯೋಗ್ಯತೆ ಮಾಯಮರ ಪಾದಗೊಲ್ಪ ಸುಖಮುಖ ಯೋಗಲ ಬಗ್ಗೆ ತಗೋದೊಲ್ಪ ಎರ್ತದೆ ಕಾರ್ಯ ದೇವರಿಗೆ ಮಾಯಮರ ಪಾದಗೊಲ್ಪ ಒಮ್ಮೆ ಶಾಲೆ ಸಂಸಾರ ಸಂಜೆ ಬಂಧು ಸಂಸಾರ ಸಂಜೆ ಬಂಧುಗಳ ಕಾಪಾಡಿದೊರ್ಪ ಜೋಗತಕ್ಕಂಥ ಭಾಗನ ಮಾಡ್ತಾ ಬೈಪಾದೊರ್ಪ ಎಂಚೆಂಚಿನ ಗಂಧರ್ಬಡಿ ಅಂಚಿನ ಕಾರ್ಯ ದೇವರಾಜ ಅಕ್ಕನ ಮಾಡಿ ಕಲ್ಪನೆ ಲೋಕದೋಷ ಮಾಯಕಾತ್ಮ ಸಂಸಾರ ಶಾಂತಿ ಬಂಧು ಬಲಗಳ ಕಾಪಾಡಿದೊರ್ಪ ಜೋಗತಕ್ಕಂಥ ಭಾಗನ ಮಾಡ್ತಾ ಬೈಪಾದೊರ್ಪ ಸರ್ವವಿಷ್ಣುನ ಪರಿಹಾರ ಸುಖತಕಾರಿ ವಿಜಯದೊರ್ಪ ಎಡದ ಕಾರ್ಯ ದೇವರಿಗೆ ಮಾಯಮಲ್ಪಾದೊರ್ಪ ಭಕ್ತಿ ಶಕ್ತಿಗಳ ಪರಮಾತ್ಮ ದೇವರಾಜ ಗಾತ್ರಕ್ಷಣ ತೆಗೆದು ಈ ಮನದ ಒಂದಿನ ಗಂಧ ಮುಂದುವರೆದ ಗಂಧ ಮಾಡ್ಪಾವೆ ಸಂಸಾರ ಜಾನಜ್ಯ ಬಂಧು ಬಲಗಳ ಕಾಪಾಡಿದೊರ್ಪ ಜೋಗತಕ್ಕಂಥ ಭಾಗನ ಮಾಡ್ತಾ ಬೈಪಾದೊರ್ಪ ಸರ್ವವಿಷ್ಣುನ ಪರಿಹಾರ ಸುಖತಕಾರಿ ವಿಜಯದೊರ್ಪ ಭಕ್ತಿ ಇಲ್ಲವಲ್ಲ ಶಕ್ತಿ ಇಡವಲ್ಲ ಒಂದಿನ ಗಂಧ ಸಂತಾನ ಯೋಗ್ಯತೆ ಮಾಯಮಲ್ಪಾದೊರ್ಪ ಭಕ್ತಿ ಶಕ್ತಿಗಳ ಸರ್ವಕೃಷ್ಣನ ಪರಿಹಾರ ಸುಖತಕಾರಿ ವಿಜಯದೊರ್ಪ ಲೇಟ್ ಅಪ್ಪನ ಗಾಡಿ ಬತ್ತಂಪು ಏನು ಬರ್ತೀನಿ ಭಕ್ತರಿಗಳ ಶಕ್ತಿಗಳ ಎಲ್ಲಿ ಅವಳಿ ಒಂದಿನ ಗಂಧ ಮುಂದುವರೆದ ಗಂಧ ಮಾಡುವ ಕಷ್ಟ ಪರಿಹಾರ ಮತ್ತು ಸುತಕಾರಿ ಬಿಚ್ಚಿದ ಕೊಡ್ತಾರೆ. ಅವಳಿ ಭಕ್ತರಿಗೆ ಶಕ್ತಿಗಳ ಮೇಲೆ ಸರ್ವಕಷ್ಟನ ಪರಿಹಾರ ಸುತಕಾರಿ ಬಿಚ್ಚಿದ ಕೊಡ್ತಾರೆ. ದೂನಾತೋಜಿ ಎಪ್ಪುಣ ಪರೀಕ್ಷೆ ದೈವರಾಜ ರಕ್ಷಣೆ ಕಂಡ ಮಾಡ್ಪಾವೆ. ಎಂಚೆಚ್ಚರಿದ ಗಂಧನ ಬಳಿ ಅಂತ್ಯ ಕಾರ್ಯ ದೈವರಾಜ ಮಲ್ಪಾದೆ ಕಂಡ ಮಾಡ್ಪಾವೆ. ಭಕ್ತಿ ತಗೊಂಡು ಶಕ್ತಿ ತಗೊಂಡು ದೈವರಾಜ ರಕ್ಷಣೆ ಕಂಡ ಮಾಡ್ಪಾವೆ. ಅವಳಿ ಮಾಡುವ ಒಂದಿನ ಗಂಧ ಮುಂದುವರೆದ ಗಂಧ ಲೇಟ್ ಆಗುತ್ತೆ. ಅವಳ ಭಕ್ತಿಗಳ ಶಕ್ತಿಗಳ ದೈವರಾಜ ಎಪ್ಪುಣ ಶಕ್ತಿಯ ಮಾಮರೆ ಪಾದ ಕಂಡ ಮಾಡ್ಪಾವೆ. ಸರ್ವಕಷ್ಟನ ಪರಿಹಾರ ಸುಖತಕಾರಿ ಸಂತ ಏಕೃತ ಮಾಮರೆ ಪಾದ ಬರ್ತಾರೆ. ನಾನು ಫಸ್ಟ್ ಟೈಮ್ ಬರ್ತೀನಿ. ಸರ್ವಕಷ್ಟನ ಪರಿಹಾರ ಸುಖತಕಾರಿ ಬರ್ತಾರೆ. ಭಕ್ತಿಗಳ ಸಂಸಾರ ಸಾಧ್ಯ ಬಂಧು ನೋ ಎನ್ನು ಎನ್ ವೆನ್ನಿ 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 ಸಂಸಾರ ಸಾಧ್ಯ ಬಂಧು ಅವರು ಬಂದಿದ್ದಾರೆ. ಅಪ್ಪ ಕಂಡ ಅರ್ಕದ ಮಣ್ಣಿಡ ಇಲಿಕೊಡದ ಮಣ್ಣಲತ್ತಿ ಇಲಿಕೊಡದ ಮಾಯಲತ್ತಿ ಅಪ್ಪ ನಾನಿಲ್ಲಿ ದಿನ ಕೊಟ್ಟ ಈ ಮನೆ ಏಜೆಂಟ್ ಕಾರ್ಯ ಸಾವಿರಾರು ಭಕ್ತಗಳ ಮಾಯ ಮಾಡಿಕೊಂಡು ಬೈದೆ. ಅಪ್ಪನ ಅದರ ಭಕ್ತಿಯ ಸಂಸಾರ ಶಕ್ತಿದ ಮಾಯ ಈ ಮನದ ಬಿತ್ತಿಲ್ಲ ಎಂಗಲ ನಿಂತ ಭಕ್ತಿಯಾಗಿ ಅನ್ನೋದು ದಾದನ ಈ ಮನ ಕಾರ್ಯ ಮಲ್ಕೊಡಕೊಂಡು ಆಸೆ ಇದ್ದ ಆಸೆ ಪಟ್ಟಾದ ಮೋಸವನ್ನು ನಿಗಲಾಗಿ ಸೇವೆ ಮಲ್ತರನ್ನ ಕರ್ತಿರುವಂಥದ್ದು ಮಾಯ ಎಂಗು ಮಲ್ಪಾರನ್ನ ಭಕ್ತರಿಗಿಲ್ಲ ಖಂಡಿತವಾದ ಗೋಪಿನ ಸಾರಿ ಮಲ್ಪಂತೆ ಒಂದೇ ಕೊನೆ ಸತ್ಯ ಬದ್ದಾಗಿ ನಿಗಲ ಸುತ್ತಲೂ ಭಾಗ್ಯಲಕ್ಷ್ಮಿ ಅಂದಿಗೆ ಅರ್ಕದ ಮನೆ ಸೇವೆ ಮಂತಿಲ್ಲ ನನಗೆ ಎಂಗ್ಲ ಎಡ್ಡೆ ಆಗ್ತಿಲ್ಲ ನನಗೆ ನಿಖಲನಾದ ಖಂಡಿತವಾದ ಬರ್ತಾರೆ. ಸಂಸಾರ ಸಾಧ್ಯ ಬಂಧು ಬರ್ತಾರೆ. ಸಂಸಾರ ಸಾಧ್ಯ ಬಂಧು ಬರ್ತಾರೆ. ಗಣಪತಿ ದೇವರಿಂದ ಮಾಯ ಬರ್ತಾರೆ. ಭಕ್ತಿ ಶಕ್ತಿ ಬರ್ತಾರೆ. ಸರ್ವಕೃಷ್ಣ ಬರ್ತಾರೆ. ಸಂಸಾರ ಸಾಧ್ಯ ಬಂಧು ಬರ್ತಾರೆ. ಪ್ರಸಾದ ಭೋಜನ ಅನ್ನ ಸಂತರ್ಪಣೆ ಸೇವೆ ನಡೆಸಿಕೊಂಡು ಮಾತ ಭಕ್ತರ ಅನ್ನ ಸಂತರ್ಪಣೆ ಸ್ವೀಕಾರ ಮಕ್ಕಳು ಅಂತೆಯೇ ಗುರುದರಿಯರ ಪ್ರಸಾದ ವಿತರಣಾ ಒಂದು ಮಾತ ಭಕ್ತರ ಸಾಲಾದ ಬಗ್ಗೆ ಪ್ರಸಾದ ವಿತರಣೆ ವಿನಂತಿ ಹೊಂದುವುದಿಲ್ಲ. ಗುರುದರಿಯರ ನಿಯಮ ಕಾರ್ಮಿಕರ ದೈವ ಸಾರ್ವಜನಿಕ ಕೊರಗಡೆಯ ನಿಯಮ ಹೊತ್ತುಕೊಂಡು ಮಾತ ಭಕ್ತರ ಈ ನಿಯಮೋತ್ಸವರು ಭಾಗವಹಿಸಲು ಈ ದೈವದ ಕೃಪಾ ಕಟಾಕ್ಷ ಪಾತ್ರ ಬಂದಿರುವ ವಿನಮ್ರ ವಿನಂತಿ. ಅವಳು ಪಂಡಿತರ ಅಪ್ಪ ಕಂಡ ಅರ್ಕದ ಮಣ್ಣು ಸಾವಿರಾರು ಭಕ್ತಿಯರನ್ನು ಕಷ್ಟಾನು ಗೊತ್ತಿಲ್ಲ ಕಷ್ಟನು ದೂರ ಮಲ್ಪ ಅಧಿಷ್ಠಾರ್ಥನ ಒದಗಾದ ಅಪ್ಪ ಕಂಡ ಅರ್ಕದ ಮಣ್ಣು ಶರಣೊಂದು ಗೊತ್ತಿನಗ್ಲೆ ಮರಣ ಗೊತ್ತಿನ ಮಾಯು ಖಂಡಿತವಲ್ಲ ಕೋಡೆ ಮುಟ್ಟಗ್ಲತ್ತು ನನಗ್ಲತ್ತು ಅಪ್ಪ ಕಂಡ ಈ ಮಣ್ಣು ಭಕ್ತಿ ಮನ್ಪಿನ ಅಕ್ಕಲ ಉಂಟು ನಿಷ್ಠೆ ಮನ್ಪಿನ ಈಡ ಉಂಟು ನಿಷ್ಠೆಯ ಭಕ್ತಿಲ ಕೊಟ್ಟು ಅಲ್ಪ ಮಾಯದ ಶಕ್ತಿ ಖಂಡಿತ ಕೋಡೆ ಮುಟ್ಟ ಮಲ್ಪ ಅದು ಕೊಡ್ತಾರೆ. ಬಾಲ ಲಕ್ಕುಂತಾದ ರತ್ನಾಲಯ ಮಾಡ್ಬೋದು ಕೊಡ್ತಾ ಸತಿಪತಿ ದಾಂಪತ್ಯ ಏಕಾದಶಿ ಮಾಯಮೇಲೆ ಪದ ಸಂಸಾರ ಎಂಚ ಗಂಡನ ಮಾಡುವ ಅಂತ್ಯ ಕಾರ್ಯ ಬಗ ಅಕ್ಕಡ ಮಣ್ಣ ದೈವರಾಜುಗಳಿಗೆಲ್ಲ ಪರಮಾತ್ಮ ಚಾವಣ ಸತ್ಯಗಳು ಮಲ್ಪಾದಲ್ಲಿ ಗಡ್ಡೆ ಮಾಡ್ತಾರೆ. ಎಳೆಯಲಿಕ್ಕೆ ಬೇಕು ಬೇಕು ಅದಿಲ್ಲದೆ ಹೊಗೆ ಸೊಪ್ಪು ಬೇಕಾ? ಹೊಗೆ ಸೊಪ್ಪು ಬೇಡ, ಬೇರೆಲ್ಲ ಬೇಕು. ನಮ್ಮ ಸಂಪ್ರದಾಯ. ಅವರ ಸತಿಪತಿ ದಾಂಪತ್ಯ ಏಕಾದಶಿ ಮಾಯಮೇಲೆ ಪಾಲ್ಗೊಳ್ತಾರೆ. ಅವರ ಭಕ್ತಿ ಶಕ್ತಿ ದೈವರಾಜುಗಳಿಗೆ ಈ ರಕ್ಷಣೆ ಕಾರ್ಯವನ್ನು ದೇವರಿಗೆ ಮಾಯ ಮಾಡಬಾರದು. ಸರ್ವ ಪರಿಹಾರ ಸುಖದ ಕಾಲ ಅವರು ಮಾಡಿದ್ದಾರೆ ಕಮ್ಮಿನ ಅಪ್ಪ ಕಂಡ ದಾದನ ಪುಟ್ಟು ಸಮಾಜ ಪ್ರಕಾರವಾದ ಇಲಿಕ್ಕನ ಕರಿಪು ನಾವು ಸಂಸಾರ ಒತ್ತು ಕೊಟ್ಟರ ಮಾಯಿಯವಲ್ಲ ಅರ್ಥ ಮನೆ ಅಪ್ಪ ಕಂಡ ಒಟ್ಟು ಸರ್ವ ನಡು ವೈದ್ಯಕೀಯ ಮುಖಾಂತರ ಲೆಕ್ಕಾಚಾರ ಫೋನ್ ಮತ್ತೆ ಮತ್ತೆ ಎರಡು ಸ್ವಾಮಿ ದೇವರಾಜ ಗುಳಿಗ ಪಂಡಿತು ಪರಮಾತ್ಮ ಅಜ್ಜ ಪಂಡ ಈ ಮಂಡಳಿ ಶಾಲೆಯೊಂದು ಕಡೆ ಕಡೆ ಬಳಿದು ಅಪ್ಪನ ದೇವರ ದೇವರ ಲೆಕ್ಕಾಚಾರ ಕೂಡ ಅರ್ಕದ ಮರಣ ಸಂಸಾರ ಚಿಂತನೆ ಬರೆದ ಸಂಸಾರ ಅಪ್ಪನ ಚಿಂತನೆ ತೆತ್ತು ಬರುತ್ತೆ ಚಿಂತೆ ಬಂದೆ ಸಂಸಾರ ಗೋಪನ ಜೀವನ ಮಾನವ ಪ್ರಾಣಿ ಮನೆಯಲ್ಲಿ ಹೊರತು ಕೊಡ್ತಾರೆ ಅಪ್ಪನ ಜೀವ ಗೋಪನ ಜೀವನ ಹೊರತು ಕೊಡ್ತು ಪ್ರಧಾನ ಮಟ್ಟ ಈ ಮನ್ನಡು ನಡಕು ನಾಲ್ಕೆ ಮಾಡುವ ಈ ಮನ್ನಡು ಇನಿಕ್ಕನ ಗಂಡವತ್ತು ಉಂಟು ಒಂದಿನ ಗಂಡವತ್ತು ಯೋಗಲ್ಲ ಭಾಷಣ ದೇವಳದಿಂದ ಮಾಯ ಸಂಸಾರ ಕೊಡ್ತಾರೆ ಅಪ್ಪನ ಪುತ್ರಂಚಾನಕ್ಕಿಂತ ಸೈಕಿಲ್ಲ ಮಾಡ್ತಾರೆ ಶೀಲಂ ಮಾಡ್ತಾರೆ ದಾಯ ಪಣ್ಯನಿಗೆ ಪ್ರಧಾನ ಮಟ್ಟ ಸಂಸಾರಗಳ ಗೋಚರ ಅಪ್ಪನ ಈ ಮಣ್ಣಿನ ಮತ್ತು ಒಂದಿನ ಕಂದ ಮತ್ತು ಕಂದರ ಪರಿಮಾಣ ಕೊಟ್ಟು ಅಪ್ಪನ ಆಯುಷ್ಯ ಪರಮಾತ್ಮನ ನನೆ ಒಟ್ಟು ಒಟ್ಟಿನ ಮಾಯಲೆಂಬುದು ಖಂಡಿತವಾದ ಭವಿಷ್ಯ ಚಿಂತನೆ ಹಣ ಬರ್ತನ ಖಂಡಾಂತರ ದೋಷವನ್ನು ದೂರ ಮಾಡಿಕೊಲ್ಪ ಸ್ವಾಮಿ ದೇವರಾಜನ ಪರಮಾತ್ಮ ಭಕ್ತಿ ಮಂತ್ರ ಎಂಬ ದೂರ ಲೆಪ್ಪನಾಗುತ್ತಾರೆ ಸತ್ಯ ಮಾಯಮರ ದೇವರಾಜ ಅವಳ ಭಕ್ತಿಗಳ ಶಕ್ತಿಗಳ ದೇವರಾಜ ಆಕರ್ಷಣೆ ಅಂತ ಹೇಳಿದ ಜೋಗಣ ಸಂಸಾರ ಸಹಜ ಬಂಧು ಬರಗಳು ಭಕ್ತಿ ಶಕ್ತಿಗಳ ದೇವರಾಜ ಆಕರ್ಷಣೆ ಅಂತ ಹೇಳಿದ ಜೋಗಣ ಸರ್ವ ಕಷ್ಟಗಳ ಪರಿಹಾರ ಸುಖತಕಾಲಿಗೆ ಸಂಸಾರ ಯೋಗ್ಯತೆ ಮಾಯ ಎಂಟು ಕಾರ್ಯವನ್ನು ದೇವರಿಗಿಂತ ಮಾಯ ಭಕ್ತನಿಗಿಲ್ಲ ಶಂಕರನ ಈ ಮಾಡುವ ಒಂದಿನ ಕನ್ನಡ ಸಂಸಾರ ಯೋಗ್ಯತೆ ಮಾಯ ಎಂಚೆಂಚಿನ ಕನ್ನಡ ಮಾಡಿ ಅಂಚೆಂಚಿನ ಕಾರ್ಯವಾಗ ಈ ಮಾಡುವ ದೇವರಾಜ ಮಲ್ಪಾದಿಗೆ ಸರ್ವ ಕಷ್ಟಗಳ ಪರಿಹಾರ ಮತ್ತು ಸುಖತಕಾಲಿಗೆ ಸಂಸಾರ ಎಂಚೆಂಚಿನ ಕನ್ನಡ ಮಾಡಿ ಕಾರ್ಯವಾಗ ಮಾಯ ಭಕ್ತಿ ಶಕ್ತಿಗಳ ದೇವರಾಜ ಆಕರ್ಷಣೆ ಕಡೆ ಸಂಸಾರ ಸಾಹಿತ್ಯ ಬಂದು ಬಲಗಡೆ ಅವರ ಕೊಡ್ತಾರೆ ಕೊರಳು ಮಾತಾಡಿಕೊಂಡು ದೇವರಾಜ ಸಂಸಾರ ಸಾಂಧ್ಯ ಬಂದು ಬಲಗಡೆ ಕಾಪಾಡುವಂತ ಜೋಗರ್ತಕ್ಕಂಥ ಮಾರ್ಗದ ಮಾಡ್ತಾರೆ ಬೈಪಾದು ಕೊಟ್ಟು ಮುಂಡವರಿ ಪಾದು ಗಂಡ ಮಾಡಬಾರ್ದು ಸಂಸಾರ ಯೋಗ್ಯತೆ ಮಾತಾಡಬಾರ್ದು. ಅವರು ಮಾಡಿದರೆ ಅಪಗಂಡ ಕಟ್ಟದ ಮೇಲೆ ಸಂಸಾರ ಅಲ್ಲ ಎಂಕಿ ಮನದ ಭಕ್ತಿಯ ತೀರ್ಮಾನ ಅಪಗಂಡ ಆ ಮನ ತೀರ್ಮಾನ ಭಕ್ತಿ ಮತ್ತು ಸಂಸಾರ ಇನಿಕನ ದಾತನ ಕಷ್ಟ ನಷ್ಟವಾದ ಎಂಕಿ ತನ್ನ ಮತ್ತು ಗೋರ್ತನಾಥ ಉಂಟು ಅಪ್ಪನ ಕಷ್ಟ ಪರಿಹಾರ ಮತ್ತು ಅವರು ಶಕ್ತಿ ಆತ್ಮದಲ್ಲಿ ಭಕ್ತಿ ಈ ಮನದ ಬೋಡವಳ ಕಾರ್ಯ ಹೋಗಲು ಅಭಿಪ್ರಾಯ ಕಟ್ಟದ ಸಂಸಾರ ಕಷ್ಟ ಈ ಮನದ ಬರಿಬಾರ ಸಾಧು ಈರ್ನ ನಾಳೆ ಕೊಟ್ಟು ಮಾಯ ಅಪ್ಪ ನೀ ಮಾಡಬೇಕು ನೀ ಗಂಧ ಮಾತ್ರ ಮಾಡಬೇಕು ಮುಂಡವರಿಪಾವೆ ಗಂಧವಡಪಾವೆ ಚಾವರ ಸಂಸ್ಥೆ ಎಂಚಿನ ಕಾರ್ಯ ಕಷ್ಟಪಡೋಣ ನಮಗೆ ಕೂಡ ದೂರ ಮಾಡಿಕೊಂಡು ಅಲ್ಲಿಗೆ ನಾಯ್ತು ಮಾಯವರ ಅವರು ಈ ಮಾಡಿದ ಮತ್ತು ಕಾರ್ಯಭೋಗ ಮಾತ್ರ ಬೈದರೆ ಕಾರ್ಯಭೋಗ ಸರ್ವಕೃಷ್ಣನ ಪರಿಹಾರ ಮತ್ತು ಭಕ್ತರಿಗೆ ನಮ್ಮನ್ನ ಶಂಕರನಲ್ಲಿ ಮಿಶ್ರ ಕಾರ್ಯಪೂಜೆ ಮಾಡ್ತಾರೆ ಸಂಸ್ಥಾನ ಯೋಗ್ಯ ಮಾಮನೆ ಮಾಡ್ಕೊಡ್ತಾರೆ ಭಕ್ತಿಗೆ ಶಕ್ತಿದ ದೈವರ ರಕ್ಷಣೆ ಅಂತ ಖಂಡಿತ ಸಂಸಾರ ಸಹಜ ಬಂಧುಗಳನ್ನು ಕಾಪಾಡ್ತಾರೆ. ಅವರು ನಮಗೆ ಮಾಡಿದ್ದಾರೆ ಅಪ್ಪಗಂಡ ಭಕ್ತಿ ಮನ್ಪೆ ಅಗ್ಲ ಉಂಡು ಶಕ್ತಿ ಮನ್ಪೆ ನೆನೆ ಉಂಡು ಅಪ್ಪನ ಬೆತ್ತದ ಕೆಂದಲಿತ್ರ ಮಾತ್ರ ಕಂಜ ಅವನ ಬೆತ್ತದ ಕೆಂದಲಿಂದು ಕಂಜ ದುಡಿಚಿಲ ಉಂಡು ಅಪ್ಪನ ಅದರ ಸರ್ಕಾರ ಅಗ್ಲ ಮಾಡಿಲ್ಲ ಅಪ್ಪನ ಈ ಮಾಡಿ ಅಕ್ಕಡ ದೈವರಾಜ ಅವೇ ಪ್ರಕಾರ ಸತ್ಯಗಳು ಅವೇ ಪ್ರಕಾರ ಪರಮಾತ್ಮ ಅಜ್ಜೆ ಬಂದ್ರೆ ಆತ್ಮದಲ್ಲಿ ಭಕ್ತಿ ಈ ಮಾಡಿ ಬೈದಿರ ಅಪ್ಪನ ಈ ಮಾಡಿ ಹೆಂಚಿನ ಕಾರ್ಯ ಹೋಗ್ಬಿಡ ಅವೇನು ಪೂರ ಅನ್ನ ಕಾಯ್ತು ಮಾಯ ಮಲ್ಕೊಂಡು ಸಪೋರ್ಟ್ ಬಂತು ಅಪ್ಪನ ಸೂತ್ರ ಲೆಕ್ಕಾಚಾರ ಪಾಪ ಮುಟ್ಟದ ಮೋಪಕ್ಕೆ ಸಾಂಕೇತ ಬಾಲೆ ಅಪ್ಪಗಂಡ ಒಟ್ಟು ಒಂದು ಲಗ್ನ ಮುಟ್ಟ ಆವೇರ್ಕೊಂಡು ಅವೆಲ್ಲ ದೈವರಾಜಗಳಿಗೆ ಹೊರಡು ಬಳಿಕ ಮಲ್ಪಾಲ್ ಕೊಟ್ಟು ಆತ್ಮ ಬಂದ ಆತ್ಮದ ಭಕ್ತಿ ಅದೇ ಅಪ್ಪನ ಖಂಡಿತವಾದ ಕೊಡಿಬೋದು ಕೆಂಚಿ ಬರೋಣ ಕೆಂಚಿಬೋದು ಕೊಡಿ ಬರೋಣ ಈ ಕಾಲ ಬಂದು ಮೇಲ್ಗಡೆ ಬರೋಣ ಇದೇ ಕರ್ಕದ ಮರಳು ಸತೀಪತಿ ಮುಟ್ಟಿದ್ದು ಒಂಜಿ ಗಂಧವತ್ರ ಯೋಗಲವಾಗಿಲ್ಲ ಮಾಯ ದೇವರಾಜ ಪರಮಾತ್ಮ ಒದಗಾರು ಬರ್ತಾರೆ ಖಂಡಿತವಾಗಿ ಮಾಡ್ಕೊಡ್ತಾರೆ ಕೊಟ್ಟ ಪರುಳುಡು ಲಗ್ನ ಮುಟ್ಟ ಮರಕಾಪನ ಬಲ್ಲಿ ಬಲ್ಲಿಗಪ್ಪನ ಮರ ಯೋಗ್ಯ ರೀತಿ ಮಾಯ ಬೇರೆ ಅವರು ಸಂಸಾರ ಸಾಂಧ್ಯ ಬಂದು ಬೆಳಗ್ಗೆ ಜೋಗತಕ್ಕಂಥ ಮಾಯಕನ ಮಾತ್ರ ವಹಿಪಾಡುವುದು ಇಂಚಿನ ಸಂದರ್ಭದಲ್ಲಿ ಅಂಚಿನ ಕಾರ್ಯಕ್ರಮ ಮಾಯ ಮಾತಾಡುತ್ತಾರೆ ಸರ್ವಕೃಷ್ಣನ ಪರಿಹಾರ ಮತ್ತು ಸುಖತಕಾರಿ ಬೀಜದ ಕಲ್ಪನೆ ಲೋಕಕೃಷ್ಣನ ಮಾಯ ಸಂಸಾರ ನೆಟ್ಟೆ ರೀತಿ ಮಾಯ ಮಾತಾಡುತ್ತಾರೆ ಎಂತೆಂಥ ಕಾರ್ಯಕ್ಕೂ ದೇವರಿಗೆ ಮಾಯ ಮಾತಾಡುತ್ತಾರೆ ಸರ್ವಕೃಷ್ಣನ ಪರಿಹಾರ ಅಪ್ಪನ ಚಿಂತನೆ ಏತುಂಡು ಅಕ್ಕಂಡ ಅದೇ ಚಿಂತನೆ ಏತುಂಡು ಅಪ್ಪನ ಖಂಡಿತವಾದ ಚಿಂತನೆ ದೂರವಾಗ್ತದೆ ದಯಂತ ಅಕ್ಕಡ ಮಣ್ಣು ಭಕ್ತಿ ಬುಕ್ಕ ಇದು ಎಡ್ಡೆ ಮಲ್ತ ಹಾಲು ಖಂಡಿತವಾದ ಮಲ್ತಿದ್ದೆ ದನ ಅಪ್ಪಗಂಡ ಕೋಪಿನ ಸಾತ್ರಿ ಮಲ್ಕೊಂತ ಒಂದು ಕೊಂಚ ಮತ್ತೆ ಬತ್ತಾಜಿ ಕೊಡದು ಕೊಡ್ತೆ ಅಪ್ಪಗಂಡ ಈ ಮಣ್ಣಿನ ತಾತ ಒಂದು ಕಿಂಚ ಸೇವೆ ಮಣ್ಣು ಲೆಕ್ಕಾಚಾರ ಅಕಲ ಕೈ ಮಾಡ್ಕೊಂಡು ಬೈತಾರೆ ಅಪ್ಪಗಂಡ ಮತ್ತೆ ಒಂದು ಅಹಂಕಾರ ಆಡಂಬರತ್ತು ಮಾಯನ್ನು ಈ ಮಣ್ಣು ಮಲ್ಪಾದಿನಿ ಧನಾಂಚರ ಲೆಕ್ಕಾಚಾರ ಔಷ ಪರಮಾತ್ಮನ ಹಾರದ ನೆಂಕಲ್ಲ ಸೂರಚಂದ್ರ ಔಷಾನ ಕಲಮುಟ್ಟ ಸತಿಪತಿ ದಾಂಪತ್ಯ ಏಕಾದಶನ ಮಾಯ ಮೇಲೆ ಪಾಲ್ಕೊಡ್ಪೆ ನಿಗ್ಲು ಎಂಚೆಂಚೆ ಗಂಧನ ಪಾಳಿರ ಅಂಚೆಂಚಿನ ಕಾರ್ಯ ಬಗಲು ಈ ಮಣ್ಣಿನ ದೈವರಾಜ ಗುಡಿಗೆಲ ಪರಮಾತ್ಮ ಜಲ ಗ್ರಾಮದೇವರ ಪಾದವತ್ತು ನಿಗ್ಲ ಮಲ್ಪಾದೆಗೆ ಖಂಡಿತ ಮಲ್ಪಾದ ಸೂತ್ರ ಲೆಕ್ಕಾಚಾರ ಜೈದರು ಸೂತ್ರನಂಚನೆ ಸಂಸಾರ ನಿಗ್ಲು ನೆನೆತಂಚ ನೆನೆತರಂಚ ಅವರ ಮಲ್ಲ ಭಕ್ತಿ ತಕ್ಕ ಶಕ್ತಿ ತಕ್ಕ ದೈವರ ಸರಿಯಾದ ಸಂಸಾರ ಅಂದರೆ ಅದೇ ಗಂಟೆ ಮುಂಬಾದ ಬರ್ತದೆ ನಿಖರಣ ಅದೇ ರಸೀದಿ ಮಾಡ್ಕೊಳ್ಳೋಕೆ ವಿನಂತಿ ಮಾಡ್ಕೊಳ್ಳಲ್ಲ. ಒಂದು ಗೊಂಡ ₹700 ಕೊಟ್ಟು ರಸೀದಿ ಮಾಡ್ಕೊಳ್ಳೋರು ಎಲ್ಲ 3 ಗಂಟೆ ಸರಿಯಾದ ಬಿಡುಗಡೆ ಒಂದು ಸೇರಾಗಿ ಒಂದು ಕಾರಾಗಿ ಒಂದು ಕೋಳಿ ಬಾರಬೇರೆ ಹದಿನೈದು ₹250 ಕೊಟ್ಟು ಸಾಕಾಯ್ತವರು ಒಂದು ಸಾವಿರ ಕೊಟ್ಟು ರಸೀದಿ ಮಾಡ್ಕೊಂಡು ವಿನಂತಿ ಮಾಡುವುದಿಲ್ಲ. ಎಲ್ಲ ಅದೇ 19 ಗಂಟೆ ಮುಂಬಾಗಿ ಬರ್ತದೆ. ಅನ್ನ ಸಂತರ್ಪಣೆ ಮಾತ ಭಕ್ತಿಯಲ್ಲ ಅನ್ನ ಸಂತರ್ಪಣೆ ಸ್ವೀಕಾರ ಮಾಡಬೇಕು ವಿನಂತಿ ಮಾಡ್ತೇವೆ. ಸರ್ವಕೃಷ್ಣ ಪರಿಹಾರ ಕೊಡ್ತಾರೆ ಭಕ್ತಿ ಶಕ್ತಿ ಕೊಡ್ತಾರೆ. ಅವಳು ಅವಗಂಡ ಭಕ್ತಿ ಅಕ್ಷ ಶಕ್ತಿ ಮನದ ಈ ಮನದ ಪೂರ ಹಿರಿಯ ಧರ್ಮ ಪ್ರಕಾರ ಓದಿಕಾರಕ ದೇವರ ಉಪಯೋಗ ಇಂದ್ರವನ್ನ ಸಂಸಾರ ಈ ಮನದ ಭಕ್ತಿ ಒಂಜೆ ಗಂಧ ಭಕ್ತಿ ಅವಗಂಡ ಭಕ್ತಿ ಅಂದ್ರ ಶಕ್ತಿ ಎಲ್ಲೊಂದು ಸಂಸಾರ ಎಂಚೆಂದ ಗಂಧನ ಮಾಡುವ ಅಂಚಿನ ಕಾರ್ಯಗಳು ನಿನ್ನ ಸುಮ್ಮನೆ ಮಾಯಮಲ್ ಮಾತು ಸ್ವಾಮಿ ದೇವಾಲಯ ಅಲ್ಪ ತೂರ್ಣಾತು ಲೆಪ್ಪಿನ ಹೋಗ್ಕೊಂಡು ಕರೆಕ್ಟ್ ಶಕ್ತಿಗೆ ಮಾಯಮಲ್ ಬರ್ತಾರೆ. ಭಕ್ತಿ ಶಕ್ತಿ ಬರ್ತಾರೆ. ಅಲ್ಪಳಿಗೆ ಲೋಕೇಶ್ವರನ ನಾಯಕನ ಬರ್ತಾರೆ. ಸಂಸಾರ ಸಾಧ್ಯ ಬಂಧುಗಳ ಬರ್ತಾರೆ. ಯೋಗದ ನಾಯಕನ ಮಾತ್ರ ಬರ್ತಾರೆ. ಕೃಷ್ಣ ಪರಿಹಾರ ಬರ್ತಾರೆ. ಅಲ್ಪಳಿಗೆ ಲೋಕೇಶ್ವರ ನಾಯಕ ಬರ್ತಾರೆ. ಸಂಸಾರ ಸಾಧ್ಯ ಬಂಧುಗಳ ಬರ್ತಾರೆ. ಎತ್ತದ ಕಾರ್ಯವನ್ನು ದೇವರಿಗೆ ಮಾಯಮಲ್ ಬರ್ತಾರೆ. ಸರ್ವಕೃಷ್ಣ ಪರಿಹಾರ ಸುಖಕಾರಿ ವಿಜಯ ಬರ್ತಾರೆ. ಸಂಸಾರ ಹೆಚ್ಚಿನ ಗಂಧನ ಮಾಡಿ ಅಂಚಿನ ಕಾರ್ಯಗಳು ಅರ್ಕದವರು ದೈವರಾಜನ ಬಲ್ಪಾದಕ್ಕೆ ಕಂಡನಪ್ಪಾವೆ. ಸತೀಪತಿ ದಾಂಪತ್ಯ ಜೀವನ ಏಕಾದಶಿ ಮಾಯಮರಿ ಸಂಸಾರ ಏಕೃತಿ ಮಾಯಮರಿ ಬರ್ತಾರೆ. ಸರ್ವಕೃಷ್ಣ ಪರಿಹಾರ ಸುಖಕಾರಿ ವಿಜಯ ಬರ್ತಾರೆ. ಭಕ್ತಿಗಳು ಶಕ್ತಿಗಳು ಬರ್ತಾರೆ. ಅವಳ ಕಲ್ಪನೆ ಲೋಕದೋಷ ಮನೆಗೆ ಆಪಿನ ಕಾರ್ಯ ಕೊಡ್ತಾರೆ. ಕೊರಳು ಬರ್ತಾರೆ. ಸ್ವಾಮಿ ಬಂದ ಭಕ್ತಿ ಉತ್ತರ ತೂನಾತು ಲೆಪ್ಪು ತಲೆಗೆ ಸತ್ತಿಗೆ ಅಂತ ಮಾಯಬೇಕು ಅಂತ ಬರ್ತಾರೆ. ಎಂತೆಂತ ಗಂಧನ ಕೊಡಿ ಅಂಚಿನ ಕಾರ್ಯ ದೇವರಾಜ ಮಲ್ಪಾದಕ್ಕೆ ಗಂಧನ ಬರ್ತಾರೆ. ಒಪ್ಪಿದ ಸಾಧನೆ ಮಲ್ಪಡದೆ ಒಪ್ಪಿದ್ರೆ ಮತ್ತೆ ಬರ್ತಾನೆ ಬರ್ತಾರೆ. ಎಂತ ಕಾರ್ಯ ದೇವರಿಗೆ ಮಾಯ ಮಾಡ್ಕೊಳ್ಳೋದು ಸಂಯುಕ್ತ ಪಿಕ್ಚರ್ ಸರ್ವಕೃಷ್ಣ ಪರಿಹಾರ ಸುಖ ವಿಜಯ ಬರ್ತಾರೆ. ಎಂಚಿನ ಗಂಧನ ಮೇಲೆ ಅಂಚಿನ ಕಾರ್ಯ ಮಾಯ ಮಾಡ್ಕೊಂಡು ಬರ್ತಾರೆ. ಭಕ್ತಿ ಶಕ್ತಿಯ ಕಾರ್ಯ ಬರ್ತಾರೆ. ಸಂಸಾರ ಸಾಧ್ಯ ಬಂದು ಬರಗಡೆ ಕಾಪಾಡಿ ಬರ್ತಾರೆ. ಕಷ್ಟಪುರ ಪರಿಹಾರ ಸುಖಕಾಳಜಿ ಇರಬೇಕು. ಸತೀಪತಿ ದಾಂಪತ್ಯ ಏಕಾದಶಿ ಮಾಯ ಮಾಡ್ಕೊಂಡು ಬರ್ತಾರೆ. ಸರ್ವಕೃಷ್ಣನ ಪರಿಹಾರ ಕೊಡ್ತಾರೆ. ಸುಖ ದೇವಗಳ ದೊಡ್ಡ ಬರ್ತಾರೆ. ಭಕ್ತಿ ಶಕ್ತಿಯ ದೇವರ ಆಕರ್ಷಣೆ ಕಂಡುಕೊಳ್ತಾರೆ. ಸಂಸಾರ ಗಂಧನ ಮೇಲೆ ಅಂಚಿನ ಕಾರ್ಯ ಮಾಯ ಮಾಡ್ಕೊಂಡು ಬರ್ತಾರೆ. ಸರ್ವಕೃಷ್ಣ ಪರಿಹಾರ ಸುಖಕಾಳಜಿ ಬರ್ತಾರೆ. ಸ್ವಾಮಿ ಪಡೆದ ಭಕ್ತಿ ಮಂತ್ರ ತೂನಾತು ಲೆಪ್ಪು ತಲೆಗೆ ಸತ್ತಿಗೆ ಮಾಯ ಮಾಡ್ಕೊಂಡು ಬರ್ತಾರೆ. ಎತ್ತಚ್ಚ ಕಾರ್ಯ ಬಗ್ಗೆ ದೇವರಿಗೆ ಮಾಯಪ್ಪ ದೇವರ ಆಕರ್ಷಣೆ ಕಡಿತ ಬರ್ತಾರೆ. ಸಂಸಾರ ಸಾಧ್ಯ ಬಂಧುಗಳೇ ಒಟ್ಟು ಕಾಪಾಡಿ ಬರ್ತಾರೆ. ಪ್ರಕಟ ಬಂದಾಗ కొందరు కాలు పట్టి ప్రసాదాలు అంతనే తీర గుర్తున్న తరంగ భక్తులు ప్రసాదించారు. ಭಕ್ತಿ ಶಕ್ತಿ ಅರ್ಕದ ದೈವರಾಜುಗಳ ಪರಮಾತ್ಮ ಸತ್ಯ ಕೊರಟ ಮಲ್ಲ ಆತ್ಮದಲ್ಲಿ ಭಕ್ತಿ ಬಂದು ಈ ಮನ ದಾದರಂಜಿ ಹಿಂಸಿದ ಮನಸ್ಸು ಚಿಂತನೆ ಒಂದು ವೈದ್ಯರು ಅಪ್ಪ ನೀ ಮನ ಸತ್ಯವನ್ನು ವೇಳೆಗಳ ವಾಕ್ಯ ಮಂಡ ಹೆಂಗ ಕಷ್ಟ ಪರಿಹಾರ ಮಾಡ್ತಿದ್ದು ಅಪ್ಪ ಗಂಡ ಸಂಸಾರ ಏಳು ಕಣ ನಾನು ಉದ್ಯೋಗ ಬರ್ತೇನೆ ಅಪ್ಪ ಗಂಡ ಆ ಸಂಸಾರ ಚಾವಡದ ಬಗ್ಗೆ ಎಷ್ಟಾದ್ರೂ ಭಕ್ತಿ ಆಗಲ್ಲ ನಾನೇ ಚಿಂತನೆ ಚಿಂತೆ ಮಾಡ್ತಾರೆ ಖಂಡಿತ ಹೋದ ತಿಂಗೋಲು ಏಳು ಪರಮಾತ್ಮ ಪರಮಾತ್ಮನ ಪಾದವತ್ವ ಏಳು ಮುಖೇನ ಧರ್ಮದ ಮುಂದೆ ಚಾವಡದ ಸತ್ಯಗಳನ್ನು ಮಾಯದ ಬಿಟ್ಟು ಕೊಟ್ಟೆ ಗ್ರಾಮದೇವರ ಅಧಿಕಾರ ಬಂದದ್ದು ಈ ಮನದ ಅರ್ಪಣೆ ಮಾಡಿ ದೈವರಾಜಗುರಿ ಮಂತ್ರ ವಾಕ್ಯದೊಂದಿಗೆ ಚಾವಡದ ಬಗ್ಗೆ ಸಂಸಾರ ವೈದ್ಯನೊಂದಿಗೆ ಅಡ್ಡಲ ಮಾಡಿಕೊಟ್ಟೆ ಸಂಸಾರ ಭಕ್ತಿ ಕೈ ಮಣ್ಣಿಗೂ ಒಂದಿನ ಗಂಧನು ಕೊರತೆ ಗಂಧನು ಉದಾಹರಣೆ ಮಕ್ಕಳು ಕೊಂಜಿನ ಗಂಧ ಪರಮಾತ್ಮ ಪಂಚನ ಗಂಧ ಮತ್ತೊಂದು ಈ ಗಂಧನು ಸಂಸಾರ ಜತ್ತಿ ಭಾಷಣನಾಗ ತರೆ ಎತ್ತದು ಸಂಸಾರದ ಪುದರ್ ಮನಸ್ಸು చెప్పು ಎಂಚೆಂಚ ವಿಚಾರ ಮಾಡು ಮರಳು ಬಂದು ಲೆಕ್ಕಾಚಾರ ಸಂಸಾರ ಜತ್ತಿ ತರಕಾರಿ ಬೆಚ್ಚು ಗಂಧ ಅರ್ಥಾನತೆ ಅಪ್ಪನ ಸಂಸಾರದ ಮಾಡಿ ಗಂಧ ಮೇರ ಕರೆತಂತೆ ಇಂಚಿತ್ತಿನ ರೂಪ ಯಾಲ್ಲ ಅವೇ ಪ್ರಕಾರ ಏಳು ಮುಟ್ಟಿನ ರೂಪನು ಖಂಡಿತ ಸಂಸಾರ ತೋರಿಸುವ ಚಾವರದ ಬಗ್ಗೆ ಬರಡುವಂತ ವಾಕ್ಯ ದೊರಕುವ ತಿಂಗೋನು ಏಳುಬಾರದು ಅರ್ಕದ ಮರಳು ಬಂದ ದೇವರಾಜಗಳಿಗೆ ಕೊಡ್ತಾನ ವಾಕ್ಯರೊಂದಿಗೆ ಸಂಸಾರ ಚಾವರದ ವಾಕ್ಯಲಿಗೆ ಓವೇಸಿ ತಿರುಪಡು ಜೀಮೂಲದ ಬಲ್ಲನೆಪ್ಪಡು ಖಂಡಿತವಾದ ನಿಖಿಲ ಮಟ್ಟೆಯಲ್ಲಿ ಬಾಡೋದು ಸಂಸಾರ ಅವಳು ಭಕ್ತಿ ಶಕ್ತಿದ ಕಾದು ದೇವರಾಜ ತಕ್ಷಣಂತೆ ಕಡಿತ ಮಾಡ್ತಾರೆ ಜೋಗಡತಕ್ಕಂಥ ಭಾಗದ ಮಾತ್ರ ಬೈಪಾದವರು ಓಡ್ ಮಣ್ಣ ಸಂಸಾರದಲ್ಲಿ ಬಂಧುಗಳ ಕಡಿತ ಜೋಗಡತಕ್ಕಂಥ ಭಾಗದ ಮಾತ್ರ ಬೈಪಾದರು ಸತೀವ ಜ್ಞಾನದ ಏಕರಸ ಮಾಯಮರ ಸರ್ವಕೃಷ್ಣ ಮರ್ಯಾದ ಎಂತೆಂತ ಕಾರ್ಯಗಳು ದೇವರಿಗೆ ಮಾಯಮಲ್ಪ ಸಂಸಾರ ಎಂತಿದ್ದ ಗಂಧನ ಮಾಡಿ ಅಂತ್ಯದ ಕಾರ್ಯಗಳು ದೇವರಾಜರ ಮಕ್ಕಳಿಗೆ ಸರ್ವಕೃಷ್ಣ ಮರ್ಯಾದ ದೇವರಿಗೆ ಮಾಯಮಲ್ಪಾದಿರ್ತಾರೆ ಸಂಸಾರ ಸಂಧೆ ಬಂಧು ಬಲಗಳು ಒಟ್ಟುಕಾಪಾದಿರ್ತಾರೆ ಭಕ್ತಿ ಶಕ್ತಿಯುತ ದೇವರ ರಕ್ಷಣತೆ ಕಡಿಮೆ ಮಾಡ್ತಾರೆ ಎಂತ ಕಾರ್ಯ ದೇವರಿಗೆ ಮಾಯಮಲ್ಪಾದಿರ್ತಾರೆ ಸರ್ವಕೃಷ್ಣ ಪರಿಹಾರವನ್ನು ಕೊಟ್ಟು ಆತನ ಕಾರ್ಯಗಳು ಕೊಡ್ತಾರೆ ಬರುವ ದೇವರಿಗೆ ಮಾಯಮಲ್ಪಾದಿರ್ತಾರೆ ಸರ್ವಕೃಷ್ಣ ಪರಿಹಾರವನ್ನು ಕೊಡ್ತಾರೆ ಭಕ್ತಿ ಶಕ್ತಿ ಅವರ ಭಕ್ತರಿಂದ ಮೇಲೆ ಶಕ್ತಿಗಳ ಮೇಲೆ ಈ ಮಾಡುವ ಮುಂದಿನ ಯಾವಾಗ್ಲೂ ಆಶ್ಚರ್ಯದಿಂದ ನೋಡ್ತಾನೆ ಇರ್ತೀನಿ ಆ ಕಾಲದಲ್ಲಿ ಕಟ್ಟಿದಂಥ ನಮ್ಮ ದೇವಸ್ಥಾನಗಳಲ್ಲಿನ ಕಪ್ಪು ಶಿಲ್ಪಗಳ ಸೌಂದರ್ಯವನ್ನ, ಶೃಂಗಾರವನ್ನ, ನಮ್ಮವರ ಆ ಭವ್ಯವಾದ ಸಂಪ್ರದಾಯವನ್ನ ದೈವಿಕವಾಗಿ ಹೊಸ ತಲೆಮಾರುಗಳಿಗೆ ಹೊನ್ನಿನಲ್ಲಿ ಆವಿಷ್ಕರಿಸಿದ ನಮ್ಮ ಪರಂಪರಾ ಕಲೆಕ್ಷನ್ಸ್ ಜೋಸಾಲುಕಾಸ್ನಲ್ಲಿ ಹೆಮ್ಮೆಯಿಂದ ಸಂಭ್ರಮಿಸುವಂಥದ್ದು. ಅದೇ ಮಹತ್ವವಾದ ನಮ್ಮ ಸಂಪ್ರದಾಯದ ಪರಂಪರಾ. Parampara antique and heritage jewellery by Jos Alukkas. ನಾನು ಯಾವಾಗ್ಲೂ ಆಶ್ಚರ್ಯದಿಂದ ನೋಡ್ತಾನೆ ಇರ್ತೀನಿ ಆ ಕಾಲದಲ್ಲಿ ಕಟ್ಟಿದಂಥ ನಮ್ಮ ದೇವಸ್ಥಾನಗಳಲ್ಲಿನ ಕಪ್ಪು ಶಿಲ್ಪಗಳ ಸೌಂದರ್ಯವನ್ನ, ಶೃಂಗಾರವನ್ನ, ನಮ್ಮವರ ಆ ಭವ್ಯವಾದ ಸಂಪ್ರದಾಯವನ್ನ ದೈವಿಕವಾಗಿ ಹೊಸ ತಲೆಮಾರುಗಳಿಗೆ ಹೊನ್ನಿನಲ್ಲಿ ಆವಿಷ್ಕರಿಸಿದ ನಮ್ಮ ಪರಂಪರಾ ಕಲೆಕ್ಷನ್ಸ್ ಜೋಸಾಲುಕಾಸ್ನಲ್ಲಿ ಹೆಮ್ಮೆಯಿಂದ ಸಂಭ್ರಮಿಸುವಂಥದ್ದು. ಅದೇ ಮಹತ್ವವಾದ ನಮ್ಮ ಸಂಪ್ರದಾಯದ ಪರಂಪರಾ. Parampara antique and heritage jewellery by Jos Alukkas. ನಾನು ಯಾವ thank you. ನೋಡಪ್ಪ, ಪದ್ಮ ಕೈ ತುಂಬಾ ಹೊಸ ಬಳೆಗಳು ಹಾಕೊಂಡಿದ್ದಾಳೆ. ಅದನ್ನ ನೀವು ಯಾವಾಗ ನೋಡಿದ್ರಿ? ದೇವಸ್ಥಾನಕ್ಕೆ ಹೋಗಿದ್ದಾಗ ನೋಡಿದ್ದೆ. ಹಾಗಾದ್ರೆ ದೇವಸ್ಥಾನಕ್ಕೆ ಹೋಗಿದ್ದು ದೇವರ ದರ್ಶನ ಮಾಡಕ್ಕೆ ಅಲ್ವಾ? ನಾನು ಮುಂದೆ ದೇವ್ರ ಕೈ ಮುಗಿದ್ರೆ ನೋಡಲ್ವಾ ನಾನು? ನನಗೂ ಬೇಕು ಹೊಸ ಬಳೆ. ಈಗ ಚಿನ್ನದ ಬೆಲೆ ಎಷ್ಟಂತ ಗೊತ್ತಲ್ಲ ನೋಡು. ಜೋಸ್ ಅಲುಕಾಸ್ ಅಲ್ಲಿ ಈಗ ಹೊಸ ಆಫರ್ ಇದೆ. ಚಿನ್ನಾಭರಣಗಳ ಮೇಕಿಂಗ್ ಚಾರ್ಜಸ್ ಮೇಲೆ 50% ಡಿಸ್ಕೌಂಟ್ ಇದೆ. ಕೇಳಿಸ್ಕೊಂಡೇನೋ? ಗುಡ್. ಹಾಗಾದ್ರೆ ಜೋಸ್ ಅಲುಕಾಸ್ಗೆ ಹೋಗೋಣವಾ? ಆಶ್ಚರ್ಯದಿಂದ ನೋಡ್ತಾನೆ ಇರ್ತೀನಿ ಆ ಕಾಲದಲ್ಲಿ ಕಟ್ಟಿದಂಥ ನಮ್ಮ ದೇವಸ್ಥಾನಗಳಲ್ಲಿನ ಕಪ್ಪು ಶಿಲ್ಪಗಳ ಸೌಂದರ್ಯವನ್ನ, ಶೃಂಗಾರವನ್ನ, ನಮ್ಮವರ ಆ ಭವ್ಯವಾದ ಸಂಪ್ರದಾಯವನ್ನ ದೈವಿಕವಾಗಿ ಹೊಸ ತಲೆಮಾರುಗಳಿಗೆ ಹೊನ್ನಿನಲ್ಲಿ ಆವಿಷ್ಕರಿಸಿದ ನಮ್ಮ ಪರಂಪರಾ ಕಲೆಕ್ಷನ್ಸ್ ಜೋಸಾಲುಕಾಸ್ನಲ್ಲಿ ಹೆಮ್ಮೆಯಿಂದ ಸಂಭ್ರಮಿಸುವಂಥದ್ದು. ಅದೇ ಮಹತ್ವವಾದ ನಮ್ಮ ಸಂಪ್ರದಾಯದ ಪರಂಪರಾ. Parampara antique and heritage jewellery by Jos Alukkas. ನಾನು ಯಾವಾಗ ಜೂಮ್ ತಂದೆ పోతుంది కెమెరా చాలా ఇచ్చి. ಎನ್ನ ಕಣ್ಣೆ ಮಂಜಾಪುನ ಎನ್ನ ಕಂಜ ಯಾವ ಹಾಂ Đến anh chú. Anh này không? À. Yo. Twenty करेक्ट हाँ ಭೂಮಿಪೇಟೆಯ ಪ್ರಸಾದಕರು ಬಾಕಿತ್ತಿನ ಆಯ್ನಾಟ ಪ್ರಸಾದಕರು ಅಂತೆಯೇ ಕಾರ್ಮಿಕರ ದೈವ ಸಾರರ ಕೊಡಗಲ್ಲಿ ನೇಮೋತ್ಸವ ನಡೆಸಿಕೊಂಡು ಮಾತಾ ಭಕ್ತರ ಈ ನೇಮೋತ್ಸವ ಭಾಗವಹಿಸುವ ಬಂದಿಗಳ ವಿನಂತಿ ಮಂತ್ರವಿಲ್ಲ. ವನಸು ಮಂತ್ರಿ ಬಾಕಿತ್ರ ಆಯ್ನಾಟ ಬೇಗಬಹುದು ವನಸು ಮಂತ್ರಿ ಸಹಕರಿಸುವುದು. ನೇಮೋತ್ಸವದ ಸಲುವಾಗಿ ಲಕ್ಷ್ಮೀ ಬಾಕಿದ ಮಾತಾ ಭಕ್ತರನ್ನಲ್ಲ ಲಕ್ಷ್ಮೀ ಬೇಕೆಂದು ಸಹಕರಿಸುವರು. ನಿಖಿಲ ಕೈತಡೆ ಇಂಕಲ ಸ್ವಯಂ ಸೇವಕರು ಬತ್ತದಿಲ್ಲರು ಒಂದು ಟಿಕೆಟ್ 20 ರೂಪಾಯಿ ಮಾತಾ ಭಕ್ತರನ್ನಲ್ಲ ಲಕ್ಷ್ಮೀ ಬೇಕೆಂದು ಸಹಕರಿಸುವ ವಿನಂತಿ ಮಂತ್ರವಲ್ಲ. ಗುಳಿಗಡೆಯ ಪ್ರಸಾದಕರು ಬಾಕಿತ್ರ ಆಯ್ನಾಟ ಬೇಗ ಬರ್ತದೆ ಪ್ರಸಾದಕರು ಅಂಚನೆ ವನಸು ಮಂತ್ರ ಬಾಕಿತ್ರ ಆಯ್ನಾಟ ಬೇಗ ಬರ್ತದೆ ವನಸು ಮಂತ್ರ ಸಹಕರಿಸುವ ವಿನಂತಿ ಮಂತ್ರವಲ್ಲ. ఐదు లేదుందా రికార్డ్ పాడుతుందా రికార్డ్ ఐలెట్స్ ಬರ್ಫಿ ಅಷ್ಟೇ ಆಫೀಸ್ ಇಲ್ಲ ಡೈಲಿ ಒಂದು ಒನ್ ಪ್ಲೇಟ್ ಐಲೆಟ್ಸ್ ಬರ್ತದೆ ದೊಂದಿದೆ ಅಂತ ತಿಕ್ಕಿದ್ದೀನಿ ಅಲ್ಲ ಹಾಂ ನೆಕ್ಸ್ಟ್ ಹಾಂ ಅರೆ ಹೋತು ಜನ ಓಕೆ ಬರೀ ಚೊರೆ ಮಾತ್ರ ಸರಿ. ಶ್ರೀ ಗುಡಿಗ ದೈವಗು ತಂಬಿಲ ಅಂಚನೆ ಕೊರಗಜ್ಜೆ ದೈವಗು ಅಗಿಲ ಸೇವೆ ನಡಪಿರಂಡು ಗುಳಿಗ ದೈವಗು ತಂಬಿಲ ಸೇವೆ ಕೊರ್ಪಂಡು ಇತ್ತಿನಂಡ ಒಂಜಿ ಬೊಂಡ ರಡ್ಡ ತಾರೈ ಬಾರೆಗೆರೆ ಅಂಚನೆ 250 ರೂಪಾಯಿ ಅಂಚನೆ ಒಂಜಿ ಕೋರಿ ಕೊಟ್ಟು ಸಹಕರಿಸಬಹುದು. ದಾಲ ಕೊರಂದೆ ತಂಬಿಲ ಸೇವೆ ಮಲ್ಪಂಡು ಇತ್ತಿನಂಡ 700 ರೂಪಾಯಿ ಕೊಟ್ಟು ರಸೀದಿ ಮಲ್ಪೋಡು ಪಂಡಿಗಳ ವಿನಂತಿ ಮಂತುಲ್ಲ. ರಸೀದಿ ಮಲ್ಪೋಣಾಗಲು 19 ಗಂಟೆ ದುಂಬಾದ ಬತ್ತು ನಿಕಲು ರಸೀದಿ ಮಲ್ಪೊಡು ಪಂಡಿಗಳ ವಿನಂತಿ ಮಂತುಲ್ಲ. ಅಂಚನೆ ಕೊರಗಜ್ಜ ಅಗ್ನಿಸೇವೆ ಕೊಡ್ಪಂಡಿತ್ತಂಡ ಒಂಜಿ ಸೇರಾರಿ ಒಂಜಿ ತಾರಾರಿ ಒಂಜಿ ಕೋರಿ ಬಾರೆದರೆ ಅಂಚನೆ 200 ರೂಪಾಯಿ ಕೊಟ್ಟು ಸಹಕರಿಸೋಡು. ದಾಳ ಬರಂದ್ರೆ ಅಗ್ನಿಸೇವೆ ಮಲ್ಪಂಡಿತ್ತಂಡ 1000 ರೂಪಾಯಿ ಕೊಟ್ಟು ಸಹಕರಿಸೋಡು. ಎಲ್ಲ 11 ಗಂಟೆಗೆ ತುಂಬ ಬತ್ತಿದ್ದು ನಿಕ್ಕಲು ಸಾಮಗ್ರಿ ಕೊಟ್ಟು ಸಹಕರಿಸೋಡು. ಅಂಚನೆ 1000 ಕೊಡ್ತಂಡ ರಸೀದಿ ಮಲ್ಪದು ಸಹಕರಿಸುವ ವಿನಂತಿ ಮಂತುಲ್ಲ. ತರುವಾದ ಲಕ್ಡಿ ಮಂಚದ ಒಂದು ಟಿಕೆಟ್ಗೆ 200 ರೂಪಾಯಿ ಮಾತ ಭಕ್ತರು ನಕಲ ಲಕ್ಡಿ ಬಿಟ್ಟು ಸಹಕರಿಸವರು. ನಿಖಲ ಕೈತಾರೆ ಎಂಕಲ ಸ್ವಯಂ ಸೇವಕರು ಬರ್ತದಿಲ್ಲರು ಅಕಲ ಕೈತು ನಿಖಲ ಲಕ್ಡಿ ಬಿಟ್ಟು ಸಹಕರಿಸವರು. ಎಲ್ಲ ರಾತ್ರಿ ಲಕ್ಡಿ ಗುಡ್ರ ನಡಕರಂದು ಎಲ್ಲ ಬಯ್ಯಡ 3 ಗಂಟೆ ಸರಿಯಾದ ಗುರುಗಳ ತಂಬಿಲ. ಅಂಚನೆ ಎಲ್ಲ ರಾತ್ರಿ 7 ಗಂಟೆ ಸರಿಯಾದ ಕೊರಗಜ್ಜ ಅರ್ಜಿಸರು ಅದಕ್ಕೆ ಪ್ರಸಾದ ವಿತರಣೆ ನಡೆಸಲು ಅದಕ್ಕೆ ಭಕ್ತಿ ಮಾತ ಭಕ್ತರಿಲ್ಲ ಅನ್ನ ಸಂತರ್ಪಣೆ ಸೇವೆ ನಡೆಸಲು ಮಾತ ಭಕ್ತರ ಭಕ್ತರು ಈ ಕಾರ್ಯಕ್ರಮದ ಭಾಗವಹಿಸುವ ವಿನಂತಿ ಮಾಡುವುದಿಲ್ಲ. ಅನ್ನ ಸಂತರ್ಪಣೆ ವಾಸುವಂತರ ಬಾಕಿಸಿದ ಆಯನಾಥ ಬೇಗ ಭಕ್ತಿ ವಾಸುವಂತರು ಸಹಕರಿಸುವುದು. ಅಂತೆಯೇ ಉಳಿದ ದೈವದ ಪ್ರಸಾದ ಬಾಕಿಸಿದ ಆಯನಾಥ ಬೇಗ ಭಕ್ತಿ ಪ್ರಸಾದ ವಿನಂತಿ ಮಾಡುವುದಿಲ್ಲ. ಉಳಿದ ದೈವ ನೇಮೋತ್ಸವ ಮುಗಿದ ಬಳಿಕ ಕಾರ್ಮಿಕರ ದೈವ ಕಾರ್ಮಿಕರ ಕೊರಗಜ್ಜ ದೈವದ ನೇಮೋತ್ಸವ ನಡೆಸಲು ಮಹಾತ್ಮ ಈ ನೇಮೋತ್ಸವದ ಭಾಗವಹಿಸುವುದು ಶ್ರೀ ದೈವದ ಕೃಪೆ ಪಾತ್ರದ ಬಂಡಿಗಳ ವಿನಮ್ರಾದ ವಿನಂತಿ ಮಾಡುವುದಿಲ್ಲ. ಮೊಬೈಲ್ ಕಳಿಸುತ್ತೇನೆ. ಶಕ್ತಿ ನೆಲ ಉಂಡು ಅರ್ಕ ಅಕ್ಕದ ಮನಡು ಗೋಡಮಂಟ ಮಣ್ಣಿಂದ ಮಾತ್ರ ಪಡಿಕೊಂಡು ಹೋಯ್ದ ಬಿತ್ತಿನ ಪುರ ಪಡಿಕೊಂಡು ಹೋಯ್ದ ಅಪ್ಪ ಕಂಡ ದೇವರ ದೈವದ ಬಳಿ ಗೋಡಮ್ಮ ಸೊತ್ತು ಲೆಕ್ಕಾಚಾರ ಹಿಡಿದು ಸೇವೆನ ಪುರ ಮಾಡ್ಕೊಂಡು ಹೋಗ್ತೀರಿ. ಅಪ್ಪನ ಮಂತ್ರ ಸೇವೆ ಅನೇಕ ಹೆಚ್ಚು ಕಮ್ಮಿ ಏನೋ ಬೇರೆ ತಪ್ಪು ಬರಬರು ಅವೇನ್ ಪುರ ಗ್ರಾಮದೇವರ ಮಾದೇವ ಮಾಡ್ದು ಸಂಸಾರ ಯೋಗ್ಯ ಮಾಯ ಮೇಲೆ ಬಂದು ಬರಪೆ ದಿಕ್ಕಿನೋಡಿ ಎಂಗ್ಲಕ್ಕೆ ಖಾತ್ರಿ ಮಾಡಬೇಡ ಅವೇ ತಕ್ಕಲೆ ಖಾತ್ರಿ ಮಾಡಬೇಕು ಕೈಗಳಿಗೆ ಅಂತಂದು ಸಂಸಾರ ಕಷ್ಟ ವಿಷಯದ ಬಲ ಬಾರದು ಅವೇ ಕಷ್ಟ ವಿಷಯದ ಬಲ ಭಾರ ದೂರ ಮಾಡ್ಕೊಂಡು ಸಂಸಾರ ಮುಟ್ಟುದು ಮೊದಲು ಮುಟ್ಟ ಭವೇಂದ್ರ ಲೋಕದೋಷ ಮಾಡಬೇಕ ಅನ್ನಿತ ನಿತ್ಯನ ಅನ್ನಿತ ಮಗ ಯಾರು ಸಂಸಾರ ಯೋಗ್ಯ ಮಾಯ ಮೇಲೆ ಬಂದು ಅವರು ಭಕ್ತಿ ಶಕ್ತಿ ಕಾಪಾಡ್ತು ದೈವರಾಜಗಳಿಗೆ ತುತ್ತು ರಕ್ಷಣೆ ಕಡಿಮೆ ಮಾಡ್ಬಾರ್ದು. ಪಂಡಿತರೇ ಸಂಸಾರ ದೇವರಾಜ ನಂದಿಗೆ ಸಂಸಾರ ಕಷ್ಟ ಬಂತ ನನಗೆ ಕಷ್ಟ ದೂರ ಆತ ನನಗೆ ಯೋಗ್ಯ ಮಾಯ ಮೇಲೆ ಭಕ್ತಿ ಶಕ್ತಿ ದೇವರಿಗೆ ದೇವರ ಮಾಯ ಸಂತೋಷ ನನಗೆ ಸೇವೆ ಯೋಗ ಆಕಳ ಸುಟ್ಟು ಎಂತ ಕಷ್ಟ ನಷ್ಟದ ಮಾರುಂಡ ಅದೇ ಪೂರ ದೇವರಿಗೆ ದೂರ ಮಾಡ್ಕೊಂಡು ಅಲ್ಲಿಗೆ ಇಲ್ಲ ಕಂಡ ಬರ್ತಲನ್ನಿಗೆ ಸಂಸಾರ ಯೋಗ್ಯ ಮಾಯ ಮೇಲೆ ನಿಖಿಲ್ ನಾಳೆ ಸರ್ವಕೃಷ್ಣ ಮರ್ಯಾದ ಸಂಸಾರ ಕಾರ್ಯ ಕಾರ್ಯ ಮಾಯ ಮಾಡ್ಕೊಂಡು ಅವಳು ಸಂಸಾರ ಹೆಚ್ಚು ಸರ್ವಕೃಷ್ಣ ಹರಿಹರ ಸಂಸಾರ ಸಾಧ್ಯ ಬಂದು ಸಂಸಾರ ಸಾಧ್ಯ ಬಂದು ಪರಮಾತ್ಮ ದೇವರಾಜ ಸಂಸಾರ ಸತ್ಯವಾಗಿ ಸಂಸಾರ ಸಾನ್ನಿಧ್ಯ ಬಂದು ಅವಳು ಪತ್ರಿಕೆ ಮಲ್ಲ ಶಿಕ್ಷಣ ಮಲ್ಲ ಈ ಮಂಡಲ ಒಂಜಿರಕಂತ ಮುಂದುವರೆ ಸರ್ ಚಿಂತನೆ ಒಂದು ಚಿಂತನೆ ಚಿಂತೆ ಅಪ್ಪನ ಆಮನ್ನು ಈ ಮಣ್ಣು ಬರ್ತದೆ ಸೇವೆಯನ್ನು ಅಪ್ಪನ ಆಮನ್ನು ಈ ಮಣ್ಣು ಬರ್ತಿ ಗೊತ್ತಾ ಈ ಮಣ್ಣದ ಗಂಧದ ಪರಿಮಳ ಪುಟ್ಟಾದ ವೈದ ಅಂತ ಪರಿಮಳ ಪುಟ್ಟಾದ ವೈದ ಅಪ್ಪನ ಖಂಡಿತ ನಡಮಿತ್ತನಂತೇನೆ ಔಷ ಪರಮಾತ್ಮನ ಆರಾಧನೆ ಎಂಟಲ್ಲ ಸಂಸಾರ ಎಂಚಿನ ಕಷ್ಟ ನಷ್ಟ ಬಾಳುಂಡ ಅವೇ ಪೂರ ದೂರ ಮಾತು ಕೊಡ್ತೆ ಈ ಮಣ್ಣು ಸೇವೆ ಸಾಕಿ ಮಾತ್ರ ಮೂಲಕ ಭಾಗ ಔಷಧ ಸೇವೆ ಯೋಗಲ್ಲ ಬಾಗಿಲ್ಲ ದೇವೇಳಿಕೆ ಮಾನವ ಪಾದಕ ದೇವರಾಜ ಅವಳು ಭಕ್ತಿಗಳ ಶಕ್ತಿಗಳ ದೇವರಾಜ ಹೋಗುದು ಸತ್ಯ ಮಾಯ ಸಂಸಾರ ಹೆಚ್ಚಿನ ಅಂಜಿನ ದೇವರಾಜ ಗಂಧರಾಜ ಗುರುದ ಬೆಟ್ಟ ಸಂಸಾರ ಸಾನ್ನಿಧ್ಯ ಬಂದು ಬಲಗನ ಜೋಗಡ ಮಾಯಕನ ಬಂದ ಸರ್ವಕೃಷ್ಣ ಮಲಯಾಳ ಚಾವಡ ಸಂಸಾರ ನನ್ನ ಸಮಿತ ಬಂದು ಹೇಳದಾಕು ಬಲೆ ಪೂರ ಬಲೆ ತಮಿಳು ಸಂಸಾರ ಪಂಡಿತರ ಭಕ್ತಿತ್ತಿನ ಸಂಸಾರ ಶಕ್ತಿತ್ತಿನ ಮಾ ಇನಿಕ್ಕಾನಗ ಇನಿಕೊಡದ ಮಣ್ಣಲತ್ತು ಇನಿಕೊಡ ದೈವಲತ್ತು ಅಪಕಂಡ ಕೊಡದಾತು ಕೊಡ್ತರು ದೇವರನ ಪೂಜೆ ಕಣ್ಣಲ್ಲ ಇನಿತಾತು ಕೊಟ್ಟು ಗೋದೋಲಿ ಮುಟ್ಟರು ಇನಿಕನಗ ಜಪ್ನಾಂಚನ ಬಣ್ಣರ ಬಾಳಿ ತಿನ್ನ ನಿನ್ನ ಪಡಕಲ್ಲಪ್ಪ ಏನಾಂಚಿ ಬಲಲಿ ದೀನಚಾಪಲಿ ಇಂಕೇನವಾದಿ ಈ ಮಣ್ಣದು ಸಿರಿಸಿಂಗಾರ ಸೇವೆ ದೈವರಾಜ ಬಲಿಗಲ್ಲ ಪರಮಾತ್ಮ ಜನ ರಾಜ್ಯಗಳ ಕೈಗೊಳ್ಳುವ ಮಾಡಿದ ಅಪೇಕ್ಷೆ ಜೀವನ ಬಂದು ಸಾವಿರಾರು ಭಕ್ತಿಯ ನಿಯಮನ ಬರಿಬಾರ್ಪಾದು ಮಾನದಂಡ ಬರಿಪಾದು ಗುರಾಮನ ಬರಿಬಾರ್ಪಾದು ಇಂಚಿತರಲ್ಲಿ ಸಿರಿಸಿಂಗಾರ ಸೇವೆ ಮಾಯ ಅಪಕಂಡ ಸಂಸಾರ ನಿಕ್ಲೆ ಮಾಯನ ಎಂಜಾಯ್ ಮಣ್ಣ ಕಾಲಾಧಿಪತಿ ವರ್ಷ ವರ್ಷ ಕಾಲಾಧಿಪತಿ ಅತಿರೇ ಬರ್ತದೆ ಅಪಕಂಡ ಕಾರಣ ಎಂಟು ಲೆಕ್ಕಾಚಾರ ಅಧಿಕಾರ ಮಾಡಿ ಜಾಗದ ಅಧಿಕಾರ ಮೇರೆ ಮತ್ತು ಶಕ್ತಿ ಎಂಟು ಕೋಡ ಪೀಠ ಲೆಕ್ಕಾಚಾರ ದಾಲಜ್ಜಾಡಿ ಕಾಟ ಕಲ್ಲು ಅದೇ ಪ್ರಕಾರವಾದ ನೆಲಪುತ್ತು ಕೊಟ್ಟು ಸಮಸ್ಯೆ ಅದೇ ಅಪಕಂಡ ನಿಕ್ಕಾನ ನಿಂಗನ ರಡ್ಡೆ ಪಾಲ್ಕೊಂಡು ಈ ಮನದ ಸಾವಿರಾರು ಭಕ್ತರು ಪಾದು ಇಂಚಿತ್ರ ಪೀಠ ನಿಂಗನ ಕೊಲ್ಗೋಲಿಗೆ ಮಹಾಮಾರಿ ಕೊಂಡೊಯ್ದ ಅಪಕಂಡ ಸಂಸಾರದ ಪಾಲು ಕಷ್ಟ ನಷ್ಟದ ಪಾಲು ಏತುಲ ಉಂಟು ಕಷ್ಟ ನಷ್ಟದ ಪಾಲು ತಿಂದ ಗದಾರ ಮಕ್ಕಳು ಒರುವಾಡು ಮತ್ತನ ಮಧ್ಯಸ್ಥರ ಬಗ್ಗಾರ ಮೆಚ್ಚಿ ಇರುವಾರ ಲೆಕ್ಕಾಚಾರ ಅಗ್ನಿ ಮತ್ತು ಗ್ರಾಮಡು ಗ್ರಾಮ ದೇವರ ಸೀಮೆ ಸೀಮೆ ದೇವರ ಮಹಾದೇವರದ್ದು ಸಂಸಾರ ಪೊರ್ಲು ಯಾನೆ ಎನ್ನ ಪೊರ್ಲು ಸಂಸಾರ ಲೆಕ್ಕಾಡು ಅಪರ ಗಂಗಾರ ಲೆಕ್ಕಾಚಾರ ಬತ್ತೊಂಡ ಅಪಕಂಡ ಪಂಚೋಲಿ ವಜ್ರಂ ಲೆಕ್ಕಾಚಾರ ಸಂಸಾರದ ಕೈ ಇದು ಆಕಾಶ ಪುರಾಪದ ಭೂಮಿಗೆ ಕಂಪೇನಿ ಒಂದು ವೈದ ಆಯ್ತ ಲೆಕ್ಕಾಚಾರ ಮನದು ಬಯಂಡ ಸಂಸಾರ ಕೊಂಚ ಚಿಂತನೆ ಅದಿಪ್ಪರ ಮಧ್ಯಸ್ಥರಲ್ಲಿ ಕೇಂದ್ರ ಮಾಯ ಯಾನಾದ ಉಳಿಜಿ ಲೆಕ್ಕಾಚಾರ ಯಾರಬಲ್ಲಿ ಅದೇ ಅಪಕಂಡ ಒಟ್ಟು ಸಮಾಜ ಪ್ರಕಾರವಾದ ಸಂಸಾರ ತೀರ ಮಾತ್ರೆ ಪೊರ್ಲು ಮಧ್ಯಸ್ಥರ ಮೂಲು தானே ಸಾವಿರಾರು ಭಕ್ತರ ಕಷ್ಟನ ಕೂಡ ಆರ ನಾಲ್ಕು ಕೊರಟು ಎಂಕ್ಲು ಬೋರ್ಡ್ ಬೋರ್ಡ್ ತೀರ್ಮಾನ ಮಾಡ್ಕೊಂಡು ಕೋಡೆ ಮಟ್ಟ ಪರಿಹಾರ ಮಾಡ್ಕೊಂಡು ಬೈದ ಅಪ್ಪನ ನಿಂಚಾನ್ ಕೆಂಡ ಸಂಸಾರ ಈ ಮನ್ನಡು ಇನಿ ಇದ್ದು ಕೊರದು ಕರಗರಿತು ಮೆರೆ ಪೋಡಂಡ ಕಾರಣ ಕೆಂಡ ಏಳು ಗುಡ್ಡೆ ಅಪ್ಪನಲ್ಲ ಮಾಯ ಅಂತ ಸಂಸಾರ ನಿಂಚಾನ್ ಕೆಂಡ ಗದರ ಮಟ್ಟ ವಿದ್ಯಾರ್ಥಿ ಏತಲ ಪುಡಿ ಬಿಟ್ಟರೆ ಬರ್ತೀರಿ ತಾನೆ ಏತಲ ಪುಡಿ ಬಿಟ್ಟರೆ ಬೈದೇರಿ ಸಂಸಾರ ನಂಜಿ ಕಬ್ಬೆ ಪಾಡು ಮಣದು ಅರೆ ಗೋಚರಳ ಉಂಡು ಅಪಕಂಡ ಅವೇನು ಪೂರ ಮಾಯ ಸಂದ ಬತ್ತಿದ್ದ ಸಂಸಾರ ಹಕ್ಕೆ ಬೋಡಂತ ವಿಚಾರದ ಪಾಲು ನಿಂತಿಲ್ಲ ಸಂಸಾರ ತಲೆಯತ್ತ ಮೆರಪಾದ ಮೇಲಿನ ಸಂಸಾರ ಕಬ್ಬೆ ಪಾಡೋದು ಬರ್ತದೆ ನಿಂತಿಲ್ಲ ಅಟ್ಲೆಗೆ ಬಲಿಜನ ಬೆಟ್ಲ ಬಲಿಜನ ಕಟ್ಟ ಮಾಯ ಪಾಡೋದು ಬೈ ತಾನೆ ಯಾಕಡೆ ವಾಕ್ಯನ ಕೊಡೋದು ಮತ್ತೆ ಈ ಮನೆ ಶದಾರ ಮಟ್ಟದು ಸಂಸಾರ ಈ ಮನೆ ಯೋಗ್ಯ ಮೆರವರ ಬಲ್ಲಿ ಸಂಸಾರ ಈ ಮನೆ ನಡೆದು ಮಣ್ಣಿಂಚ ಪಾತ್ರ ಬಲಿಪರ ಬಲ್ಲಿ ಮಣದು ಓಡಬಾರದು ಲೆಕ್ಕಾಚಾರ ಮಾತು ಬರ್ತೀರಿ ಕೆಂಡ ಸಂಸಾರ ನಿಕ್ಕಾನಗ ಕಾಸು ಮರ್ಪುಂಡ ಈ ಮನೆ ಏತಲ ಮರ್ತೋರಿ ಕಾಸು ಮಾಡ್ತಾನ ಈತ ಈ ಮನಡು ಏತನ ಮಾಡ್ತೋರಿ ಅಪಕಂಡ ಸಂಸಾರ ಕಾಸ್ತ ಮುಖ್ಯ ವಿಚಾರ ಸಂಸಾರ ನಿಷ್ಠೆ ಉಂಡು ಈ ಮನಡು ಭಕ್ತಿ ಉಂಡು ಈ ಮನ ಸಾವಿರಾರು ಭಕ್ತರು ಭಕ್ತರು ಅಕಲ ಕಷ್ಟ ಕೂಡ ಪರಿಹಾರ ಯೋಗಲ್ಲ ಭಾಗ್ಯಲ್ಲ ದೇವರೆಲ್ಲ ಮಾಯಲ್ಲ ಈ ಸಂಸಾರ ಕೈ ನಾಲ್ಕು ಬಿಟ್ಟು ಮನ್ಪಾದ ಕೈ ಮನ್ಪಾದ ಕಾರ್ಯ ಅಪಕಂಡ ಕಾಸಲ್ಲ ಕಾಸು ಮತ್ತು ಅಪಕಂಡ ಆಯ ಮಣ್ಣು ಏತು ಕಾಸು ಮತ್ತೆ ಏತು ಮಂಚ ಮಂತ್ರ ಲೆಕ್ಕಾಚಾರ ತಗೊಂಡು ಬಂತು ನಕ್ಲು ಕಾಲಡು ಬಾತಂತ ನಕ್ಲು ಅಕ್ಲೇ ಈ ಸಂಸಾರ ಬಿರಾವದು ಬೀಸತಿ ಮಾಡ್ಬೋದು ಸಂಸಾರ ಅಪ್ಪನ ದೇವರ ದೇವರ ತುವಂತನ ಕೋಣೆ ಮುಲಗಿ ಅಪ್ಪನ ಎಕಡೆ ಮಲ್ಲ ಲೆಕ್ಕಾಚಾರ ಕೊಂಡೆ ಚಿಂತನೆ ಏತನ ಸಂಸಾರ ಕರಣಿ ನೇತ್ರ ಇತ್ತೇಳಿ ಅಪ್ಪ ಕಂಡ ದೇವರ ದೈವಾಲಯ ಅವನ ಏತನ ಚಿಂತನೆ ಲೆಕ್ಕಾಚಾರ ಆರು ಒರಿಬಟ್ಟೆನ ಹೊರಗಡೆ ಏತ ಸರಿ ಉಂಟು ಮಂಡೆಂಕು ಮಾತ್ರ ಗೋಚಾರ ಎನ್ನ ವಿಚಾರ ಅಂತಾರೆ ಬೋಟ್ನಾಥ ವಿಚಾರ ಮುಗ್ಲೆ ಅಂತ ಕಂಡ ತದನಂತರ ಏಳು ಗುಡ್ಡ ಲೆಕ್ಕಾಚಾರ ಎನ್ನ ವಿಚಾರ ಸಂಸಾರ ಏತ್ ಬೋಟ್ನಾಥ ಲಾತನು ಗೊಚ್ಚಂದನಾಥನು ತಾನೆ ಗೋರ್ನಾಥ್ಲಕ್ಕೆಂದೇರಿ ಗೊಚ್ಚಂದ ವಿಚಾರ ಲಕ್ಕೆಂದೇರಿ ಅಪಕಂಡ ಏರು ಎಂಚ ವಿಚಾರ ಅಲ್ಲ ಊರು ಉಂಟು ಕೋಡೆ ಬಿಡ್ತಾ ವಿಚಾರ ಮಾಡಿ ಅಪಕಂಡ ಈ ಮಣ್ಣಿಗೆ ನಿಗಲೇ ಬಣ್ಣ ಬೇರೆ ಯಾನ ಬಣ್ಣ ನೀರಿಗೆ ಎಲ್ಲ ಪೀರಾಗಿ ಪುಳಿ ಬಿಟ್ಟೆ ಬರ್ತಂಡ ಬಡಿ ಜನ ಬೆಟ್ಟಲ ಬಲ್ಲಿ ಜನ ಬೆಟ್ಟಲ ಮನ ಖಂಡಿತ ಬರಬಾರದು ಗಣೆ ಚಿಂತನೆ ಬರ್ತೀನಿ ನಿಗ್ಲಿಗೆ ಕೆಂಡ ಸಂಸಾರ ಯಾನು ಮೆರೆವಡು ಯಾನು ಎಟ್ಟೆವಡು ಮಾಡಿದ್ದು ಎಂಗ್ಲಿಗೆ ಖಂಡಿತ ಆರಾಧನೆ ಮಾಡ್ತಿದ್ದೀರಿ ಅಪಕಂಡ ಮಣ್ಣು ಬೆಲೆ ಮಣ್ಣು ಬೆಲೆಗಳು ಮಾಯ ಬೆಲೆಗಳು ಈ ಮನಕ್ಕೆ ಸಾವಿರಾರು ಭಕ್ತರ ಬರ್ತಾರ. Thank you. ನೋಡಪ್ಪ, ಪದ್ಮ ಕೈ ತುಂಬಾ ಹೊಸ ಬಳೆಗಳು ಹಾಕೊಂಡಿದ್ದಾಳೆ. ಅದನ್ನ ನೀವು ಯಾವಾಗ ನೋಡಿದ್ರಿ? ದೇವಸ್ಥಾನಕ್ಕೆ ಹೋಗಿದ್ದಾಗ ನೋಡಿದ್ದೆ. ಹಾಗಾದ್ರೆ ದೇವಸ್ಥಾನಕ್ಕೆ ಹೋಗಿದ್ದು ದೇವರ ದರ್ಶನ ಮಾಡಕ್ಕೆ ಅಲ್ವಾ? ನಾನು ಮುಂದೆ ದೇವ್ರ ಕೈ ಮುಗಿದ್ರೆ ನೋಡಲ್ವಾ ನಾನು? ನನಗೂ ಬೇಕು ಹೊಸ ಬಳೆ. ಈಗ ಚಿನ್ನದ ಬೆಲೆ ಎಷ್ಟಂತ ಗೊತ್ತಲ್ಲ? ನೋಡು, ಜೋಸ್ ಅಲುಕಾಸ್ ಅಲ್ಲಿ ಈಗ ಹೊಸ ಆಫರ್ ಇದೆ. ಚಿನ್ನಾಭರಣಗಳ ಮೇಕಿಂಗ್ ಚಾರ್ಜಸ್ ಮೇಲೆ 50% ಡಿಸ್ಕೌಂಟ್ ಇದೆ. ಕೇಳಿಸ್ಕೊಂಡೇನೋ? ಗುಡ್. ಹಾಗಾದ್ರೆ ಜೋಸ್ ಅಲುಕಾಸ್ಗೆ ಹೋಗೋಣವಾ? ಏರಿಗಳು ಜಾಗೃತಿಗೆ ಬೈಕುಗಳು ದುಡ್ಡುಗಳು ಐದು Thank you. ನೋಡಪ್ಪ, ಪದ್ಮ ಕೈ ತುಂಬಾ ಹೊಸ ಬಳೆಗಳು ಹಾಕೊಂಡಿದ್ದಾಳೆ. ಅದನ್ನ ನೀವು ಯಾವಾಗ ನೋಡಿದ್ರಿ? ದೇವಸ್ಥಾನಕ್ಕೆ ಹೋಗಿದ್ದಾಗ ನೋಡಿದ್ದೆ. ಹಾಗಾದ್ರೆ ದೇವಸ್ಥಾನಕ್ಕೆ ಹೋಗಿದ್ದು ದೇವರ ದರ್ಶನ ಮಾಡಕ್ಕೆ ಅಲ್ವಾ? ನಾನು ಮುಂದೆ ದೇವ್ರ ಕೈ ಮುಗಿದ್ರೆ ನೋಡಲ್ವಾ ನಾನು? ನನಗೂ ಬೇಕು ಹೊಸ ಬಳೆ. ಈಗ ಚಿನ್ನದ ಬೆಲೆ ಎಷ್ಟಂತ ಗೊತ್ತಲ್ಲ? ನೋಡು, ಜೋಸ್ ಅಲುಕಾಸ್ ಅಲ್ಲಿ ಈಗ ಹೊಸ ಆಫರ್ ಇದೆ. ಚಿನ್ನಾಭರಣಗಳ ಮೇಕಿಂಗ್ ಚಾರ್ಜಸ್ ಮೇಲೆ 50% ಡಿಸ್ಕೌಂಟ್ ಇದೆ. ಕೇಳಿಸ್ಕೊಂಡೇನೋ? ಗುಡ್. ಹಾಗಾದ್ರೆ ಜೋಸ್ ಅಲುಕಾಸ್ಗೆ ಹೋಗೋಣವಾ? ನಾನು ಯಾವಾಗ್ಲೂ ಆಶ್ಚರ್ಯದಿಂದ ನೋಡ್ತಾನೆ ಇರ್ತೀನಿ ಆ ಕಾಲದಲ್ಲಿ ಕಟ್ಟಿದಂಥ ನಮ್ಮ ದೇವಸ್ಥಾನಗಳಲ್ಲಿನ ಕಪ್ಪು ಶಿಲ್ಪಗಳ ಸೌಂದರ್ಯವನ್ನ, ಶೃಂಗಾರವನ್ನ, ನಮ್ಮವರ ಆ ಭವ್ಯವಾದ ಸಂಪ್ರದಾಯವನ್ನ ದೈವಿಕವಾಗಿ ಹೊಸ ತಲೆಮಾರುಗಳಿಗೆ ಹೊನ್ನಿನಲ್ಲಿ ಆವಿಷ್ಕರಿಸಿದ ನಮ್ಮ ಪರಂಪರಾ ಕಲೆಕ್ಷನ್ಸ್ ಜೋಸ್ ಅಲುಕಾಸ್ನಲ್ಲಿ ಹೆಮ್ಮೆಯಿಂದ ಸಂಭ್ರಮಿಸುವಂಥದ್ದು. ಅದೇ ಮಹತ್ವವಾದ ನಮ್ಮ ಸಂಪ್ರದಾಯದ ಪರಂಪರಾ. Parampara antique and heritage jewellery by Jos Alukkas. ನೋಡಪ್ಪ, ಪದ್ಮ ಕೈ ತುಂಬಾ ಹೊಸ ಬಳೆಗಳು ಹಾಕೊಂಡಿದ್ದಾಳೆ. ಅದನ್ನ ನೀವು ಯಾವಾಗ ನೋಡಿದ್ರಿ? ದೇವಸ್ಥಾನಕ್ಕೆ ಹೋಗಿದ್ದಾಗ ನೋಡಿದ್ದೆ. ಹಾಗಾದ್ರೆ ದೇವಸ್ಥಾನಕ್ಕೆ ಹೋಗಿದ್ದು ದೇವರ ದರ್ಶನ ಮಾಡಕ್ಕೆ ಅಲ್ವಾ? ನಾನು ಮುಂದೆ ದೇವ್ರ ಕೈ ಮುಗಿದ್ರೆ ನೋಡಲ್ವಾ ನಾನು? ನನಗೂ ಬೇಕು ಹೊಸ ಬಳೆ. ಈಗ ಚಿನ್ನದ ಬೆಲೆ ಎಷ್ಟಂತ ಗೊತ್ತಲ್ಲ? ನೋಡು, ಜೋಸ್ ಅಲುಕಾಸ್ ಅಲ್ಲಿ ಈಗ ಹೊಸ ಆಫರ್ ಇದೆ. ಚಿನ್ನಾಭರಣಗಳ ಮೇಕಿಂಗ್ ಚಾರ್ಜಸ್ ಮೇಲೆ 50% ಡಿಸ್ಕೌಂಟ್ ಇದೆ. ಕೇಳಿಸ್ಕೊಂಡೇನೋ? ಗುಡ್. ಹಾಗಾದ್ರೆ ಜೋಸ್ ಅಲುಕಾಸ್ಗೆ ಹೋಗೋಣವಾ? ನಾನು ಯಾವಾಗ್ಲೂ ಆಶ್ಚರ್ಯದಿಂದ ನೋಡ್ತಾನೆ ಇರ್ತೀನಿ ಆ ಕಾಲದಲ್ಲಿ ಕಟ್ಟಿದಂಥ ನಮ್ಮ ದೇವಸ್ಥಾನಗಳಲ್ಲಿನ ಕಪ್ಪು ಶಿಲ್ಪಗಳ ಸೌಂದರ್ಯವನ್ನ, ಶೃಂಗಾರವನ್ನ, ನಮ್ಮವರ ಆ ಭವ್ಯವಾದ ಸಂಪ್ರದಾಯವನ್ನ ದೈವಿಕವಾಗಿ ಹೊಸ ತಲೆಮಾರುಗಳಿಗೆ ಹೊನ್ನಿನಲ್ಲಿ ಆವಿಷ್ಕರಿಸಿದ ನಮ್ಮ ಪರಂಪರಾ ಕಲೆಕ್ಷನ್ಸ್ ಜೋಸ್ ಅಲುಕಾಸ್ನಲ್ಲಿ ಹೆಮ್ಮೆಯಿಂದ ಸಂಭ್ರಮಿಸುವಂಥದ್ದು. ಅದೇ ಮಹತ್ವವಾದ ನಮ್ಮ ಸಂಪ್ರದಾಯದ ಪರಂಪರಾ. Parampara antique and heritage jewellery by Jos Alukkas. ವನಸು ಮಂತ್ರಿ ಬಾಕಿಕೊಂಡ ಆಯ್ನಾತು ಬೇಗ ತೋಡು ವನಸು ಮಂತ್ರೋಡು ಬಂದಿದ್ದಲ್ಲ ವಿನಂತಿ ಮಂತ್ರೋಡ ಇಷ್ಟೇ ಕಾರಣಗಳಿರುವ ಕಾರ್ಯಗಳ ಕೊಳಗಡೆಗಳ ನೇಮೋತ್ಸವ ನಡೆಸುವುದು ಮಾತ ಭಕ್ತರಲ್ಲ. ಈ ನೇಮೋತ್ಸವರು ಭಾಗವಹಿಸುವವರು ಬಂದಿದ್ದಲ್ಲ ವಿನಂತಿ ಮಂತ್ರೋಡ. ಶ್ರೀ ಗುರುಗ ದೈವ ಶ್ರೀ ಕೊರಗಜ್ಜ ದೈವದ ದೈವದ ಕಂಬಳ ಸೇವೆ, ಗುರುಗದೈವ ಕಂಬಳ ಸೇವೆ ಅಂದಿನ ಸೇವೆ, ಕೊರಗಜ್ಜ ದೈವ ಅಗಿಲ ಸೇವೆ ಪ್ರತಿ ಸಂಕ್ರಮಣದಲ್ಲಿ ಯೋಗ ನಡೆಸುವುದು. ಭಕ್ತರು ಗುರುಗದೈವ ಕಂಬಳ ಅಂತೆಯೇ ಕೊರಗಜ್ಜಗಳು ಅಗಿಲ ಸೇವೆ ಕುರಿತು ಸಹಕರಿಸಿದ ಬಂದಿಲ್ಲ ವಿನಂತಿ ಮಂತ್ರದ ಪ್ರತಿ ಸಂಕ್ರಮಣದಲ್ಲಿ ಸ್ವಲ್ಪ ಅಖಿಲ ಸೇವೆ ಅಂತೆಯೇ ಕಂಬಳ ಸೇವೆ ನಡೆಸುವುದು. ಮಾತಾ ಭಕ್ತರನ್ನಲ್ಲ ಅಖಿಲ ಸೇವೆ ಅಂತೆಯೇ ಕಂಬಳ ಸೇವೆ ಕುರಿತು ಸಹಕರಿಸಿ ಬಂದಿಲ್ಲ ವಿನಂತಿ ಮಂತ್ರೋಲ್ಲ. ಈ ಕ್ಷೇತ್ರದ ಪರವಾಗಿ ಹೂ, ಎಳ್ಳೆಣ್ಣೆ, ಕಕ್ಕುಲಿ, ಬೀರ, ಬೊಂಡ ಅಂತೆಯೇ ಬೊಂಡದ ವಸ್ತುಗಳು ಮತ್ತು ಚಿಕ್ಕುಳು. ಮಾತ ಭಕ್ತರನ್ನಕಲ ಏನು ಜೊತೆಗೆ ಸಹಕಾರ ಕೂಡ ವಿನಂತಿ ಮಾಡ್ತೇವಲ್ಲ. ದೈವ ಹೊರತು ಮುಡಿಕೆ ಬುಧವಾರ ಅಂಜನೆ ತಿಂಗಳ ಸಂಕ್ರಮಣದಲ್ಲಿ ಈ ರಥವಿನ ತೋರಿಸುವುದು ಬಾಕಿನಟ್ಟು ಏಪಲ ಮುಡಿಯುತ್ತಲು ಪ್ರತಿದಿನ ಗೋಲ್ಪೂರು 10 ಗಂಟೆ ಮಧ್ಯಾಹ್ನ 16 ಗಂಟೆ ನಡೆಸಿರಲು ಐವತ್ತ ರಾತ್ರಿ 7 ಗಂಟೆಯಿಂದ ರಾತ್ರಿ 8 ಗಂಟೆ ಊಟ ನಡೆಸಿರಲು ಇವರನ್ನ ನುಡಿಗೆಯನ್ನು ತಿಳಿಸಿದ ಸಂಗ್ರಹಣ ಅಂದರೆ ಬುಧವಾರ ತಿಳಿಸಿದಾಗ ಬಾಕಿನ ನಡೆಸಿರಲು ನಡೆಸಿರಲು. ಓಟೆ ನಲಿಕೆಡು, ತೋಳು ಕರುಣೆಡು. ಸ್ವಾಮಿ ಸಾಗರ ಪಟ್ಟದ ಮಾಮಲ ಕೊರಗದನಿಯ ಒಂಜಿ ರಾಜ್ಯದಂಕ ಬ್ರಹ್ಮತ್ವ ನೂಲುಪಾಲ ಸ್ಥಾನಮಾನ ಮಡಸ್ಥಾನ ಪತ್ತುಕರ ಮಗನ ಕೂರ್ಜಿ ರಾಜ ನಂದಿ ಸಂಸಾರ ಪೂರ್ತಿ ಇಷ್ಟೇ ಬಂಧು ಬಾಂಧವ್ಯರ ಸಾಮರ್ಥ್ಯ ಅಕಲಾಧಿಕಾರದ ಸರ್ವದೈವ ದೇವರನ್ನು ದುಂಬತ್ತದಿ ಒಂದು ನಮರಾಜ್ಯಡು ರಾಜಭಾರವನ್ನು ರಾಮುಡು ಜನಾರ್ದನ ದೇವರನ್ನ ಮಹಾಪೂಜೆಗೆ ತರ್ತಗ್ಗಾದದ್ದು ತಿಳಿಭೂತದ ಅಧಿಕಾರವನ್ನು ಪಡೆತಂದು ಸೀಮೆರತು ಮಗ ಪಂಚಲಿಂಗೇಶ್ವರ ದೇವರು ಉಳ್ಳಾರ್ಜಿನ ಧರ್ಮನು ಬತ್ತಂದು ಅಧಿಕಾರಡು ಮಾಗನೆಡು ಮಾಲಿಂಗೇಶ್ವರ ಮಹಾಗಣಪತಿ ದೇವರನ್ನ ಧರ್ಮ ಬತ್ತಂದು ನನ್ನ ದಂಡನಾಯಕನ ಚಿತ್ತನು ಸರಿಪಾದ ಭೂಮಿನ ಮಾಣಿಕ್ಯದ ಪರಣಾದು ಧಾರಣಮಂತೊಂಬತ್ತಿಂಚಿ ಸ್ಥಳತನಾಗಲಿ ಮೂಲ ಲೋಕದ ಕಣ್ಣ ಇಂಚಿ ಪರಶುರಾಮನ ಸೃಷ್ಟಿ ನಾಗನಡ ಸರ್ಪಜಡ ವಿಶೇಷ ಮಂಡಳಿ ಶ್ರದ್ಧಾ ದ್ವಾಪರ ಕಡಸುದು ಬರ್ಪುಡು ಕಲಿಯುಗ ಕಲಿಯುಗದ ಕರ್ಮಕಾರರು ಧರ್ಮ ಕೈತದ ಕರ್ಮ ಕೈಯೊಪ್ಪಿಂಚಿ ಕಾರಡು ಧರ್ಮದ ರಕ್ಷಣೆಗೆ ಬೋಡಾದ ಮೂರ್ಚಿರಕಳ ವರದಾರಣ ಪಡೆ ಒಂದು ಮಿತ್ತು ಮೇಘಮಲೋಕ ಬಡಿ ಆತಿರ್ತು ಭೂಮಂಡಲ ಜಪ್ಪನ ಭಕ್ತರು ಅಮ್ಮೆ ಉರವಣ ಕೋಡಿ ಅತ್ತ ಕೊರಪಲ ಮೈಲನ ಬಂಜಿಡಿ ಜನ ಉಂಡ ಮಾರುತ ದೇವರು ಕೊರ ವರದಾನ ವರಶಾಪದ ಗುಣೋಡ್ದಾವಳ ದೇವಪಂಚಿ ಕಾಲುಡು ಅತ್ತಲತ್ತನ್ನು ಬುದ್ಧಿಜನಿಂಚಿ ಕಾಲುಡು ಏಳುಕೊಪ್ಪದ ಕೊರಗೇರು ಸತ್ತಿಂಚಿ ಕಾಲುಡು ಏಳುಕೊಪ್ಪದ ಕೊಪ್ಪಗು ಚೂರುಮುಂಡದ ಕಟ್ಟನ್ನು ತೀರು ಅನುಕೂಲ ಸಾಧು ಜೀವನಿಸಿನ ಮೋಕ್ಷಗಳಿಗೆ ನಮಗೆ ಚೆನ್ನೈ ಕಲಿತು ಬಂದು ಹೋದ ಅಕ್ಕಲ ಬೆಳಿಬೇಕೊಂದು ಬರಿಕೆ ಬಂದ ಪಡಬತ್ತ ಕಾಲುಡು ತಿರುವಂತಿಗೆ ಕಾದು ಮೂಲದೈವ ಮಾಡದಂತೆ ಲೆಕ್ಕೆ ಸಿರಿ ಕಿರಿಯ ಭಕ್ತರು ಏಳು ಜನ ಭಕ್ತರು ದೂರವಂತೆ ಮುಟ್ಟುವುದಕ್ಕೆ ಬಿಟ್ಟು ಎಲ್ಲ ಮುಗುಳಿಂಗಾರ್ಜುಗೊಂಡ ಮುಗುಡಿಯ ಮಾಯನವಂಡ ನನ ಸಾರ್ವಭಟ್ಟದ ಮಾಮಲ ನನ ಕಳಪು ಬತ್ತಂಡ ಕಳಪು ಅರಸು ದೇವರು ಬೆಳೆಯಲ ನೋಡಿದ ಕಾಲೋಡ ಸ್ಥಾನ ಮಾಡುವ ನಿರ್ಣಯ ತಂದು ಮಾಯದ ಕಮಂಚಿ ಇನ್ನೂ ಸತ್ತಿದಾಗ ಮಾಡಂತ ಯಾವ ಪ್ರಧಾನಿಂದ ಬಂಪಾವಂಡ ಏಳು ಕಲ್ಲು ಹೆಣ್ಮಕ್ಳೆಲ್ಲ ಮಂದಿ ಇಲ್ಲದ ಬಂಪಾದು ಜನ ಪ್ರಕಾರ ಹಲವಾರು ಗಂಟೆ ಕೆಲವಾರು ನಿರ್ಮಿತವನ್ನು ಏಳು ಶತಮಾನ ಕಾಲಡು ಆರ್ಕಲ ಮನ್ನకు ಮತ್ತು ಮೂರ್ಧನ ಉಂಟ ಅರದನ ಜಡ ಏರೋದನ ಪಡದ ವಿಚಾರ ಎಂಗಲ ಮನುಷ್ಯ ಮಾನವರಿಗೆ ಮಣಿಪುರ ಸಂದರ್ಭಗಳು ಕಾಲ ಗಟ್ಟಿಗಳ ಬಂಗಾರತಿಗಳು ಜಡ ಬಳಸಿ ಧರ್ಮಶ್ರಮಣ ಮನ್ಪಾಂಬತ್ತೇಳು ಪ್ರಕಾರವಾದ ಈ ಕಾಲ ಚೆಲಿಗಳ ಕಾಲಾಬಂಡಲು ಅಂಜಿತ್ತು ಮುಂತಗಾಡಿ ಕೇರಳ ದಿನಮಾನ ಕರ್ತನ ಕೈಲಿ ಶುದ್ಧ ಮೈಸೂರಿಗೆ ಲಕ್ಷ್ಮೀ ಜ್ಞಾನ ಧರ್ಮಾದಿ ಅನೇಕ ಹೆಚ್ಚು ಕಮ್ಮಿ ತಪ್ಪಪರಾಧ ತಂದು ಯಾನಚ್ಚನ ಭಾರಿ ಒಂದು ಆಕಾಶ ಭೂಮಿಲೋಲ ಏಳು Thank you. ಸತ್ಯನಾರಾಯಣ ದೇವನ ಪೂಜೆನ ಮತ್ತೆ ಹರಿತೊಂದು ತೀರ್ಲದ ಕೊಡ್ತದೆ ದೈವರಾಜ ಬಿಡಿಗ ರಾಜ್ಯ ಸೇವೆ ಮತ್ತೆ ಕೊರದು ಬರ್ತಾರೆ ಐತ ಮತ್ತೆಗೆ ಸಾರಪಟ್ಟದ ಮಾಮಲ್ಲ ಸತ್ಯ ಕಲಿಯುವ ಕಲೆಗಾರಿಕರು ಮೇರೆ ಮತ್ತೆ ದಿನ ಹೊರಗತನ್ಯಾಗ ಸೇವೆ ಕೊರಪಂಬ ತೀರ್ಮಾನ ಮತ್ತೊಂದು ಕಟ್ಟಾಜ ನೇಮಳು ಏರಾಜ ಗೋಪಾಂಡು ದೈವ ಮತ್ತು ಬರ್ತಾರೆ ಇಟ್ಟಾಜ ಹೊರತು ವಿಷಗಳಿಗೆನೆಲ್ಲ ಅಮೃತಗಳಿಗೆನ ಓ ನಾನೊಂದಿಗೆ ನಿಂಗೆ ಮಾನವೇರು ಬಂದು ಜನ ಬಿಟ್ಟು ಮರಣ ಮನ್ನದ ಗೂಡು ಆಕಾಶ ಉಳಿದಾನ ಎಂಗ್ಲೆ ಒಂಜಿಚರಣ ಮರ್ಮದ ಸಂಸಾರ ಸಮಸ್ಯೆ ಉಂಡಾಗಿ ಪಂಚಿಕಾಲದ ಚಿನ್ನವಾರ ಬಾಗಿಕೊಂಡು ಕಂಡ ರಾಮದೇವರ ಬಲಾಬಲಿಕೆ ಸೀಮದೇವರ ಕಟಾಕ್ಷ ಮೂಲಸ್ಥಾನ ಧರ್ಮ ವಿಷಣದಿಪ್ಪದ ಎಡ್ಡನೋಟ್ಟು ಅವತಕ್ಕಂಥ ಕಾರ್ಯಗಳು ದೇವರ ಕೆಂದು ಕೊಡೋರು ಮನ್ಪಾದ ಕೊಡೋ ಸತ್ಯ ಯಾರು ಒಂಜಿಗೆ ಸುಮಾರು ಬಂದರು ವಿಷಯ ಅಮೃತ ಉದ್ಯೋಗ ಮಾಡೋಣ ದೈವಕ್ಕೆ ಬದುಕರ ಸಾಧ್ಯ ಬಂದಿದ್ದು ಜನನ ದೈವಿಕ ಮಾರಣ ಮೂಜಿನಂತೆ ಜೀವನ ಬಾಳುತ್ತೆ ಮಾನವರಿಣಿಗಳು ವಿಷಯ ಅಮೃತ ಮಲ್ಪೆಲ್ಲ ಅಮೃತನ ವಿಷ ಮಲ್ಪೆಲ್ಲ ಈಶ್ವರ ಸ್ವಾಮಿ ನಾನು ಪರ್ಯದ ಭೂಮಂಡಲ ಜತರಂಜನ ಕಲಿಕೊಂಡು ಕಾರ್ಯಕ್ಕೆ ದೈವ ಹೊರಗಜ್ಜೆಯ ವಿಷಯ ಅಮೃತ ಮಲ್ಪೆಲ್ಲ ಗೊತ್ತಿನ ಅಮೃತ ವಿಷ ಮಲ್ಪೆಲ್ಲ ಗೊತ್ತು ಅವಾಗ ಅದೇ ವಿಷಯಗಳಿಗೆ ಬರೆಯರ ಬುದ್ಧಿಯ ಧನ್ಯ ನನ್ನ ಮಿತ್ತ ಈ ಮಣ್ಣ ಬಂದ ಸರ್ವ ಭಕ್ತರೆಲ್ಲ ಕುಂತೊಂದು ಭಕ್ತರಿಗೆ ತಿಳಿಪಾದ ಕಡಕೊಂಡು ಐವರು ನಾಡು ಅಂತ ಕಾರ್ಯದ ನೆಟ್ಟೆ ಮಲ್ಪಲ ಪಂಚ ಭಕ್ತಿ ದೀದಿ ಸೇವೆ ಮಾತ್ರ ಕುರುಂದು ಬರ್ತಾರೆ ಕಾಲದೋಷದ ಕಾಲುಗಳಿಗೆ ಮಲ್ಪಿಲ್ಲ ಗರುಡನ ಬಾಯಿ ಪಾಡುವೆ ಅಕ್ಷಯ ಪಾತ್ರ ಅಮೃತನು ನಮ್ಮ ಕೂಡ ಭಕ್ತರಿಲ್ಲ ಸೇರಂತೆ ಸಭಿಕರ ಪಾಲ್ಗ ಮಾಯರು ಸಾಲಪಟ್ಟ ದಯ ಪಟ್ಟಂದ್ರೆ ಉಳ್ಳಾಡ ಅಮೂರ್ತಗಳಿಗೆ ಕಲಾಡ ನಾಲ್ಕು ಒಟ್ಟು ಪಿದಾಯ್ತದೆ ಗಡು ಸಿರಿದ ಚೆನ್ನಂಡು ಗಡು ಬರ್ತದೆ ಕಲಾಡ ನಾಲ್ಕು ಒಟ್ಟು ಪಿದಾಯ್ತಲ್ಪ ಜಾತಿ ಜ್ಞಾನ ಪಂಚಮ ವರ್ಗದೆ ಪಂಚಮ ವರ್ಗದಾಗಲೇ ಕೂಟ ಕಲಾಡ ಪಿದಾಯ ಸಿನಿಮಾಚಲ ಕಾಯೋರು ಕುರಿತು ಮಾಯ ಸಂದನ ಮಾಯ ಈ ಪುಟ್ಟರು ಕಲಟ್ಟಾರ ಉಭಯ ಉಂಡು ಗಿಡ ಉಳ್ಳಾಯ ಉಳ್ಳಾಯ ಹೆಚ್ಚುಳ್ಳಾಯ ಅವಾಗ ಅರ್ಕೋದ ಮಣ್ಣದ ಕಲಟ್ಟಾರ ಉಭಯ ಉಳ್ಳಾಯ ತಾಡೂರ ನಾಯಿ ಚುಚ್ಚಿನ ಗೋಣಿರ ಮೇಲೆ ಉಳ್ಳನ ಕಲಟ್ಟು ಉಳ್ಳಾಯ ಇಜ್ಜತಿ ಇಜ್ಜತ್ತಲ್ಲ ಅವಾಗ ತಾಡೂರ ನಾಯಿ ಲೆಚ್ಚಿ ತುಚ್ಚಿನ ಗೋಡೆ ಎಳೆತಿ ಅವಾಗ ವಿಷಯಗಳಿಗೆ ದಿತ್ತಗಲಪೆ ಅಮೂರ್ತಗಳಿಗೆ ಅರ್ಥದ ಮಣ್ಣು ಭಕ್ತರಲ್ಲಿ ಹೋಗೊಂದು ನೂರು ಪಾಡ್ನವುಳ್ಳ ಮದಿಪುದಲ್ಲಾಡ ಕರಿಪುದಲ್ಲಾಡ ಎಂದೆಂದು ಕಲಟ್ಟಾಪೆ ಅಲ್ಲಯ್ಯ ಕಲಟ್ಟಾಪೆ ಕಲಟ್ಟಾಪೆ ಅಪ್ಪಗ ಕುಸಾಲಗಳ ಸುಳ್ಳು ಬಂಡೆನ ಬಳಿ ಒಬ್ಬ ತೀರ್ಮಾನ ಉಂಟು ದೈವ ಯಾರು ಒಬ್ಬ ಸುಳ್ಳು ಬಂಡೆನ ಅಪ್ಪಗ ನಾಯಿ ಕೇಂದ್ರ ನಾಯಿ ಸಾಡುಜ ನಾಯಿಗೆ ಮರಳು ಬರ್ತದೆ ಸಿಕ್ಕಿದಾಗ ಮಾತ್ರ ಸಾಡೋದು ಅತ್ತೆ ಕೋಣೆ ತುಚ್ಚಿಜ ಕೋಣಕ್ಕೆ ಮರಳು ಬರ್ತಾರೆ ಗೂಟ ನಿಜ ಮರಳು ನಿಜ ಮಾತೆಲ್ಲ ತುಚ್ಚುಂಡೆ ಅಪ್ಪ ಈ ವಿಚಾರ ನಿಮ್ಮ ದಾರಿಕೆ ತೀರ್ಮಾನ ಈ ಅರ್ಕೋದ ಮಣ್ಣು ಅಂಚಿತನ ಮರಳು ಮಾಗಿನ ಕಟ್ಟ ವಂಚ ಸುತ್ತಲು ದಾನಿಸ್ತೀನ ಅಂಚಿನ ಶಕ್ತಿಲು ದಾನಿಸ್ತೀನ ಅಂಚಿನ ವ್ಯಕ್ತಿಲು ದಾನಿಸ್ತೀನ ಅವೇನು ಮಾತ್ರ ದೂರ ಮರ್ಪೆರಾಗ ಸಾಲ ಪಟ್ಟದಲ್ಲಿ ಕಲಕಾಪೆ ಒಬ್ಬ ತೀರ್ಮಾನ ಕೇಳೋದು ಬರ್ತದೆ ಕುಸಲಗಳ ಅಂಚಿನ ಹಲುಕಪಟ್ಟು ನೋಡಿ ಪಂಚ ಮಾಯನ ಖಂಡಿತವಾಗಲ ಅಸುಲಾಯ ನುಡಿಪುಳಿ ಕುಸಲಾಟಿಗೆ ಬೆನುಪುಳಿ ಕಾರ್ಯ ಹಲಿಗೊಟ್ಟು ಕಲೆ ಕಾರ್ಯಕರ ಮೇಲೆ ಪಂಚ ಸತ್ಯ ಕಲಟ ಆತೆ ಉಲ್ಲಾಯ ಕಲಟ ಅಂಚ ಹೊರ್ತುರು ಸರ್ವೇರಲ್ಲ ಯಥಾಬಲ ಹುಟ್ಟುವಂಚ ಹೊರ್ತು ಅಪ್ಪ ಸುಳ್ಳು ಬಾಕಿ ದೈವಲ್ಲ ಸೇವೆನ ಮಾತಾಡ್ತಾರೆ ದೇವರ ಅಂಚಿನ ತಾರಾಯದ ಕೈ ಕಾಣಿಕೆ ಒಬ್ಬ ತೀರ್ಮಾನ ಉಂಡಿಲ್ಲ ದೈವ ಕೊರಗ ಜನ ಸನ್ನಿಧಾನ ಉಂಡು ತಂತ್ರದ ಕಾಣಿಕೆ ಒಬ್ಬ ವಿಚಾರ ಉಂಡು ಏರಗುಲ್ಲಾಯ ಸುರುತ ಕಾಣಿಕೆ ಅವಡು ಇಟ್ಟೇರು రెండు ಸಾರಿ ಸೀಮೆನ ಕಾದೋದು ಮತ್ತು ಉಳ್ಳಾದಿ ಪಂಚಲಿಂಗೇಶ್ವರ ದೇವರು ಪಂದ್ರಾದಿ ಗ್ರಾಮದ ಅಧಿಕಾರಿ ವರಿ ಮಾಡ್ರಾಯ್ ಅಂಚಿನ ಸೀಮೆದ ಸೆಟ್ಲಿಗೆ ತಂತ್ರದ ಕಾಣಿಕೆ ಸಂದಕ ಬರ್ತದೆ ಪೂಜೆ ಮಾಡ್ತಾನೆ ಒಳ್ಳೆಯ ಖಂಡದ ಕಾಪು ಹುಟ್ಟದ ಬೇಕು ಕಲಿಯುಗದ ಕಾರ್ಮಿಕದ ದೈವ ಈ ಜನ ಅಪ್ಪಣೆ ಅಂಡು ನಮ್ಮ ನೆಟ್ಟೆ ಕೊಡ್ಕೊಂಡು ದೇವರ ಅಪ್ಪಣೆ ಅಂಡು ಉಳ್ಳಯ ನನ್ನ ಉಳ್ಳಯ ಕಾಣಿಗೆ ನನ್ನ ಮಗನ ಮಾಲಿಂಗೇಶ್ವರ ದೇವರು ದಂಡನಾಯಕ ಒಡೆ ಏಳು ತಿಂಗಳು ಮಾಲಿಂಗೇಶ್ವರ ದೇವರಿಗೆ ಒಲ್ಲಾಡು ಎರಡು ದಂಡನಾಯಕ ಉಳ್ಳಾದಿ ತಂಡದ ಪೂಜೆ ಹೋಗ್ತಂಬೆ ಉಳ್ಳಯ ಪೂಜೆ ಉಳ್ಳಾಯ ನಮ್ಮ ಭಕ್ತಿ ದೇವರಪ್ಪನ ಅನುಗುಳಯ ನನಗೆ ಗುಳ್ಳಯ ಕಾಣಿಗೆ ಅವಡು ಪಟ್ಟಪಾಡದ ಮಕ್ಕಳು ನೆಲಬರ್ತದಿಲ್ಲ ಒರಿ ವಿಷ್ಣು ಮೂರ್ತಿ ದೇವರಿಗೆ ಗ್ರಾಮ ನಡೆದು ಕಟ್ಟು ಕಾದು ಮತ್ತೇನ ಆ ಸಂಪುಟ ದೇವತೆ ಕಂಠದ ಕಾಲಿನ ಸಂದೆ ಮತ್ತು ಪೂಜೆ ಹೊತ್ತೊಮ್ಮೆ ಉಳ್ಳಾಯ ಗ್ರಾಮವನ್ನು ಕಾಪುಜೆ ಶಕ್ತಿ ಲೆಂಕುಲು ನಮ್ಮ ಭಕ್ತಿ ಅನುಗ್ರಹ ಕಾಣಿಕೆ ಅವಳು ಜಾಗನ ಕಾತೋ ಮತ್ತೆ ನಾಗದೇವರಿಗೆ ಸತ್ಯರಕ್ತೇಶ್ವರಿಗೆ ತಂಟದ ಕಾಣಿ ಸಂದೆ ಪೂಜೆ ಹೊತ್ತುಳ್ಳಾಯ ನಮ್ಮ ಸರ್ವವಸ್ತಿ ರಕ್ಷಣೆ ಶಕ್ತಿ ಮಾತ್ರ ದೇವರ ರಪ್ಪಣ ಉಳ್ಳಾಯ ಮನೆಯ ಕಾಣಿಗೆ ಅಪ್ಪೆ ಮಹಾದೇವಿ ಸಂತದ ಕಾಣಿ ಸಂದೇಹ ಪೂಜೆ ಹೊತ್ತೊಮ್ಮೆ ಉಳ್ಳಾಯ ದೇವರಪ್ಪನಾಂಡು ದೇವತಾ ಸ್ವರೂಪದ ಭಕ್ತಿ ರಕ್ಷಣೆ ಮಲ್ಪುನ ಶಕ್ತಿ ನಂಕಲ ದೈವ ಸ್ವರೂಪದ ಕಲಾಕಾರ ಮಲ್ಪುನ ಶಕ್ತಿ ಇಯೇ ನಮ್ಮ ಕ್ಲೀನ್ ಮಲ್ಪುನ ದೇವರಪ್ಪನಾಂಡು ಉಳ್ಳ ಅನೇರ ಉಳ್ಳ ಕಡಿಕೆ ಅವಡು ಈ ಮಣ್ಣಿನ ಪಸಂಜನ ಮಣ್ಣದೇವರಿಗೆ ಅಪ್ಪೆ ಕಲ್ಲುಟ್ಟಿಗೆ ಕುಲಕೋಟಿ ಕುಟುಂಬ ಹರದೈಕ ತೊಂಬತ್ತರ ಮೂವೇರು ವೈದ್ಯರಿಗೆ ಮಾಯದ ಮಾಳಿ ಮೇಲೆ ಸತ್ಯದೇಹಿ ವೈದ್ಯ ಅಂಚನೆ ಎನ್ನ ಅಪ್ಪೇರು ಎರ್ಸೂರ ವೈರಿಕೆ ರಜ್ಜದ ಅಪ್ಪೆ ವೈರಿಕೆ ವೈದ್ಯರು ಹರದೈಕ ತೊಂಬತ್ತ ಸರ್ವಶಕ್ತಿಗೆ ಈ ಮಣ್ಣಿನ ಕಾಮಜ ಸರ್ವಶಕ್ತಿ ಸಾಣಿದ್ಯರ ಪಂಚ ವರಿಗುಳಿಗ ವಾಸುದೇಟ ಫಲಿತ ಕೋಯಿನ ಇರಲ ಕಡೆಗೆ ಪೋಲಿ ಸೇರು ಸಮುದ್ರಗೆ ಒವ್ವೆ ದೈವ ದೇವರ ಹರದೈಕ ಮೂಲ ಶಕ್ತಿ ಪರಮಾತ್ಮೆ ಆ ಪರಮಾತ್ಮನ ಆತ್ಮನ ಸ್ಥಿರ ಮತ್ತೊಂದು ಸೇರಿರಂಚಿನ ಸರ್ವ ಭಕ್ತಿಯರನ್ನ ಹರದೈಕ ತೊಂಬತ್ತ ಸರ್ವಶಕ್ತಿಗಳ ಸಂತೆದ ಕಾಣಿಗೆ ಸಂತೆಗೆ ಬರ್ತದೆ ಪೂಜೆ ಬರ್ತದೆ ಉಳ್ಳಾಯ ಅವಾಗ ಅಮೂರ್ತ ಗಡಿಗೆ ಬರ್ತದೆ ಹೊರತು ಪರಸ್ಪರ ನಿಕ್ಕುಳಂತ ಬಸತ್ತಿನ ತೋಟ ಅನಾದಿ ಕಾಲದ ಕಟ್ಟೆ ಪ್ರಕಾರವಾದ ದೈವ ಮತ್ತೆ ಹೊರತು ನೂರು ಪಾಡಂತಿನ ಉಳ್ಳಾಡಕ್ಲೆಗೆ ಪಿಂಗಾರ ಗುರುಪ ಕೆತ್ತಿದ ಉಂಟ ನಡೆದು ತೊಲೆ ಮಾಯುಡು ಸಾರಲಪ್ಪಣ ದೈವ ಪಿಂಗಾರ ಪಟ್ಟಾಯ ಕೊಂಡು ನೂರು ಪಾಡಕ್ಲೆ ಗಂಧ ನೂರು ಪಾಡಕ್ಲೆ ಗಂಧ ಅರೆ ರಾಶಿ ಕೊರ್ಪುನು ಐದಕ್ಕೆ ಜೋಕ್ಲೆ ನೂರು ಪಾಂಡವನ ಶುರು ಅದಕ್ಕೆ ಮಾತ್ರ ಕಾನೂನು ಉಳ್ಳಾಡ ಹರಿವಣೆ ಕೊಡ್ತು ಅದೇ ನಾಲ್ಕು ಕೊಯ್ದ ಪರಿಪುಳ್ಳಿ ಮಣ್ಣ ತರಿಪೋದು ವೈದ ತರಿಪೋದು ಬತ್ತಲ್ಪ ಅವಾಗ ನೂರು ಪಾಂಡ ಉಳ್ಳಾಡಕ್ಕೆ ಪಿಂಗಾರ ಕೊರಪ ಕೊಟ್ಟದ ಭಕ್ತ ಹರಿವಣೆ ತೀರ್ಮಾಡ್ತಲ್ಲ ಸಾರ್ಲ ಪಟ್ಟ ಸನ್ನಿಧಾನ ಗೊತ್ತದೆ ಸಾರರು ಇರಲ್ಲ ಸಾರ ಭಕ್ತಿರುವ ಸೇರಂಜೆ ಕೊಡ್ತು ಅವಾಗ ಕಾಲ ವಿಳಂಬ ದೈವ ಖಂಡಿತವಾದ ಲತ್ತೆ ಅಮೃತಗಳಿಗೆ ಅಕ್ಷಯ ಮಾತ್ರ ಏರುಂಜ ಕೊಡ್ತು ಅಕ್ಷಯ ಕ್ಷಯ ಒಂದಂಜನೆ ನಾಲ್ಕು ಇದ್ದ ಪರಿಪೂರ್ಣ ಈ ಮಣ್ಣು ಸರ್ಪದು ಮಿತ್ತುಗಳ ಅರ್ಪದ ಮಣ್ಣು ಪನ್ನಂಚಿನ ವಾತಿರ ಪಾತ್ರ ಬಡಿಪದು ನೆರ್ತಂಜ ಸರ್ವಕಾರತ நடப்பாது பத்தஞ்ச பக்தர கஷ்டம் கருது ಇಷ್ಟಾತ ಈಡೇರಿಸಿದ ಕೊರ್ಪ ಸಾರ್ಲ ಪಟ್ಟ ತನಿ ಬೇಡಿಕೆ ಅದನ್ನ ಕೊರ್ಪ ಕೂಡ ಮುಹೂರ್ತಗಳಿಗೆ ಲಕ್ಷ್ಯ ಪಾತ್ರೆ ನೂರು ಪಾಟಕ್ಕೆ ಮಾತ್ರ ಸುರುಗಂಧ ರಾಶಿ ಕೊರ್ಪ ಎದುರು ಬನ್ನಿ ನೂರು ಪಾಟ್ ನೋಡಿ ಅರಿಕೆ ತಾನಿಗೆ ಉಳ್ಳಾಡ ಉಳ್ಳಾಡ ಈಗ ಮದಿಪುಡು ಮತ್ತವಾದ್ದೀವು ಅಂಚಿತನ ನೂಲು ಪಾಂಡದ ಉಳ್ಳಾಡಗಳ ಮೊತ್ತ ಬಾಪುಜ ಹರಿಕೆ ಲೋಕ ಗೊಲ್ಪ ಕೊರ್ಪ ದೀಪ ದೀಪದ ದೀಪದ ಕತ್ತಲೆ ಮಣ್ಣ ಕಾದು ಹೋತುಡು ಅದೆಲ್ಲ ಅಪಘಾತ ನೀರ ನೀರ ಪತ್ತುನಲ್ಪ ಸಂಸಾರ ಮಾತ ಪ್ರಯತ್ನ ಮಾತ ದಾದನ ವ್ಯರ್ಥ ಬೋರಿತ್ತಲ್ಲ ಸಾರ್ಲ ಪಟ್ಟ ಸಂಜೆ ಟೆಂಕಲ ಮನಸ್ಸ ಕಟ್ಟು ಕನಸ್ಟೋಳಜಿ ಪಂಡಿರ್ತಿತ್ತಲ್ಲ ಐಕೊಂಜಿ ಪರಿಹಾರದ ಸಾಧನೆ ಒದಗವೇ ಪಂಡದು ಈತ ಪೊಡ್ತು ಮುತ್ತ ಪುಲ್ಲುದು ದೆಯ್ಯೋದು ಮತ್ತು ಅವದ ಹರಿಕೆ ಮತ್ತ ಬೈದರು ನೂರು ಪಾಡಂತೆ ಬ್ರಹ್ಮೋತ್ಸವ ಉಳ್ಳ ಅವಾಗ ದೇವರು ಮಂತ್ರದ ಸ್ವಾಧೀನ ಮಂತ್ರ ಬ್ರಾಣರ ಸ್ವಾಧೀನ ಒಬ್ಬ ತೀರ್ಮಾನ ಉಂಟು ಅದೇ ಅಜ್ರ ಮಾಮೂಲು ಅಜ್ರ ಭೂಮಿಡು ಪ್ರತ್ಯಕ್ಷ ದೇವತೆಗಳ ಅಜ್ರ ಮಾಮೂಲು ಅಜ್ರ ನೂರು ಪಾಡ ತಿರುಳ ಈ ಮಣ್ಣು ಬರ್ತದೆ ಹರಿಕೆ ಮತ್ತು ವೈದ್ಯರುಳ್ಳ ಅರ್ಕೋದ ಮಣ್ಣು ನಿಮಿಟ್ಟ ಪಾಡ ಬಿತ್ತಿನ ಕೊಟ್ಟ ಅರೆ ಉರ್ತುಜಿ ಉಳ್ಳ ಈ ಮಣ್ಣಿಡ್ದು ಎನ್ನಂಜಿನ ಕರಿಗಂದೊಂದು ಪತ್ತೊಂದು ಬೋದು ಪ್ರಯತ್ನ ನಿಖರ ಮಾಡ್ಕೊಂಡು ಮಲ್ಲ ಯಾರು ಕೊರಪೆ ಅಂಚೆತ್ತಲ್ಲ ಉಳ್ಳಾಡ ಈ ಮಣ್ಣದೊಂಜಿನ ಕರಿಗಂದೊಂದು ಕೊರ್ಲಿ ಕುರ್ನಂತೆ ಕರಿಗಂದೊಂದು ಪಾಡ್ದು ಅವೇ ಜಾಗ ನೀರ ನೀರು ಮತ್ತೆ ಯಾರು ಪ್ರಯತ್ನ ನಿಖರ ಮಾಡ್ಕೊಳ್ಳಿ ಜಲ ದುರ್ಗೆ ನಾಮುಂಟ ನಿಖಿಲ ಪಾಲ್ಗೆ ಒದಗದು ಕೊರ್ನ ಯಾವತ್ತೇ. ಪರಿಸ್ಥಿತಿ ಬರ್ತಿರೋದು ಏನೆಲ್ಲ ಪಡೆಯ ಸಾಧ್ಯ ಆ ಪುರ್ತು ದೈವಾನುಗ್ರಹ ಮೂಲ ತೀರ್ಮಾನ ಮಾಡ್ಕೊಂಡು ಕೊಂಡ ಸಂಸ್ಥಾನ ಬಯ್ಯ ಬಾರೆ ತಿರುಪತಿ ಪುರ್ತುಲೆಗಳ ಪಾಲು ತಾರಲು ಕೂಡ ಲಜ್ಜೆ ಬೇರೆ ಬರುವ ಭಕ್ತಿ ಮಾಡ್ಕೊಬೇಕು ಬಾಲೆನ ಹೊಟ್ಟೆ ಮಾಡೋದೇ ಕೊಡ್ತು ಬಾಲೆ ಯುವೆ ಕಚ್ಚಿದ ಸ್ವಲ್ಪ ರಕ್ಷಣೆ ಬಂದ ಸಂಸಾರದ ಪವನ ಕ್ಷೇತ್ರ ಅಲ್ಪನ ಪೂಜೆ ಧರ್ಮ ಸಂಸಾರದ ಮದುವೆ ಅಡಿಯೇತ ಬಾಲಾನ್ನಲ್ಲ ಸಂತಾನ ಫಲ ಆವನ್ನ ಚಿತ್ರ ಕೊಡ್ತು ಈ ಮಣ್ಣಿಗೆ ಬತ್ತು ಪ್ರಾರ್ಥನೆ ಮಾಡಿಕೊಂಡೆ ಅಪದ ನಿಖಿಲ ಜಾತಿದ ಮಾನವನ ನಾಲಾಯಕ ಕುರಿತು ಮೂಜಿ ತಿಂಗೋದು ಸಂಕ್ರಾಮಣದ ಬತ್ತು ಈ ಮಣ್ಣಿಗೆ ಬತ್ತು ಗಂಧ ಪ್ರಸಾದ ಅಲ್ಪ ನಿಖಲ ಪಾಲಿಗೆ ಸಂತಾನ ಪ್ರಾಪ್ತಿ ಮೂಜಿ ತಿಂಗಳು ಆವಡು ನಾಡ ಬಾಲೆಗೊಂದು ಜನ್ಮ ಕೊಡ್ತು ಯೋಗ ಭಾಗ್ಯ ಕೈಗೂಡುತ್ತ ಅಪಗ ಪಂಡಿಂಚಿ ಪಾತ್ರ ಸಾಲ ಒರಿಯರ ಬಲ್ಲಿ ಬಂದು ಲೆಕ್ಕಾಚಾರಡು ಇನಿತಾದ ಕೊಡ್ತು ಅತಿ ಭಕ್ತಿ. Thank you. ದೋಷ ಶನಿವಾದಿಗ ವಾಲಸಿನ್ಯವಾದಿಗ ಮಾತಿತ್ತಲ್ಲ ಸಾರ್ವಜನಿಕ ಸರಿಯಾದ ಕೈದು ಹೋಗ್ತಾರೆ ಅವರು ಮತ್ತು ಪರಿಹಾರ ಮಾಡಬೇಕು ಭಕ್ತಿ ಉಂಟು ಶಕ್ತಿ ಮಾಯ ಬಾಳೆ ಮತ್ತೆ ಸರ್ವ ಕಷ್ಟ ಪರಿಹಾರ ಮತ್ತು ಬರ್ತಾರೆ. ಲಗ್ನ ಅದು ಎಷ್ಟೋ ಕಾಲ ಆದ ಪೋನಗ ರಡ್ಡು ಬಾಲೆ ಕರಿದು ಪೋನು ಅಪಗ ನನೊಂಜಿ ಪೊರ್ತುದ ಅಂಡಲ ಎಂಕ್ಲೆಗ್ ಸಂತಾನ ಭಾಗ್ಯ ಉಂಡಾನು ಕೇಳೊಂದು ಪೋಯಿನ ಪೊರ್ತುಡು ಚಾಕ್ರಿದ ಮಾನವನ ನಾಲೈದು ಕೋಟಿ ನಿಕುಲು ಉಂತ್ಯಾರು. ಈ ಕಾಲದ ಬಾಲೆ ನಿಕಲ ಬಾಲೆ ಖಂಡಿತವಾಗಲೇ ಎತ್ತಾರು ಕೊರುವೆ ಬಂದ ವಾಕ್ಯನು ಪಡಿಯರಿಗೆ ಅಂಚಾದಿ ಪುನಗ ಈ ನಿಕುಲು ಕೊರನ ಅಂಚಿತ್ತಿನ ಪ್ರಸಾದ ಐನ ಅಜ್ಜೆ ಒಂಜಿ ರೂಪಡು ಕೊಂಡಾಟೋಡು ಕೊಂಡಾಟೋಡು ಬೇಡ ಮಂಜಾಲದ ಕುಂಬುದಲಕ ಬಾಲನ್ನು ಉರಿತು ಕೊಡುತ್ತೆ. ಆ ಬಾಲದ ಜೀವನ ಭೂಮಿಗೆ ಕತ್ತ ಪಡೆ ಬರಲ್ಲಂತಾನೆ ನಡುದುಂಬುಗ ಆ ಬಾಲನೇ ಸತ್ತನ ಪಾಲ್ಗೊಂಜಿ ಎಡ್ಡೆ ರೀತಿದೆ ವ್ಯಕ್ತಿತ್ವ ನಿರ್ಮಾಣ ಮಲ್ಪಂಜನ ಲೋಕ ಜನಕಲ ಬಾಲ ಎತ್ತ ರೂಪಾಯಿ ಮೂರು ತಗಲಿಗಿಡೆ ಬಾಲೆ ಮತ್ತೆ ಸರ್ವ ಕಷ್ಟ ಪರಿಹಾರ ಮತ್ತುದೆ ಸಂಸಾರಗಳ ಸರ್ವ ಕುತ್ತು ದಿತ್ತಗಳಿದೆ ಎಡ್ಡೆ ಜೀವನ ಸಂಸಾರಗಳ ಬಾಲು ಖಂಡಿತವಾಗಿ ಜೀವನ ಪಾವನದ ಪಾತ್ರ ಸಂಸಾರದ ಒವ್ವೇ ಕಾರ್ಯ ಪೂಜಾರ್ದು ಬೋರ್ಡ್ನಲ್ಲ ಈ ಮನ್ನಡಿ ಬರ್ತದೆ ಗಂಧ ಪ್ರಸಾದ ಬರ್ತದೆ ಓಪನ ಜಿಂಗನ ಕೊಡ್ತು ಅವಾಗ ಆನಾಗ ಸರಿ ಏನಂತೀರ ಬಣ್ಣ ಸಂಸಾರ ಕೈಕೂಡ ಹುಟ್ಟು ಬೋರ್ಡ್ ಈ ಮನ್ನದ ಧರ್ಮ ಅವೇ ಪ್ರಕಾರ ಅಖಿಲ ಸಂಸಾರ ಮುಟ್ಟದ ಬಾಲೆಲ್ಲ ಅರ್ಥದ ಮನ್ನಡ ಅಜ್ಜನ ಕೈ ಯೋಗ ಬಾಗುರದಿ ಎತ್ತ ಬರೆಯಪ್ಪ ಬಾಳೆ ಗಿಡ್ಡೆ ಬುದ್ಧಿ ಜ್ಞಾನ ಎತ್ತ ಬರೆಯಪ್ಪ ಕೊಂಡ ಸಂಸಾರ ರಕ್ಷಣೆ ಸಾಲ ಪಡೆದ ನೀವು ಲೇವಪ್ಪ ಈಗಲೂ ಆಮೇಲೆ ಅಂತ ಆಮೇಲೆ ನನ್ನ ಲಗ್ನ ಚಿಕ್ಕನ ಸುರುತು ಚಿಕ್ಕನ ಬಾಲೆ ಬೇರೆ ಬಾಲೆ ಬೇಕು ನನ್ನೊಂದಿಗೆ ಯೋಗ ಉಂಡ ಭಾಗ್ಯ ಉಂಡ ನಿಮ್ಮನ್ನು ಗೊತ್ತು ಕೇಳೋದು ಕೊಂಡಲ್ಪ ಖಂಡಿತವಾದ ನಿಮಗೆ ಸಂತಾನ ಭಾಗ್ಯ ಉಂಡು ಬಂದಂತಿದ್ದ ಲೆಕ್ಕಾಚಾರ ಕೊಡೋದು ಬರ್ತಾ ಇದೆ. ಆ ಪ್ರಕಾರವಾಗಿ ಇನಿತಾದ ಗೊತ್ತು ಆ ಬಾಲಿನ ನಿಖಲು ಒಳಿಪಾದ ಕೊಡಿಯಾರೆ. ಆ ಪ್ರಕಾರ ಇನಿತಾದ ಗೊತ್ತು ಆ ಬಾಲಿನ ಅಜ್ಜೆ ಕೊಂಡಾಡಲು ಮಾನವ ಅಂಚಿನ ಬಾಳಗ ಪಾಲ್ಗೆ ಕೊದ್ದು ಹೂವಿನ ಕತ್ತ ಕಾರ್ಪಣ ಪಡ್ಪತ್ತಲ ಮಾಯರು ಸಾಲ ಫಲ ಧನ್ಯ ಪರಿಹಾರ ಮತ್ತು ಕೊಡಿ. ತನ್ನ ಸಂಸಾರ ಲಗ್ನ ಏತೋ ಕಾಲ ಕರಿದುಕೊಂಡು ಸಂಸಾರ ಸಂತಾನ ಇದ್ದತ್ತ ಬಂದ ಕಡೆ ಕಣ್ಣು ಕೊಡಿ ದುಃಖ ಇತ್ತನಿಗೆ ಶಾಸ್ತ್ರದ ಮಾನವ ನಾಳೈದ ಕುಳಿತು ಕೊಂಡಂಚಿತ್ತನ ವಾಕ್ಯನು ಮುತ್ತು ಮಾಣಿಕ್ಯದ ಬರಲಾದ ಕಳಿಪಾದ ಕೊಡಿಯಾಗಿ ಆ ಪ್ರಕಾರ ಪುಟ್ಟದ ನಂಚಿತನ ಬಾಲೇನೆ ಇಳಿದಾದ ಕೊಡ್ತು ಅಜ್ಜನ ಮಚ್ಚನಿಗೆ ಬಾಳುಡು ಬಂದಂತ ಸಂಕಲ್ಪ ಆ ಕೊರ್ತುಗಳಿಗೆ ಅಜ್ಜ ಇಟ್ಟದಾದ ಕೊಡ್ತು ಬಾಲೇನು ಕೊಂಡಾಟಡು ಮಾನವರು ಅವರ ಸಂತಾನ ಭಾಗನ ಓದಾದ ಮಾಯ ಆ ಸಂತಾನ ಗೀತ ಜವುಯ ಕಕ್ಷೆಲ್ಲ ಕಾರ್ಪಣ್ಯದ ದಿಶೆಗಳಿದೆ ಸರಿ ಬಾಜು ಮಾತು ದೂರ ಮಲ್ಪೆಲ್ಲ ಪ್ರಸನ್ನ ದಾಖಲ ಪಾಲು ಕೊನಲ್ಪ ದೋಸ ಬರಚೆ ಕಾತು ಇಲ್ಲ ಸಾರ ಪಡೆದೇನೆ ಕಲ್ಪ. ಸಂಸಾರ ಬಂದ ಆನ ಸಂಸಾರ ಮೂಡು ಆನುಬಾಲ ಮೂಡು ಬಂದು ಮಂದಕ್ಕೆ ಆ ವಸ್ತುಗಳಿಗೆ ಜಾಗೃತ ಮಾನವ ನಾಳೈದ ಕುರಿತು ಕೊಟ್ಟಂಚಿತನ ವಾಕ್ಯವನ್ನು ಸತ್ಯ ಮಾಡ್ತದೆ. ಆ ಪ್ರಕಾರ ಆ ಆನುಬಾಲ ಕೊರ್ಣಂಚಿತನ ಹೊರ್ತುಡು ಅಜ್ಜೆ ಒಂಜಿ ಕೊರ್ತುಡು ಕೊಂಡಾಡೋಡು ಕೊಂಡಾಡೋಡು ಆನ ಸಂತಾನದ ಪಾಲು ಸಂತಾನ ಪಾಲ್ಗೆ ಈ ಮಣ್ಣು ಪ್ರಸಾದ ರೂಪಡು ಕೊಡ್ತೆ ಆ ಪ್ರಸಾದ ಹೂವಿನ ನೂರು ಬರನ್ನಂತೆನೆ ಮಾಯದ ಗಾಳಿ ಬೀಜನ್ನಂತೆನೆ ಮಾಯದ ರಕ್ಷಣೆ ಸಾರಪಡ ತನಿಯ ಉಲ್ಲೇಖ ಪಣಪಾಪದು. Thank you. ಧರ್ಮ ಸಂಸಾರವನ್ನು ಸಂತಾನ ಫಲ ಕೊರಕಂಚಿತನ ಅಂಚಿತನ ಪುಸ್ತಕಗಳಿಗೆ ದೇವೇರ್ಲ ದೈವಲ್ಲ ನಿಕಲ ಅನುಗ್ರಹ ಕೊರಂಡದಾನೆ ಸಂಸಾರ ಬುದ್ಧಿ ಏಳು ಜನನ ಪುರ್ತು ಜೆತ್ತಿನ ಬಾಲೆ ಲಕ್ಕಿರಾವನ್ನು ಅಂಚಿತನ ಪುಸ್ತಕಗಳಿಗೆ ಈ ಮಣ್ಣ ದಿನಕ್ಕೆ ನುಡಿಕೆ ಕೊಟ್ಟು ಅವಾಗ ಜೆತ್ತಿನಲ್ಪಾಯಿನ ಅಂಚಿತನ ಬಾಲೆನ ಲಕ್ಕದ ಕುಲ್ಲಾವೇ ಬಂತು ಅಂಚಿತನ ವಿಚಾರ ಅಂಡ ಈ ಕಾಲಗ ಕೈಬುಡ್ದುನ ಬಾಲೆ ನಡತ್ತು ಜಿನಾದಲ್ಲ ಜೆತ್ತಿನಲ್ಪ ಇತ್ತಿನ ಬಾಲೆ ಹುಲ್ಲು ಲೆಕ್ಕ ಅಂಡ ಹುಲ್ಲುನ ಬಾಲೆ ಲಕ್ಕದುಂದು ಲೆಕ್ಕ ಇನಿಕಾನಗ ಕೈಪತ್ತಿನ ಬಾಲೆ ಪೊರ್ಲುದು ನಡತ್ತು ಹೋಗು ಅಂಡ ಆ ಬಾಲೆನ ಅಜ್ಜನ ಮಟ್ಟೆಂದು ಮಾಡಿದ ಅಂಡ ನನಡದು ಬೊಕ್ಕೆ ಎಂಕಲ ಆಧಾರ ಇಜ್ಜಂತೆ ಬಾಲೆ ಐನ ಕೆಲಸ ಕಾರ್ಯಗಳು ಪೊರ್ಲು ಮಂತ್ರಿ ಕೊರಡು ಬಾಲೆಗೆ ಅಗಲ ಜೀವನದ ಪಾಡು ಕೊಲ್ಪ ಅವರು ನಿಂತನ ಸರಿವಾದಿಗಡ ಗ್ರಾಚಾರ ದೋಸಡ ಚಿಹ್ನೆ ದೋಸಡ ಬಾಲಸಂಧಿ ದೋಸಡ ಹೂವೇಜಿ ಕಷ್ಟಕಾರ ಪಂಡಿತಲ್ಲ ಅಜ್ಜನ ಪ್ರಸಾದ ನೆಂಕಲ ಬಾಲ ಕೊರನಾಡಿಗೆ ಕಷ್ಟ ಮಾತ್ರ ಪರಿಹಾರ ಮಾಡಬೇಕು ಒಂಜಿ ಭಕ್ತಿ ನಿಕಲ ಉಂಟು ಶಕ್ತಿ ಇತ್ತಂಜ ಮಾಯ ಹೂವೇ ಕಷ್ಟಕಾರ ಪಂಡಿತಂದಿಲ್ಲ ಬಾಲದ ಸರ್ವ ಕಷ್ಟ ಕಳಪೆ ಇಷ್ಟ ಅಂತ ನೀರೇಸ ಕೊಡ್ಕೊಳಪ್ಪ ಏನ ಮಟ್ಟಿನ ಬಾಲ ಪ್ರಸಾದ ನಾಕಲ ಪಾಲ್ ಕೊಡ್ನಲ್ಪ ಬಾಳಿಗೆ ಉನ್ನತದ ಸ್ಥಾನಮಾನಗಳು ಮಾಡು ಸಾಲ ಪಡ ದೈವ ಗುರಿ ಖಂಡಿತ ಮಲ್ಪ. ಪರಿಹಾರ ಬರ್ತದೆ ಮಾಯದ ಸಾಲ ಪಟ್ಟ ಮನೆ ಬೇರೆ ಖಂಡಿತ ಬರ್ತದೆ. ಗ್ರಾಮ ಸೇರಿಸಿದ ಮಾನ್ಯ ಇರ್ತಿಲ್ಲ ಏನು ನಡೆದು ಬತ್ತನಂಚಿನ ಕೈ ದೇವರ ದೇವಸ್ಥಾನ ದೇವ ಸನ್ನಿಧಾನ ಶಾಖೆ ಮಾಪನ ಸಂಸಾರ ಈ ಮಣ್ಣದ ಪೂರ್ಣಂಚ ಪ್ರಸಾದನೆ ಸಾವಿರ ಗಂಟ ದೇನಪಾಲ ತಾಕುದು ಪಾಡ್ನಂಚೆ ಗಜಪುಷ್ಪದ ಮಾಳದ ಪರಿಮಳ ಮಾಸಂದಂಚನೆ ಬ್ರಹ್ಮೆ ಪಾಡ್ನ ಆಚರ ಕಾಲಮಟಲ ದೇವರ ಸನ್ನಿಧಾನ ದೇವರ ಸೇವೆ ಭಾಗನು ಮಾರು ಸಾಲ ಪಟ್ಟ ಧನ್ಯವಾದ ಗುರಿ ಬಂದು ಬಂದು ಅರೆ ಬೊಂಡ ಬರ್ತದೆ. ದಾನ ಪೊರ್ತುಡು ಅನಾರೋಗ್ಯ ಉಂಡಾಯಿನ ಚಿತ್ರ ಪೊರ್ತುಡು ಪಂಡಿತರ್ನ ಮರೆತು ಬಲಿಪಂದಾಯಿನ ಚಿತ್ರ ಪೊರ್ತುಡು ಮಣ್ಣದ ಬತ್ತು ನುಡಿಕೆಯನ್ನು ಬರ್ತೇವೆ. ಆ ನುಡಿ ಪ್ರಕಾರ ಮೂವರು ಸತ್ಯನುಡಿಗಳು ಸತ್ಯನುಡಿಯನ್ನು ಬರ್ತಾರೆ ಕರಿದು ಹೋಗುವ ಬಾಲಿನ ಒಡಿಪಾದು ಕೊಟ್ಟ ಬಂದ ನಂಬಿಕೆದ ವಾಕ್ಯವನ್ನು ಪಡೆಯರು. ಆ ಪ್ರಕಾರ ಅಜ್ಜದ ಬಂದಿಂಚಿ ಬಾಯಿ ಸಾಲ ಒರಿದು ಬಾರಿ ಬಂದಿ ಬಂದ ಸಂಕಲ್ಪದ ಇದು ಆ ಬಾಲೆನು ಉರಿತು ಕೊರನೆಕ್ಕೆ ಬಡದು ಅಜ್ಜನ ಮಟ್ಟೆಂದು ಒರುವರುಡ ಆ ಬಾಲೆನು ಪಾಡುಡು ಬಂದ ಸಂಕಲ್ಪ ಸಂಸಾರ ಎತ್ತರದು ಬಲಕು ನಂಚಿದ ಅನುಗ್ರಹ ಮಂತ್ರು ಕೊಡುವುದು ಬೇಡ ಅದನ್ನ ಬಾಲ್ಯದ ಬಾಲ್ ಮತ್ತೆ ಮಕ್ಕಳು ಪರಿಹಾರ ಮಾಡ್ತಾರೆ ಹತ್ರ ಈ ವಾರದ ಮಣ್ಣು ಕೊಡುವಂತೆ ಪ್ರಸಾದನೆ ಮರ್ದು ಪಾಪ ಇದೆ ಮಂತ್ರ ಮರ್ದು ಸಾಯೋಗ ದೆಯ್ಯ ಮೂಲಭೂತ ಅದು ಒಲಿದು ಬರ್ತದೆ ನನಮಿತ್ತಗ ಬಾಲಿಗೆ ಕಷ್ಟ ಕೊಡಲ್ಲ ಬರನ್ನದ್ದೇನೆ ಎನ್ನ ಮಟ್ಟ ಹಿಡಿದು ಪ್ರಸಾದನ ಬಾಳೆನಾಕಲ ಬಾಲ ಕೊರಕ ಆ ಬಾಲೆ ಇರ್ತದೆ ಅಕ್ಲ ಜೀವನ ಎಡ್ಡೆ ಖಂಡಿತವಾದ ಪಡ್ಪಾಕು. ಪರಿಹಾರ ಮಾಡ್ತದೆ ಬರ್ತಿ ಕಟ್ಟು ಬೀಡಾದುಲ್ಲ ಸಾರ್ ನಮ್ಮ ಖಂಡಿತ ಸಾಲ ಈ ಬೆಳೆ. ಸಂಸಾರದ ಗೋವನ್ನ ಕ್ಷೇತ್ರ ಮಲ್ಪನ್ನ ಪೂಜೆ ಮಲ್ಪನ್ನ ಮರದ ಲಗ್ನಾದಿ ಏಟೋ ಕಾಲ ಕೈದುಕೊಳ್ಳುವ ಸಂತಾನ ಹಿಂದಿ ಬಂದ ಬೇನೆ ಬೇಜಾರಲ್ಲಿ ಒಂದಿ ಬಂದ ಅಜ್ಜಿ ಮರ್ತದಲ್ಲಿ ಬಂದ ಸಂಕಲ್ಪ ಮಂದಿರಾಲಯ ದುಂಡೆಟಾವಡಾಗ ಸಂಸಾರ ಸಂತಾನ ಪಾಲನ ಕೊರಿಯ ಆ ಪ್ರಕಾರವಾದ ಆ ಬಾಲೆಯನ್ನು ಸಂತಾನ ಕೊಟ್ಟು ಮತ್ತೆಲ್ಲ ಬಾಳುವುದಿಲ್ಲ ಬಾಲೆಯನ್ನು ಒರುವರಡು ಮಾನಾದುಕೊಳ್ಳುವುದು ಸಂತಾನ ಪಟ್ಟೆಲಿದೆ ಪ್ರಸಾದ ರೂಪದ ಬಾಲಿನಕಲ ಬಾಲೆ ಹೊರ್ನಲ್ಪ ಬಾಲೆ ಹೂವಿನ ಕಷ್ಟ ಕೊಟ್ಟರೆ ವರನಂತೆನೆ ನಡೆದು ಹಾಕಲ ಜೀವನದ ಬಾಳೆ ಮತ್ತು ಕಾತೊಂದು ತಾನು ಕೂಡ ಬರ್ತಾರೆ. ಸಂತಾನ ದಾನ್ನ ಪೊಣ್ಣ ಸಂಸಾರ ಪೆದಿರು ಪೊಣ್ಣ ಸಂಸಾರ ಗಾವಡು ಬಾಲೆ ಗಾವಡು ದಾಲೊಂದು ರೀತಿಯ ದೋಷದ ಪಾಲು ಬರಲೇಕ ಸತ್ಯಮಾಯಕಾರಿ ರಕ್ಷಣೆ ಆಗುತ್ತೋಡು ಆ ಪ್ರಕಾರ ಇಂತಾದ ಬಾಲೆಯನ್ನು ಮಟ್ಟೆಯಲ್ಲಿ ಬಾಡುವುದಿಲ್ಲ ಆ ಬಾಲೆಯನ್ನು ಮಾತಾದು ಕೊಡುವುದು ಮಟ್ಟೆಯಲ್ಲಿ ಬಾಟಂತೆ ಬಾಲೆ ಪ್ರಸಾದರು ಕೂಡ ಅಗಲೇ ಕೊಟ್ಟಾಗ ಬಾಳೆ ಗೋವಾ ದೋಷ ಪರಿಹಾರ ಮಾಡ್ತದೆ ರಕ್ಷಣೆ ಸಾಲ ಪಟ್ಟದ ನೀವು ಸ್ವಲ್ಪ ಭಕ್ತಿ ಅಜ್ಜನ ಕೈಟೋರ ಬಾಲೆನು ಕೊಂಡಾಟೋಡು ಮುದ್ದಾಟೋಡು ಬಂದ ಲೆಕ್ಕಾಚಾರ ಆ ಪ್ರಕಾರ ಸಂಸಾರ ಕೊಟ್ಟು ಬಾಲಿನ ಅಜ್ಜಿ ಮಾನವರು ಅವಳು ಅಂಚಿನ ಸಂಸಾರ ಬಾಲಿಗೆ ಆ ಬಾಳೆಗೆ ಗ್ರಾಚಾರ ದೋಷನ ಶನಿ ಬಾಧಿಗನ ಬಾಳೆ ಚಿನ್ನ ಬಾಧಿಗನ ಹೂವಿನ ದುಷ್ಟ ಬಾಧೆ ಎತ್ತಲ್ಲ ದೆತ್ತಗೆಲ್ಲ ಹತ್ರ ಸಾರ್ಲಪಟ್ಟ ಸನ್ನಿನ ಕೈಟು ಕೊರ್ನಾಟಿಗೆ ದೈವ ರಕ್ಷಣೆ ಮಲ್ಪೆ ಮುಂಚೆ ಭಕ್ತಿ ಹಾಕಲು ಉಂಟು ಶಕ್ತಿ ಇತ್ತಂತೆ ಮಾಯ ಆ ಬಾಳೆದ ಬಾಳಿತ ಹೂವೇ ದೋಷ ಇತ್ತಲ್ಲ ಏನ ಮಟ್ಟೆಲ್ಲ ಪಾಠ ಸರ್ವ ದೋಷಗಳ ಪರಿಹಾರ ಮಾಡ್ತದೆ ಬಾಳದ ಜೀವನ ಗೋಲ್ಪ ಸಾಧನೆ ಕುರಿತು ಆರೋಗ್ಯ ಪೂರ್ಣ ಬಾಲಿನ ಅಕಲ ಮಟ್ಟೆಲ್ಗೆ ಸಾರ್ಲಪಟ್ಟ ಧನ್ಯವಾದ ಖಂಡಿತ ಆಗಪ್ಪ. ದೇವಿಯರ ದಯದೀಯರ ದೈವಗಳಿಗೆ ಅನುಗ್ರಹ ಬರ್ತಾರೆ ಸಂಸಾರಗೊಂದು ಸಂತಾನದ ಫಲ ಕೊಡಲು ಬರ್ತಾರೆ ಆಂಡ ದಾನ ಯೋಗನ ಭಾಗ್ಯನ ಸಂಸಾರಗೂ ನಡೆಜ್ಜಂದೆ ಪೂರ್ಣ ಚಿತ್ತನ ಪುರುಷ ಜೆತ್ತನಲ್ಪಾಯಿನ ಚಿತ್ತನ ಬಾಲೆಗೆ ದಿಕ್ಕು ದೇಶ ಇಜ್ಜಿ ಪಂಡಿತೇರ್ನ ಮರದ್ದು ಬಲಿಪೂಜಿ ಬಂದ ಲೆಕ್ಕಾಚಾರ ಜೀವನ ಬಂದಾಗ ದಾನ್ನ ಈ ಸಂಸಾರ ಈ ಬಂದದ ಏನ ಗೋಚಾರ ಬರ್ತದೆ ಆ ಪುಸ್ತಕರಿಗೆ ಶಾಪಿದ ಮಾನವನ ನಾಲೈದು ಕುರಿತು ಚಿತ್ತನ ಪುರ್ತುಡು 30 ದಿನತ್ತೊಲೈಡ್ ಜೆತ್ತನಲ್ಪಾಯಿನ ಬಾಲೆ ಲಕ್ಕದ ಪೋಪುಲೆಕ ಮಲ್ಪಾವೆ ಪನ್ಪಂಚಿತ ಲೆಕ್ಕಾಚಾರವನ್ನು ಮೂವರು ಸತ್ಯನು ಮುಪ್ಪ ಹಾಕ್ಬೋಗ್ಯಾರ 30 ದಿನ ಆವೋಡು ಜೆತ್ತನಲ್ಪ ಇತ್ತನ ಬಾಲೆ ನಡತದ ಪೋಪುಲೆಕ ಮಲ್ಪಾದ ಕೊಯ್ಯಾರ ಆ ಪ್ರಕಾರ ಆ ಬಾಲಿನ ಅಜ್ಜೆ ಕೊಂಡಾಟೋಡು ಕೊಂಡಾಡೋಡು ಅವೇ ಪ್ರಕಾರ ಈ ಮಣ್ಣದ ಆಪುನಂಚಿತ್ತನ ಸೇವೆದ ಪೊರ್ತುಡು ಎಂಕ್ಲೆ ಕಲ್ತನಂಚಿತ್ತನ ವಿದ್ಯೆ ಅಂದಿತ್ತನಲ್ಲ ಚೆಂಡೆಡ್ಲ ಚೆಂಡೆ ಬೊಟ್ಟುದ ಅಜ್ಜನ ಅಜ್ಜನ್ಲ ಅವರ ನಲಿಪಾವಡು ಬಂದ ಭಕ್ತಿ ಇರ್ತದೆ ಆ ಪ್ರಕಾರ ಆಕಲ ಮಲ್ತನಂಚಿತ್ತನ ಸೇವೆ ಕೈಗೊಳ್ಳಿ ಆ ಬಾಲೆನು ಕೊಂಡಾಟೋಡು ಮಾನಾದ್ ಸಂಸಾರನ ರಕ್ಷಣೆ ಮಲ್ತೊನ್ನೆ ಪುಳ್ಳಾಡ ಇವರ ಕೈಟು ವಾಸ ಒಂದು ದೈವ ಸಂಕಲ್ಪ ಅವಾಗ ದಾದನ ಬಾಲೆ ಇವತ್ತ ಕಷ್ಟದ ಪರಿಹಾರ ಆಯ್ದ ಬಾಕ್ತದೆ ಅರ್ಕದ ಮಠದ ದೈವ ಕೊರಗಜ್ಜಗ್ ಕಲೆಕಾರ್ಯ ಉಂಡು ಆ ಮಣ್ಣು ಎಂಕ್ಲೋಜಿ ಸೇವೆಯನ್ನು ಮಾತ್ರ ಮಲ್ತ ಬರ್ತಾರೆ ಎಂಕ್ಲೋಜಿ ಬುಲ್ಪ ಸಾಧಿ ಭಕ್ತಿ ಮಲ್ತ ಬರ್ತಾರೆ ಶಕ್ತಿ ಇತ್ತಂಜ ಮಾಯುಗು ಮತ್ತೆ ಸೇವೆ ಸಂತೋಷ ಮತ್ತು ಯಾರು ಸಂತೋಷತೆ ಆ ಸಂತೋಷ ನಕಲ ಪಾಲು ಪಟ್ಟವೆ ಬಾಳೆ ಬತ್ತಂಜೆ ಸರ್ವ ಕಷ್ಟ ಪರಿಹಾರ ಬರ್ತದೆ ಏನ ಮಟ್ಟೆಲ್ಲ ಜೆತ್ಪಾದ ಬಾಳೆ ನಕಲ ಪಾಲು ಪ್ರಸಾದ ರೂಪದ ಕೊರಗ ಅಂಗ ಅಂಗಡು ಬರ್ಪಂಚ ಹೂವೆಂಜಿ ರೋಗರಜನ ಅನುಕೂಲಕ್ಕೆ ಬೇರೆ ಬೇರೆ ಸರ್ವ ಎತ್ಕೆಳೆದು ಮಾದ ಮರೆತು ಕೊಡದು ಬಾಳಿನ ಪರಿಪೂರ್ಣ ಸುಖ ಮುಖಾಂತರ ಸಾಧ್ಯ ದೈವ ನಡಪಾದ ಗುರಿಯನ್ನು ಕಂಡು ಸರ್ವ ದೋಷವನ್ನು ಕಲಿತು ಸಾಲ ಪಡ ಸನ್ನಿವೇಶ ಅದರಲ್ಲಿ ಬಂಪಾಗೋದು. ನನ್ನ ಕಡಿ ಚರ್ಚೆ ಬಾಳೆ ನೋಡುವವರು ಕಟ್ಟಿಯರೆ ಕೊಡ್ತೇವೆ ಆಂಡ ಪಂಡಿಂಚಿ ಬಾಯಿ ಕಾಲೋಗಿ ಒರಿದು ಹೋಗಿತ್ತು ಅಯ್ಯ ಅಜ್ಜನ ಕಾಯ್ತೆ ಆ ಗುಡಾರನ್ನು ಹೊರಡು ಬಂದು ಲೆಕ್ಕಾಚಾರ ದೀಪೆ ಬಂತಿರು ಮತ್ತು ನನ್ನ ಚಿತ್ತನ ಸೇವೆಯನ್ನು ಮಾಯ ಪರಿಪೂರ್ಣ ಮತ್ತು ಉಳ್ಳಾಡ ಅವಾಗ ದಾದನ ಎನ್ನ ಹೊಟ್ಟೆಯಿಂದ ಬಾಲಿನ ಜಪ್ಪದು ಬಾಲಿನ ಸರ್ವ ಕಷ್ಟ ಕಷ್ಟ ಮತ್ತು ಪರಿಹಾರ ಮಾಡ್ತದೆ ಅಕ್ಲ ಇಷ್ಟಾರ್ಥ ನೀಡೇಸ ಕೊರತೆ ಮಾಯ ಅಂಚಿನ ಸನ್ನಿಧಾನದ್ದು ಒಂಜಿ ನಂದಲನ ಸಮರ್ಪಣೆ ಮಲ್ಪುವ ಮುಂಚೆ ಆಸೆ ಅಕಲ ಬಾಲ್ ಇತ್ತ ಇತ್ತಲ್ಲ ಈ ಕಾಲು ಮುಂಚೆ ಬಾಗು ಅಕಲ ಬಾಲ್ ಮತ್ತೆ ಎತ್ತಾಗ ಇದೆ ಅವಾಗ ಅವೆ ಸ್ವೀಕಾರ ಮಾಡ್ತದೆ ಮುಲ್ಪ ಯಾಡು ಬೊಲ್ಪ ಅವನ ಮಲ್ಲ ಎತ್ತುಲೆ ಬಂಡೆ ಇನ್ನ ಕುತ್ತಾರು ಏಳು ಊರುಗಳು ಕರ್ಕುಡಿ ಕತ್ತಲೆ ಸೇರು ಕೊಂಚ ಮಾಯ ಅರ್ಕದ ಮಣ್ಣು ಬೊಲ್ಲಿದ ಬೊಲ್ಪುಡು ಮಾತ್ರ ಕೊರ್ಪಂಚ ಬಾಗುರು ಮುಕ್ಕಲ ಬಾಲ್ ಮತ್ತೆ ಎತ್ತದ ಮತ್ತೆ ಆ ದೀಪದ ಬೊಲ್ಪು ಆ ರೀತಿ ಬೆಳಗಣ ಅವು ರೀತಿ ಅಕಲ ಜೀವನಗಳ ಬೊಲ್ಪ ಅದು ಬರ್ತದೆ ನಡದುಂಬುಗು ಪಣ್ಣಂಚಿನ ವಾಯುಸಾಲ ಒರಿತಿದಿಗೆ ಅರ್ಕದ ಮಣ್ಣು ಸಂದ ಭಕ್ತರಿಗೆ ಮಿತ್ತುಗಳ ಕ್ಷೇತ್ರ ಹೋಗ್ಬೋದು ದೇವರ ಸೇವೆ ಭಾಗವಹಿಸ ಯೋಗ ಬಾಗು ರಾಜ್ಯಕ್ಕೆಲ್ಲ ಬಾಲಿಗೆ ಇತ್ತಾದ ಮುಕ್ಕಲ ಮಾಡಿ ಮಣಪಡ ಯಾವತ್ತೇ ಉಳ್ಳಯ ಖಂಡಿತವಾದ ಮಣಪ ಕೊರಪೆ ಲೋಕದೋಷ ಬರದೆ ಕಾತದು ಭಂಡಾರ ಗೊತ್ತ ಜನ ಪಟ್ಟ ಬರಕೆನೆ ಸಂತೋಷ ಜನಮ ಭಂಡಾರ ಸ್ವೀಕಾರ ಮಾಡ್ತದೆ ಆ ಬಾಲದ ಜೀವನಗಾಡು ಸತಿಪತಿ ದಂಪತಿಯ ಜೀವನಗಾಡು ಕೋವಿಂಜಿ ಕುಂದುತ್ತ ಬರಂತನೆ ಮಾರು ಸಾರಪಡ ದೇವರ ಪಟ್ಪ ಭಂಡಾರ ಗೊತ್ತ ಪಟ್ಟ ಬರಕೆ ಸಂತೋಷ ಮಾಡ್ತದೆ. ಕೊರ್ನಂಚ ಪ್ರಸಾದ ಲೋಕದೋಷ ಬರದೆ ಕಾತದು ನಿಖಿಲ್ ನೇತೃತ್ವ ಸರ್ವ ಕಾರ್ಯಕರ್ತರು ದಡಪಾದ ಸೂರ್ಯ ಸಹಸ್ರಪಟ ದನಿ ಪಡ್ಪಾಕು ಇತ್ತಿಲೈ ಮನುಷ್ಯರ ಯುಗ ಬಾಗುಲು ದೇವಸ್ಥಾಪನೆ ಪಡ್ಪಾಕು ಭಾರತ ಜೀವನ ಪಾವನ ಒಂದು ಕಾತುಲ್ಲ ಸಾರಪಟ ದನಿ ಪಡ್ಪಾಕು ದೂರ ದೂರದ ಮೊದಲು ಉದ್ಯೋಗ ಮಾತ ಮಂತೊಂದಿಲ್ಲ ಈ ಮಣ್ಣನ್ನು ಭಕ್ತಿ ಭಕ್ತಿ ಪ್ರಾರ್ಥನೆ ಮಾತ ಮಂತೊಂದು ಭಕ್ತನ ಭಕ್ತಿಲ್ಲ ಇಟ್ಟದಾದ ಗುರುತುಗಳ ಸತ್ಯದ ಗಂಧ ಭಕ್ತರು ಬಂದ ನಂಬಿಕೆ ಸಂಸಾರ ಬಿಟ್ಟು ಲಗ್ನ ಆಗಬಹುದು ಲಗ್ನ ಆಗಿ ಅವರು ಸತ್ತು ಹೋಯಿನಂತಿದ್ದ ಸಂಸಾರ ನನೊಂದು ಜೀವನವು ಅಡಿಪಾಯ ಪಾಡಿನಲ್ಪ ಸತ್ಯಲು ಕೈಪತ್ತು ಬರಲು ಘಟನೆದಾಸೆ ಉದ್ಯೋಗಗಳು ಆ ಉದ್ಯೋಗಗಳು ಎಂಕೊಂಡು ಉನ್ನತ ಸ್ಥಾನಮಾನ ತಿಕ್ಕುಲೆಕ್ಕ ದೇವೆರ್ಲನಿ ದೈವೊಲ್ಲನಿ ದಯದೀವಡು ಒಂದು ಉಳ್ಳಾಡ ಕೊಂಡ ಸಂಸಾರ ಹೊರಗೆ ಮರಿಪುದಲ್ಲ ಅವಾಗ ಶ್ರೀನಾಡು ಬಂದ ರೂಪ ಪತ್ನಿ ಪತ್ನಿ ಸುತ್ತ ಆಲಯ ಅಂದ್ರೆ ಸಾಸುರು ಮತ ಕೊಂಡೊಂದು ಬರ್ತೇವೆ ಆಡಲ್ಲ ಅದೇ ಲಗ್ನ ಕಾರ್ಯ ನಾವು ಕೆಲವು ಕೊಟ್ಟು ತತ್ತುಕೊಂಡು ಬರ್ಕೋದಿರುವಂತಲ್ಲ ಏರಿನ ಕಣ್ಣೆಲ್ಗೆ ಏರಿನ ಕರಿ ಮಾಡಿ ಇದು ದೈವ ಸಂಕಲ್ಪ ಅಂಜತೆ ಒಂದು ವಾರ ತತ್ತುಕೋದಿತ್ತಲ್ಲ ನಡೆದು ಪುಗಾಡಲೆ ಎನ್ನ ಜೀವನದ ಪಾಲ್ಗೊಂಜಿ ಕೊಡ್ತದ ಸಾಧಿ ಮತ ಒದಗೊಂಡು ಪಂಪ ತೀರ್ಕೊಂಡು ಎನ್ನ ಜೀವನ ಸತ್ತರಾಯನ ಬಲ್ಲಿ ಪಂಪಿನ ಅಪೇಕ್ಷಿಸಿ ಇದು ಈ ಎಲ್ಲ ಅರ್ಪದ ಮಣ್ಣಿಗೆ ಬೈದೇರು ಅಂಜನೇ ಹಾಕಿ ಉದ್ಯೋಗದ ಪಾಲಲ್ಲ ಒಂಜಿ ಎಟ್ಟದ ಸಾಧಿ ಮತ ಕುಡಿದು ಕೊಂಡ ಸಂತರ ಪಾಲ್ಗೆ ನಡೆದು ಕತ್ತೆಲ್ಲ ಮಾತ ಕಲೆದು ಒಂಜಿ ಬೊಲ್ಪುನ ಎತ್ತಾವಣ ಅಲ್ಪ ಎಟ್ಟದ ಸಾಧನೆ ಮಾತು ಒದಗಾದ ಕೊರಪೆ ಈ ಮಣ್ಣು ಒಂಜಿನ ಪ್ರಸಾದ ಕೊರಿನ ಈರ್ನ ನುಡಿ ಪ್ರಕಾರವಾದ ಅಕಲ ಕೈಟ ಕೊರ್ದು ತೊಲ್ನೆ ಕೊರ್ನ ಪ್ರಸಾದಡೆ ಬೆರಿಸಾದ ಬರ್ಪೆ ಇನ್ನಿನ ಕಾರ್ಯಾರ್ಥ ನಡಪಾದ ಕೊರಪೆ ಬತ್ತಿ ಕಟ್ಟಲು ಪರಿಹಾರ ಮಾಡ್ತದೆ ಬರ್ಪಿ ಕಟ್ಟುವ ಬೇಳೆ ತಂದು ಕೊಂಡಾಡ ಜೀವನ ಕೊಂಜಿ ಬೊಲ್ಪದ ಸಾಧಿ ಬಳ್ಳಿಗೊಂಜಿ ಆಧಾರವಾದ ಮರ ಯೋಗ್ಯತವಂತ ಮರ ಆಧಾರವಾದ ಎತ್ತ ಕೊರ್ದು ಜೀವನ ಬೋಲ್ಪು ಕೊರ್ಪಾಲ್ಪ ಅರ್ಕದ ಮಣ್ಣದ ಸಾರಲ ಪಡ ಸತ್ಯ ಕೊಂಡ ತೀರ್ಥ ತಗೊಂಡು ರಕ್ಷಣೆ ಮತ್ತು ಕಾಲದಲ್ಲಿ ಖಂಡಿತ ಅವನ ಸಂಸಾರದ ಕೆಳಗೆ ಸರ್ವ ಇಷ್ಟದ ಸಂತಾನ ಈಗ ಸಂಸಾರದಲ್ಲಿ ಸಂತಾನ ಫಲ ಕೊಡ್ತಾರೆ ಎಂಟಲ ಪಾಲುಗಳ ಇನ್ನಿರ್ತದೆ ಎಲ್ಲ ಒಂದು ಸಂತಾನದ ಫಲ ಕೊಡುವರು ಬಂದು ನಂಬಿಕೆ ಬರ್ತೇವೆ ಅಂಚಿತ್ತಿನ ಸಂಸಾರದ ಮರ್ದತ್ತಿಗೆ ಅಂಜನ ಗಂಧಗೆ ಬಂದಂತಿನ ಪಾತ್ರೆಯನ್ನು ಸತ್ಯ ಮತ್ತು ಬೇಡ ಅದಕ್ಕೆ ಮದಿಪುಂದಿದ್ರೆ ಈ ಮನೆ ವೀರ ಬಾಡ್ದು ವಾಕ್ಯ ನೋಡಿ ಈ ವಾಕ್ಯ ಮಾತಾಕಲ ಪಾಲ್ ಪತ್ರ ನೋಡಿ ಬೈ ಇರಿದ ಕೊಟ್ಟು ಯಾರು ಕೊಡಕ್ಕೆ ಪ್ರತದೆ ಗರ್ಭ ಗಂತು ತೊಲಿಲಿ ಭೂಮಿ ಕೊಡ್ದು ಮೇಲೆ ಕಾಲು ಈ ಮಣ್ಣಂಗ ಬರ್ತದೆ ಆ ಬಾಲೆ ನೆಂಡ ಬಟ್ಟೆಲ್ಲ ಪಾಠ ಬಾಳು ಮುಕ್ಕಳ ಬಾಳಿಗೆ ಎತ್ತದು ಕೊರಡ ಯಾವತ್ತೆ ಅವಾಗ ಮಹಾಮಲ್ಲ ಶಕ್ತಿದ ಕಲೆಕಾರಿಕದ ಮೇಲೆ ಹೋಗ್ತಾರೆ ಏಳು ಊರುಗಳು ಏಳು ಕೆಸರ ಕಲ್ಲಡೆ ಬಣ್ಣಂಚಿನ ಪಾತ್ರ ನಡಪಾಸ್ಕೊಡುತ್ತಿರ ಸಾರಲಪಡ ತನಿಯೇ ಅರ್ಕದ ಮಣ್ಣು ತೇಲಿ ಬಿಟ್ಟ ಬಣ್ಣಂಚಿನ ವಾಕ್ಯ ಪಾದೈ ದಕ್ಷ ಬಿತ್ತಿದ ಗುಡಿ ಬುದ್ಧಿ ಕೂರ ಮಚ್ಚ ಮಾಯ ನಿಖಿಲ ಪಾಲ್ಗ ದಂಪತಿಯ ಜೀವನ ನಿಖಲಾಪೇಕ್ಷೆ ಬಂದಂತೆ ಪುತ್ರೋತ್ಸವದ ಭಾಗ ಶೀಘ್ರವಾದ ಎತ್ತ ಕುರಿತು ಕೊರೋನಾಚಾರ ಪ್ರಸಾದ ನಿಖಿಲ ಪಾಲ್ಗ ವರದಾನ ಬಳಿಪದ್ದು ಸಂತಾನ ಅಪೇಕ್ಷೆ ಮಾಡ್ತಾರಪ್ಪ ಸಂತಾನ ಭಾಗ್ಯನ ಕರುಣಿಸದು ಲೋಕದೋಷ ಬರ್ತೇನೆ ನಿಖಿಲ್ ಆರದೈಕತ್ವ ಬಾಧ್ಯನ ಅಪ್ಪೆ ಉಲ್ಲಾದ ಮತ್ತವಾದಿ ದೀವನ ಕಾತೋ ಬಾಧ್ಯನ ಆಗದೇರು ಲಾಮಣಿಗೆ ಬಂತು ಗ್ರಾಮರು ಜನಾರ್ದನ ಬಳ ಬಳಿಗೆ ಬಂತೊಂದು ನಿಖಿಲ್ ಏನಿನ ಕಾರ್ಯ ತೊಡಪಾಲ್ ಕೊಡ್ದು ಸಂತಾನ ಭಾಗ್ಯನ ಎತ್ತ ಕೊಡ್ದು ಮೇಲು ಕಾಲುಗು ಬಾರಿನ ಪತ್ತೊಂದು ಎಲ್ಲ ಸಡಿದ ಬರ್ತು ಯೋಗ ಭಾಗನು ನಿಖಿಲ ಪಾಲು ಕಾರಣ ಪಡತಾನೆ ಓದುಗಾದ ಕುರಿತು ಖಂಡಿತ ಬಲಪ ಖಂಡಿತ ಬಲಪ ಕೊಂಡ ಸಂಸಾರ ಎಲ್ಲಿನ ಕಾರ್ಯ ಪಾಲ್ಗೊಳ್ಳಿ ಸಾರ ಬರಬ ಪೊನ್ನ ಸಂಸಾರ ದೈವದ ಕಾಲೋಸಬಹುದು ದೈವದ ಸೇವೆ ಮಲ್ಪುಡು ಮನ್ನಚಿತ್ತನ ಪಾರವಾಯಿನ ಚಿತ್ತನ ಭಕ್ತಿ ಜೀವ ಅಂಚಿತ್ತನ ಸಂಗೀತದ ಸ್ವರಟು ಸರಸ್ವತಿ ಶಾರದೆಯಾದ ನೀವು ನುಡಿಪಾವುದು ಬತ್ತನ ಅಂಚಿತ್ತನ ಧರ್ಮ ಅಂಚಿತನ ಪೊನ್ನ ಸಂಸಾರಕ್ಕೆ ಅನಿವಾರ್ಯವಾಗಿತ್ತನ ಕಲರ್ ಕೂಡ ಧರ್ಮ ಅಂಚಿತನ ಕೊಟ್ಟುದು ಸಂಸಾರ ಜಾಸ್ತಿ ವಾಕ್ಯಲು ಕೊಟ್ಟು ನನ್ನ ದುಂಬುದ ಜೀವನವನ್ನು ಕೊರಲು ಮನಸ್ಸು ಕೊರುದು ಲೇಡ ವಿದ್ಯೆ ಪನ್ಪುಡವು ಆನಾಗ ಪೊನ್ನಾಗ ಏರಿ ಹೋಗುದು ದಾಖಲಾಕ್ಲ ತಾರಿಟ ಬರಲ ಬರೋ ಪ್ರಕಾರ ಆಕು ಮತ್ತೆ ಪ್ರಯತ್ನ ತಕ್ಕವ ಅಂತಿನ ಶಾರದನ ಅನುಗ್ರಹ ಪೊನ್ನ ಸಂಸಾರ ಪಾಲಕ ಸಂಪೂರ್ಣವಾದ ಆತನ ಆ ಶಾರದನ ಅನುಗ್ರಹ ಏನಲ್ಲ ಮಲ್ತಾಂಚ ಪ್ರಯತ್ನ ತಕ್ಕದ ಅಂಚಿದನ ಪುರಾಲನ್ನು ನುಡಿಸೋರಂಚನ ಆ ಶಕ್ತಿನ ಆ ಚೈತನ್ಯನ ಆ ಧ್ಯಾನೋಡು ಬಾಳೆದ ಬಾಲ್ಗು ದೇವಿರ ದೈವಳ್ಳಂಗ್ಲ ಎತ್ತಾವದ ಬೈದ ಇನಿ ಮುಟ್ಟ ಆ ಸೊರಟು ಹೂವಿನ ಅಪಸ್ವರ ಬಾರಂಚನೆ ನಡ ಮಿಂಚನೆ ಸುಸ್ವರವಾಂಚ ನಾದನ ಪೊನ್ನನ ಆ ಕಂಠ ಇರ್ತದೆ ಕೇಳ್ಪಾದ ನಾಲ್ ರಾಜುಲು ಪುಗರ್ತೆರ ಪಡಪಂಚ ವಾಗಡು ಪೊನ್ನನ ಜೀವನಗು ಎತ್ತದು ಕೊಂಡ ಯಾವತ್ತೆ ಅಂಚಿದಿನ ಆ ಸಿಂಹಿಯಲ್ಲಿ ಸಾರದ ಅನುಗ್ರಹಣ ಅಂಚಿದಿನ ಆ ಉಡುಪಿನ ಸ್ವಾಮಿ ಕೃಷ್ಣದೇವರ ಅನುಗ್ರಹಣ ಅಂಚಿತನ ಪುರಾಣದ ನಾದ ಒಬ್ಬ ಯೋಗ ಪಾಗುಂಡು ಅಂಚಿತನ ಪುರಾಣದ ನಾದನೆ ಮೆಚ್ಚಿದ ಪೂರ್ಣಾರ್ಧ ಕಲೆಕಾರಿಕೊಂದ ದೈವ ಸಾನ್ನಿಧ್ಯವನ್ನು ಮೇರೆ ಪಂಚ ಕೊರಗ ತನಿಯಾಳು ಅಂಚತಿ ಓಟೆ ದೂರದ ನಡಿಕೆರೆ ನಡಿಪುಂಚ ಮಹಾಮಾಲವಂಜ ಶಕ್ತಿ ಅಂಚಿತ ನಿಂತ ಪುಟ್ಟದ ಬಾಲದ ಕೈಟ ಸೇವೆ ನಿಮ್ಮನ್ನು ಮತ್ತು ಮಲ್ಕೊಂದು ಬೈದೆ ನಿಕ್ರಮಂತ ಸೇವೆ ಏತು ಮಲ್ಲ ಪಾಪ ತೀರ್ಮಾನ ಖಂಡಿತವಾದ ಯಾನ ಪರಿಪೂರ್ಣತೆ ಆಯ್ತೆ ಆ ಪರಿಪೂರ್ಣವಾಯ್ತ ಜೀವನವನ್ನು ಪೊನ್ನನ ಪಾಲಲ್ಲಿ ಎತ್ತ ಕುಡಿದು ನನ್ನ ಮಿತ್ರಗಳಾಯ್ತು ದೀರ್ಘ ಮಲ್ಲ ಸ್ಥಾನಮಾನ ಮತ್ತು ಪಡೆಪುಣಚ ಯೋಗ್ಯತೆ ಮತ್ತೆ ಎತ್ತ ಕುಡಿದು ಇಡೀ ನಮ್ಮ ಜಗತ್ತುಗೊಂಜೆ ಕೀರ್ತಿದ ಪತಾಕೆನ ಎತ್ತಾವಣಂತಿನ ಯೋಗ್ಯತೆನ ಬಾಳೆದ ಪಾಲ್ಗೆ ಎತ್ತ ಕೊಡ್ದು ಎನ್ನಿನಂಚ ಸರ್ವ ಕಾರ್ಯದ ಪಾಲ್ ಕೊಡ್ದು ಮಾನೋಗ್ಲ ಪ್ರಾಣೋಗ್ಲ ರಕ್ಷಣೆ ಅದು ಜೀವನದ ಪಾವನದ ಮೇಲೆ ಕೋದಲು ಸಾಧನ ಪಡ ತನಿ ವೇದ್ಯ ಖಂಡಿತ ಅವನ ಬೇಟೆ ಬಂತು ಪೊನ್ನ ಸಂತರ ರಕ್ಷಣೆ ಬೇಟೆಲ್ಲ ಕೊಡ್ಪಾವೆ ನೇರ್ತರ ಕಾರ್ಯಗಳ ಪಾತ್ರೆ ಸಾಧನ ಪಡ ತನಿ ಬರ್ಪಾವೆ ನೋಡಿ ಇವನ್ನ ಮಂತೋ ಮಂಜ ಸೇರ ಯಾರು ಸಂತೋಷ ಆತೆ ಅಂಚಿತ ಸಂತೋಷ ನೇರ ಪಾಲ್ ಎಂತ ಕೊಡುದು ಕೈಕಾಲ ಒಡವಟ್ಟ ಬಚ್ಚರ ಬಾರದೆ ಕಾತೊಂದು ಬ್ರಹ್ಮೆ ಪಾಠ ಆಯುಷನ ಪಾಲ ಮುಟ್ಟಲ ಇಡ್ಡೆಪ್ಪದ ಜೀವನದ ಪಾಠ ಸಾರ ತನಿ ಮೇಲೆ ಪಾತ್ರ ಲಡ ಅರ್ಕದ ಮಣ್ಣು ನೀರು ಮುಟ್ಟ ಪನ್ನಂಚೆ ವಾಕ್ಯರು ಕೊಟ್ಟಾರೆ ಖಂಡಿತ ಅದು ಗುರುತಿಲ್ಲ ಎಡ್ಡೆ ಮೊತ್ತ ಬೇಕು ಈ ಮಣ್ಣಿಗೆ ಎಡೆಯ ಭಕ್ತಿ ದೇವಿ ಮಣ್ಣು ಸರ್ವ ಕಾರ್ಯಕರ್ತರು ಮೊತ್ತ ಭಕ್ತಿ ಕೊಂಡ ತಿರಿ ಸಂಸಾರ ದತ್ತ ಕೈದು ಕೊಂಡ ಬಳತ ಕೈಗೆ ಗೊತ್ತಾರ ಬಳಿ ಮಾಡ್ತೆ ಅಂತಲ್ಲ ನಮ್ಮ ಬಂಡವರು ಸರ್ವ ಗೋಚರಿತ ಕೊಡುದು ಅಪ್ಪ ಸರ್ವ ಗೋಚರಿತ ಮಾಯ ಎನ್ನ ಯಾನು ಇಂದಿನ ಕಾರ್ಯಕರ್ತರು ನಡಪೈ ಭಕ್ತಿ ಭಕ್ತಿ ಆರ್ಡೊಂದು ಶಕ್ತಿ ಏನೊಂದು ಪಂಜವೆ ಖಂಡಿತ ಅದು ಶೀಘ್ರವಾದ ಈ ಎಣ್ಣಿನ ಕಾರ್ಯಕರ್ತರು ನಡಪ ಕೊಡುದು ಸಾರನ ಪಟ್ಟದಂತೆ ನುಡಿತಿಲ್ಲ ಅಂದು ಎನ್ನ ಕಾರ್ಯ ಅಂತ ನಡತಿಲ್ಲ ಅಂದು ಈ ಮಣ್ಣು ಬರ್ತದೆ ಆರ್ನ ಎದುರು ಯೋಗ್ಯತೆ ಪಾಲ್ಗೆ ಎತ್ತದು ಕೊಂಡ ಯಾವತ್ತೆ ಮಹಾಮಲ್ಲವಾಂಚ ಶಕ್ತಿ ದೈವ ಕುತ್ತಾರೆ ಏಳು ಊರುಗಳು ಏಳು ಕಲ್ಲದ ಕಲೆಕಾರಕರು ಮೇಡ ಮತ್ತೆ ಮಾಯಾ ಎಣ್ಣ ಏಳು ಕಲ್ಲದ ಆಯು ನೀ ಮಣ್ಣು ಬರ್ಪಾದ ಅರ್ಕದ ಮಣ್ಣು ನುಡಿನಂತೆ ವಾಕಡು ಸುಣ್ಣದ ಬೊಟ್ಟಾದ ಬಳಿಪದ ನೆರೆತಿನಂತೆ ಸರ್ವ ಕಾರ್ಯಗಳ ಪಾಲ್కొని ಸಾರನ ಪಡ್ತೇವೆ ಬಲ್ಪಾಗು ಬಾಳದ ಜೀವನದ ಪಾವನ ಕಾತಲೆ ದೈವ ಬಲ್ಪಾಗು ಬಾಳದ ಜೀವನದ ಪಾವನ ಕಾತಲೆ ದೈವ ಬಲ್ಪಾಗು ಪಟೇಲ್ನ ಸತ್ಯ ಮತ್ತು ನರಮಾಣಿ ಪಕ್ಕಿಗೊಂಜಿ ಗಾರಿಪಿಗೆ ಒಂಜಿ ತಾವು ಮಾನವ ಜಿಲ್ಲಾಧಿಕಾರಿ ತೀರ್ಮಾನ ಮದಿಪದಲ್ಲ ಅವಾಗ ಇತ್ತಿರ ಆದೇಕಿಗೆ ಬಾರ ಬರೀರ ಸಾಧ್ಯ ದಿನ ಜೀವನ ಮಲ್ಪಣೆ ಇಚ್ಚ ಐಕೊಂಜಿ ಸಾಧೆ ಇದು ಜಗತ್ತಿಗೆ ಸಾಧಿ ತೋಜ ಸಾರಲ ಪಟ್ಟದ ಅಜ್ಜರ ಕೇಂದ್ರ ಎಂಕಲ ಇಲ್ಲಗೆ ಒಂಜಿ ಸಾಧಿ ಚಿಕ್ಕು ಪಂಪ ಆಸೆ ಅಕ್ಕಲ ಉಂಟು ಭಕ್ತಿ ಅಕ್ಕಲ ಉಂಟು ಶಕ್ತಿ ಎನ್ನಡುಂಟು ಅವಾಗ ಬುಕ್ಕಲ ಪಾಲ್ಗಂಜ ರಡ್ಡಿ ನೆಂಚ ವ್ಯಕ್ತಿ ಆಗಲಿ ಏರಿತ್ತೆ ಅಂತೆಲ್ಲ ಸತ್ತುಲೆ ಕತ್ತರಣಕ್ಕೆ ಬಲ್ಪ ಸಾಧ್ಯತೆ ಆಗೋದು ಧರ್ಮೆತ್ತಿರಕ ನಿಕ್ಲ ಪಾಲ್ಗೆ ಆ ಸಾಧಿದ ಆ ಜೀವಿತಲ ಮಾತ್ರ ತೀರ್ಮಾನ ಮಾತ್ರ ಕುಡಿದು ನಿಕ್ಲ ಪಾಲ್ಗ ಆ ಸಾಧ್ಯ ಭಾಗ್ಯ ತಗೊಂಡ್ಬರ್ಬೇಕು ಅಂತೇಳಿ ನೀರೇನಿದ್ದೀರಿ ಬತ್ತಲಂಚೆ ವಿಚಾರ ಆ ಮಣ್ಣು ನಿಕ್ಲು ಅಪೇಕ್ಷೆ ಮಾಡ್ತಾರ ಅಲ್ಪ ಏನು ಕೊಡಂಚೆ ಪ್ರಸಾದ ಪಾಡ್ದು ನೀರೇನಿದ್ದಕ್ಕೆ ಪ್ರಯತ್ನ ಮಾಡ್ಲಿ ಫಲ ಒದಾಗ ಕೊರಪೆ ದೋಷ ಬರತೆ ಕಾತದು ಅರ್ಕದ ಮಣ್ಣು ನುಡಿನಂಚೆ ವಾಕ್ಯ ಗೆಲ್ತು ಬರ್ತಿರ ಖಂಡಿತ ಮಲ್ಪಾಕು ಅವಳು ಕೊರ್ಪಾರು ಕೊಂಡು ವಿಷಯ ಖಂಡಿತವಾದಲ್ಲ ಇಂದಿನ ಕಾರ್ಯ ತಡಪ ಕೊರಪೆ ಆ ಬಾಕು ಈ ಮಣ್ಣಿಗೆ ಪಟ್ಟ ಬರಕ್ಕೆ ಹಿಡ್ಕೊಂಡು ಬಾಕು ನಿಕ್ಲ ಬಾರದು ದೇವಿಲ್ಲ ಕೇಳಿ ಖಂಡಿತವಾದ ಕೊಂಡ ತಿರಿ ಸಂತಾನ ಮಾಡೋಲ್ಲ ಬಾಳೋಲ್ಲ ರಕ್ಷಣೆ ತಾರಂತ ದೇವಿ ಬರ್ತಾರೆ. ನನ್ನ ಸಂಸಾರ ಕಲ್ಪನೆ ವಿದ್ಯೆ ಉದ್ಯೋಗಗಳು ಆರೋಗ್ಯ ಕೊರತೆ ಅವಾಗ ತನ್ನ ಬಾಲಕರ ಸಂಸಾರದ ಕಲ್ಪನೆ ವಿದ್ಯೆ ಸಿಕ್ಕದ ಒಂಜಿ ವೈದ್ಯ ವೃತ್ತಿನ ಮಲ್ತೊಂದಿಲ್ಲ ವೈದ್ಯ ವೃತ್ತಿನ ಮಲ್ತೊಂದಿದ್ದೆಲ್ಲ ಆರ್ನ ಮರ್ದೆ ಆಯ್ತು ಪರಿಪಾಲನೆ ಕೊಟ್ಟು ಅವಾಗ ಈ ಮಣ್ಣಕ್ಕೆ ಏನೇಕು ಸರ್ವದೋಷಗಳ ನಿಕ್ಕಲು ಸೂದು ನುಡಿಲೆಕ್ಕ ನುಡಿಕಟ್ಟು ಕೊಡ್ತಾರೆ ಆಟ ಐದು ಮಲ್ಲೆಡ ಹಾಕು ಮಾಡ್ತಾರೆ ಅಸಾಧ್ಯ ಐದು ಎಲ್ಲೆಡೆ ಎಲ್ಲಿಯಡ ಹಾಕು ಲೆಕ್ಕ ಸತ್ಯಗಳು ನಿಕ್ಕಲು ಮಾಯಲು ಮಾಯಲು ಭೇಟಿ ಆಗುತ್ತು ಮಣ್ಣಡು ಕೊರ್ನಂಚಿತ್ತಿನ ಗಂಧೋಡು ಸಂಸಾರದ ಏಳಿಕೆ ಆಗುತ್ತ ಯೋಗ ಬಾಕಿಯೆಲ್ಲ ಒದಗಾರ ಅವಳು ಲೋಕ ದೀಪದಲ್ಲಿ ಕತ್ತರದ ಬಂಡೆ ಸಂತರ ಪಾಲು ಬರ್ತದೆ ಕಷ್ಟ ಮಾತಾಡ್ತೀನಿ ಆ ಕಟ್ಟದ ಪರಿಹಾರ ಅರ್ಕದ ಮಣ್ಣ ಬೈದೇವೆ ಈಗ ಬಾಯ್ಡ ಅವಳ ವಿಚಾರ ತಗಳ ಪಾಲು ಮಾತ್ರ ನೋಡಿಕೊಂಡು ಬೈದೆ ದೋಷದ ಪಾಲು ಹೂವ ಪರಿಹಾರದ ಸಾಧ್ಯ ಇಂಚಿನ ಮಾತೆಲ್ಲ ನೋಡಿಕೊಂಡು ಬೈದೆ ಆ ಪ್ರಕಾರ ಸಂತರಗಳ ಮಾತ್ರ ನಡ್ಕೊಂಡು ಬತ್ತಣಿಗೆ ದಾದಾಜ ಬತ್ತನೆ ಕಷ್ಟ ಆರೋಗ್ಯದ ಬತ್ತಂಜೆ ವ್ಯತ್ಯಾಸ ಐಕೆ ಮಲ್ಲೆಡು ಬರ್ಬೇಕು ಮಲ್ಲ ಕುದಿನ ಮೆಲ್ಲ ಜಾವುಡು ಯಾನ್ ಕೊರತೆ ಪ್ರಸಾದಲೇ ಸಂತರ ಪಾಲು ರಕ್ಷೆ ಯಾನು ಒಂದು ಗರ್ಭ ಗಂಧ ತುರಿಲಿ ಬೂರು ಕೊಪ್ಪೆ ಮಾಯಕಾರಿ ಅಜ್ಜ ಕಟ್ಟರು ಕಳೆದು ಮರ್ದದ ಮರದ ನಿಖಲ ಪಾಲು ಗುಡಿದಂತೊಂದು ಆ ಬಾಲಕರ ಸಂತರೋಗ್ಲ ಎಡ್ಡದ ಜೀವನದ ಪಾಲು ಮತ್ತೆ ಎತ್ತ ಕೊಡ್ದು ಈ ಮಣ್ಣು ನಿಖಲು ಹೋಗಬೇಡ ಅಪೇಕ್ಷೆ ಮಾಡ್ತಾರ ಅವೇನು ಮಾತ ಎತ್ತ ನೋಡಪ್ಪ ಗುತ್ತು ದಗತ್ತಿನ ನನ್ನ ಮಿತ್ತುಗೆ ನಿಖಲ ಜೀವನ ಎತ್ತ ನೋಡಪ್ಪ ಸಾರನ ಪಟ್ಟ ತನೇ ಬೇರೆ ಖಂಡಿತ ಮಾಡಪ್ಪ. ಕುಟುಂಬದ ವೆಂಕಟರಮಣ ದೇವರ ಮುಗಿಪು ಕ್ಷೇತ್ರಕ್ಕೆ ಆ ಶಾಪಕ್ಕೆ ಸತ್ಯವನ್ನು ಗಂಧ ಪ್ರಸಾದ ಸಂಸಾರ ಕಾರ್ಯ ದೇವಿಯನ್ನ ಬಂದಾರ ಹಿಂದ್ಯಾರ ಹಿರಿಯರ ಹೋದಿರ್ತಾರಲ್ಲ ಕಿರಿಯರ ಕೈತಾರನ ಪಡದ ಜನ ಗಂಧರ್ವ ಬತ್ತಂಜೆ ಭಾಗ್ಯ ಮತ್ತು ಒದಾಗದ ಬರ್ತಾರೆ ಮಗ ರಡ್ಡೆ ಅಂಚಿದ್ರ ಆ ವೆಂಕಟರಮಣ ದೇವರ ಅನುಗ್ರಹ ಸಾರನ ಪಡ ತನ್ನೇನ ಆಶೀರ್ವಾದ ಅಲ್ಲ ಅಗಲ ಜೀವನ ಕೊಡ್ಕೊಳ್ಬೇಕು ಅಪೇಕ್ಷೆ ನಿಖಿಲ್ ಮಾತ ಜೀವನ ಬೈದಾರೆ ನಿಖಿಲ್ ಅಪೇಕ್ಷೆ ಈಡೇರಿಸೋಣಪ್ಪ ನಿಖಿಲ್ ವಾವ ಕಾರ್ಯಕರ್ತರ ಮಾತ ಎನ್ನಿದಾರ ಅವೇನು ಮಾತ ನಿಖಿಲ ಪಾಲ್ ಎತ್ತ ಕುಡಿದು ದೇವಿಯರ ದರ್ಶನ ಮತ್ತು ಪರಪಂಚಿನ ವ್ಯಕ್ತಿಯ ಪಾಲು ದೇವಿಯರ ಪೂರ್ಣ ಅನುಗ್ರಹ ನಿಖಿಲ ಇಡೀ ಕುಟುಂಬದ ಪಾಲು ಸಾರನ ಪಡ ಧನ್ಯವಾದ ಖಂಡಿತ ಪಡ್ಪ ಪತ್ತಂಜ ಪ್ರಸಾದ ದೋಷ ಪ್ರಜೆ ಅದೊಂದು ಎಣ್ಣಿನ ಕಾರ್ಯ ಪಾತ್ರ ತಾಲೂಕು ಎಣ್ಣಿನಂತೆ ಸರ್ವ ಕಾರ್ಯ ತಡಪಾದ ಹೋಗುಣ ಕಾರ್ಯಗಳು ಮಕ್ಕಳು ಯಾವುದನ್ನು ಸಾರಣ ಪಡ್ತಾರೆ ಮಕ್ಕಳು. ಎಡಮಾಯದ ಬಟ್ಟೆ ಅಂತ ಬಾಳೆಂದು ಕೊಂಡ ಸಂತರ ಕಲ್ಪಂಚ ವಿದ್ಯೆ ಎದ್ದಿದ್ದ ಜ್ಞಾನ ಮಾತ್ರ ಎಂತ ಕುಡಿದು ಮಾಡೋಗ್ಲ ಪ್ರಾಣೋಗ್ಲ ರಕ್ಷೆ ಅದು ಕಲ್ತಾಂಚ ವಿದ್ಯೆ ತಕ್ಕದ ಉದ್ಯೋಗದ ಮಾನ್ಯ ತಾಲೂಕು ಸಾರಲ ವಿದ್ಯೆ ವೀರ್ತೆ ಬರು ಬರುಗಿಲ್ಲ ಅಂಚತೆ ಯಾರು ಕೊರಂಜಂಜಿರ ಕರಿ ಕಂದೋಳ ಪತ್ತೊಂದು ಆ ಕ್ಷೇತ್ರಗಿರಿ ಪೋಡಿ ಬೇರೆ ಬರ್ಪೆ ಜ್ಞಾನದ ಪಾಲನೆ ಎತ್ತ ಕೊಡ್ದು ಏನಿನ ಕಾರಣ ಕೊಡ್ದು ಅಂತೆ ನಂಗಾಯ್ತು ಅದು ಜಾಗ ಮತ್ತೆ ಖರೀದಿ ಮಾಡ್ತಾ ಲೈಫ್ ಕೊಡ್ತು ಪರ್ಪುಡ ಗುವಿಳಿಗೆ ವಿಷಯ ಪಾಡ್ಲಿಕ್ಕೆ ಅದು ಹೋದ್ರು ನಮ್ಮ ಪಾಡು ಅದೇ ಕೋಪದ ಸಂಸಾರ ಅಂಚಂದು ಒಂಜಿ ಕಂಟೆಲ್ ಉಳ್ಳಾಡ ಒಂಜಿ ಕಂಟೆಲ್ ಒಂಜಿ ಕರ್ಚಿನ ಕಟ್ಟರೆ ಒಂಜಿ ತಾಡುಂಡು ಒಂಜಿ ಬೀಜುಡು ಒಂಜಿ ತೊರಿಪುಂಡು ತಾಡಿನದ ಕೊಂಬುಳ್ಳ ಕಡಿಪೆರಜಿ ಬೀಜಿನದ ಬೀಲೊಳ್ಳ ಕಡಿಪೆರಜಿ ತೊರಿತಿರ್ತ ಕಾರಲ್ಲ ಕಡಿಪೆರಜಿ ಬುದ್ಧಿ ಬುದ್ಧಿ ದಾಂತಕ್ಲೆ ಬುದ್ಧಿರು ಪುಟ್ಟದು ಗೇಡ ದಾಂತಕ್ಲೆ ಗೇರು ಪುಟ್ಟದು ಆ ಒಬ್ಬೇ ನ್ಯಾಯತ್ತಲ್ಲ ಸುಸೂತ್ರ ಒದವಿ ನಿಖಲ ಪಾಲ್ಗೆ ತೀರ್ಮಾನ ಮಾಡ್ಕೊಂಡು ನಿಖಲ ಪಾಲ್ಗೆ ಎತ್ತೋಡಾಯಿನೇನು ನಿಖಲ ಪಾಲ್ಗೆ ಧರ್ಮ ಪ್ರಕಾರ ದಕ್ಕೋಡಾಯಿನೇನು ಸರ್ವ ನಿಖಲ ಪಾಲ್ಗೆ ಎತ್ತದ ಕೊರನೆ ಯಾವತ್ತೆ ಸರ್ವ ಕಷ್ಟ ಕಳೆದು ಕೊರಪೆ ಇಷ್ಟಾತ ನೀರೇಸ್ ಕೊರಪೆ ಬುದ್ಧಿದಾತಗಲಿ ಬುದ್ಧಿ ಗೇರದಾತಗಲಿ ಪದ ಗೇರು ಕುಡಿದು ಆವಡ ಅಂಜ ಕಾರಜೀವಗಳು ಸುಸೂತ್ರವಾದ ನಿಖಲ ಹೈಟ್ ಕೊರನಂಜ ಪ್ರಸಾದ ಪತ್ತೋ ಪೆಣ್ಣೆಗೆ ಗೇಲಿದ ಕೋರಿದ ಐವತ್ತಾರು ಕೋರಿದ ಖಂಡಿತ ಮಾಡ್ಬೋದು. ರಕ್ಷಣೆ ಮತ್ತು ತಾತೊಂದು ಸಾರ ಪಡತಾನೆ ಬರ್ಪಾಗೋದು ಪೂಪನ ಕಾರ್ಯಗಳು ಮತ್ತು ಬೇರೆ ಯಾವತ್ತು ಸಾರ ಪಡ ನೀವು ಬೇರೆ ಬರ್ಪಾಗ ಸಂಸಾರದಲ್ಲಿ ಆವರಣ ಈ ಸಂಸಾರ ಆ ಪೊರ್ತುಗಳಿಗೆ ಸಂಸಾರದ ಹಿರಿಯಾಕರು ನಂಬುದರ ಹಿರಿಯಾಕರು ನಂಬುದರ ವಿಚಾರ ಅವಾಗ ಶಕ್ತಿದ ವಿಚಾರ ಮಾತ್ರ ಹಿರಿಯಾಕರ ಕಾಲು ಸುಧಾರಿಸಿದ ವಾಕ್ಯ ಕೊಡ್ತಾರೆ ಅಂಚಿತ್ರ ಶಕ್ತಿಗಳನ್ನು ಭೇಟಿ ಮಾಡಿಕೊಂಡು ಈ ಸಂಸಾರದ ಅಭಿಮಾನಿಚಿತ್ರ ಬಿಟ್ಕೊಂಡು ಮಾತಾಡಿ ಶೀಘ್ರದಲ್ಲಿ ಭೂಮಿಯಲ್ಲಿ ಬೇಕು ಅಂಚಿತ್ರ ಯೋಗಗಳ ಬಾಕಿಯಲ್ಲ ದೇವರೆಲ್ಲ ದೈವವನ್ನು ಅನುಗ್ರಹ ಮರ ಹುಟ್ಟಿನಲ್ಪ ಮಾಡಿ ಪೋಯಿನಲ್ಪ ಅಂತ ಅಂಚಿನ ರಂಗಾಯದಾಸ ಭೂಮಿನೆಲ್ಲ ಖರೀದಿ ಮಲ್ಪ ಬೈಕುಂಜಿ ಸಂಸಾರ ಭೂಮಿ ಅಡೆತಡೆ ಮತ್ತೆ ಇತ್ತಿಲ್ಲ ಮಾತೆಲ್ಲ ಕಳೆದು ಸಂಸಾರ ಹಿರಿಯಾಗ್ಲಾರ್ದೆ ಕಯ್ತು ಮತ್ತೆ ಹೂವೇ ದೈವ ದೇವರ ಬಾಧೆ ಇತ್ತಲ್ಲ ಮಾತ ದೂರ ಸರಿ ಮಾಡ್ತದೆ ಆ ದೈವ ದೇವರ ಶಾಂತಿ ಮಾಡ್ತದೆ ಈ ರೀತ್ಯಾರದೆ ಕಯ್ತು ಶಕ್ತಿ ಅಧೀರ ಬಾಳು ಉಳಿದು ಬರ್ತದೆ ನನ್ನ ವಿತ್ತಿಗೆ ಈ ಕೈ ಬಾಡಿನಂಚ ಕಾರ್ಯ ಆಗ್ತದೆ ಈ ಒಂದು ಕೊರಂಜ ಪ್ರಸಾದ ಪತ್ತದ ಕೋಲಿ ಪ್ರಯತ್ನ ಇರು ಮಲ್ಪೆ ಫಲ ಯಾನು ಕೊರಪೆ ಉಳ್ಳಾಡ ಜಪ್ಪೆಲೆತ್ತರ ಯಾವನುತ್ತುವೆ ತೀರ್ಥದ ಕೂಡಿ ನೀರು ಪಾಲು ಗುತ್ತಾದು ಈರು ಎಣ್ಣೆ ನೀಡಿದಲ್ಲ ಎಟ್ಟೆ ರೀತಿಯ ಭೂಮಿನ ಖರೀದಿ ಮಾಡ್ತದೆ ಅವಿಟ್ಟು ಎಟ್ಟೆ ರೀತಿಯ ಮೇರೆ ಪಂಚ ಬಾಗು ನೀರು ಪಾಲು ಎತ್ತಾದ ಕೊರನ ಯಾವತ್ತಿ ಕುತ್ತಾರು ಏಳುವರು ಕೂಡ ಕಲೆಕಾರಿಕರು ಮೇರೆ ಪಂಚ ಮಾಯ ಅರ್ಕದ ಮಣ್ಣಲ್ಲ ಕಲೆಕಾರ ಕೈಜಿಲ್ ಖಂಡಿತ ಪಡ್ಪಾವಜಿ ಎನ್ನ ಏಳು ವರ್ಗದ ಏಳು ಕಲ್ಲದ ಸಾಕ್ಷಿ ಆದ ಈ ಮಣ್ಣದ ಕೊರನದ ಪ್ರಸಾದ ಧರಿಸಾದ ಈರಪಾಲು ಬರ್ಪೆ ಭೂಮಿಯ ನ್ಯೂನತೆ ಬರದೆ ಕಾತದ್ದು ಶೀಘ್ರವಾದ ಅಜಿತ ಭೂಮಿನ ಈರ ಪಾಲಿಗೆ ಎತ್ತಾದ ಪಡ್ತಾನೆ ಖಂಡಿತ ಬರ್ತಾರೆ ಮುಂದಿನ ಪ್ರಸಾದನು ಮತ್ತೊಂದು ಕೊಲೆ ಹೌದು ಏಕ ಭಕ್ತಿ ಏನ ಹೊಟ್ಟ ಬರ್ಕೆ ಸೇರ್ ಮಾತ್ರ ಸಮರ್ಪಣೆ ಮಾಡ್ಕೊ ಬಂದಿದೆ ಸಂಸಾರದಲ್ಲಿ ಹೌದು ಲೇಡ ಅಂಚಿದ್ರ ಮಾಮೂಲ ವ್ಯವಹಾರ ಸೇತುವರೆಲ್ಲ ಜನ ಚೀಪಿನೇ ಪಟ್ಟು ಹಾಕಲು ಅವಾಗ ಚೀಪಿನ ಪಟ್ಟು ನಾಲ್ಪಾಲ ಕಾಲ ಸಂತಾನಗಳು ಅಖಿಲ ಜೀವನಕ್ಕೂ ಚೀಪೆ ಅದಿತ್ತದ ಈ ಮಣ್ಣನ್ನು ಸಾರಣ ಪಡದ ಜಯ ನಿಖಲ ಪಾಡುಗಳ ಅಂಚಿದ್ರ ಜೀವನದ ಹೂವೆಂದಿ ಕೈಪದ ಸಾಧಿ ನಡಪದ ಲೆಕ್ಕ ಚೀಪೆದ ಪಾಡು ನಿಖಲ ಪಾಡು ಮಾಡಿ ಎಂತ ಅನ್ಕೊಂಡು ದೋಷ ಬರದೆ ಕಾಂದೊಂದು ಮೊಲ್ಪಚೆ ಉದ್ಯೋಗ ಕ್ಷೇತ್ರಡೆ ಕೊಂಚ ಕೊಂಚ ಪತ್ತೆ ಪತ್ತ 25,000 ಸಾವಿರ ಲಕ್ಷ ಲಕ್ಷ ಲಕ್ಷ್ಮಿನ ನಿಖಲ ಪಾಲ್ಗ ಶಾಶ್ವತವಾದ ಹೊಡಿತು ಕೊರದಲ್ಲಿ ಸಾರಣ ಪಡಲಿಕ್ಕೆ ಬಂದಾಗಬೇಕು ಕೊಂಡ ಭಕ್ತರಿಗೂ ಮಾಡೋದ್ರ ಮಾಡೋದ್ರ ಕೆಳಗೆ ಸಾರಣ ಪಡ ದೈವೇ ಅವರು ಭಕ್ತಿಯ ಸಂಸಾರ ಶಕ್ತಿಯ ದಿವ್ಯ ಭಕ್ತನ ದೋಷ ಪ್ರತಿ ಕಾತುವುದು ಕಾರಣ ಭಕ್ತಿಯ ಬಾಳೆಗೆ ವಿದ್ಯೆ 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 ವಿಜ್ಞಾನದ ಬಾಳೆ ಸದಲ್ ದೋಷ ಪ್ರತಿ ಕಾತುವುದು ಕಾರಣ ಭಕ್ತಿಯ ಬಾಳೆ ಶಕ್ತಿಯ ದಿವ್ಯಮಾನ ಪ್ರಾಣ ಕಾರ್ಯ ಈ ಮಂಡಳಿ ಮತ್ತು ಅರ್ಕದ ಮಂಡಳಿ ಕಲೆಕಾರಕ್ಕೆ ಒಂದು ಪಡಲಿ ಮಂಡಲದ ಕಲೆ ಸೇವೆ ಮಾತ್ರ ಮಾಡ್ಕೊ ಬಂತೇನೆ ಎಂಟು ಸಂತೋಷ ಆತ ಆ ಸಂತೋಷ ಅಗಲ ಪಾಲ ಎಂತ ಕೊಡೋದು ಮಿತ್ತು ಲವ್ವೇಜ್ ತೆಲಿಕೆ ನಲಿಕೆ ಯೋಗ ಬಾಗುಲು ಸಾಲ ಪಡ ಧನ್ಯವಾದ ಹೋಗೋಣ ಕಾರ್ಯಗಳು ಯಾವುದೆಲ್ಲ ಸಾಲ ಭಕ್ತಿದ್ರ ಬಾಳೆಗೆ ಬುದ್ಧಿ ನೇತ್ರ ಕಾರ್ಯಗಳು ಯೋಗ ಭಕ್ತಿದ ಬಾಳೆಗೆ ವಿದ್ಯೆ ಬುದ್ಧಿಗೆ ಬಾಳೆ ಇತ್ತಿನ ಸಂತೋಷ ಶಕ್ತಿ ದೈವರಕ್ಷೆ ಮತ್ತು ಕಾತರ ತರೆಂಟ್ ಬರೆದ ಬರು ಇರಿತು ಪೂಜೆ ತೀರ್ಮಾನ ಜತೆ ಮದಿಪುದಲಯ ಆನಲ ಅಕ್ಲ ಜೀವನ ಕೊಂಚ ಬೋಲ್ಪುಣೆ ಎತ್ತಾವನಲ್ಪ ನಡದುಂಬುಗು I ಕೊಂಚ ಸಾದಿ ಪಂಪ ತೀರ್ವಾತನ ಪ್ರಾಯದ ಹೊರ್ತುಗಾಗ್ಲೆ ಕೊಂಚ ರಕ್ಷೆ ಪಂಪ ತೀರ್ವಾತನ ಕೂಡ ದಾದರಜನ ಸಂತಾನ ಭಾಗ್ಯ ಸಂತಾನ ಪಾಲ್ಗ ಕಾಲೋಡು ದಾಂತೆ ಪೋದಿತ್ತಲ್ಲ ನಡದುಂಬು ಯೋಗ್ಯತೆನ ಅಕ್ಲ ಪಾಲ್ಗೆ ಎತ್ತಾಕೊಡು ಅಕ್ಲ ಜೀವನ ಕೊಂಚ ಬೋಲ್ಪುಣೆ ಎತ್ತಾವನಲ್ಪ ಈ ಮಂಡದ ದೇವಿ ನಿಖಲ ಬಾಲ ಕಟ್ಟಿತ ಅಂತ ಬೆರಿತ ಬರ್ಪೆ ಭೂಮಿ ನಿಖಲ ಕಟ್ಟಿತ್ತಲ್ಲ ಮಾಡಿದ್ದಾರೆ ಪರಿಹಾರ ಮೊಕ್ಕ ಬರ್ಪೆ ಕೊರೋನಾ ಪ್ರಸಾದನ ಅದೇ ಕೃಷಿ ರಕ್ಷೆಯನ್ನು ಮತ್ತು ಜೀವನ ಬರ್ತದೆ ಖಂಡಿತವಾದ ಬೆರಿತ ಬರ್ಪೆ ನಿರಿತ ಕಾರ್ಯತರ ಕೊರ್ಪೆ ಬತ್ತಿರ ಕಟ್ಟರು ಪರಿಹಾರ ಮಾತು ಕೊಡ್ದು ಮಿತ್ತಗ ಬೊಲ್ಪದ ಸಾಧಿನ ಸಾರನ ಪಟ್ಟ ಸನಿ ನಿಖಲ ಬಾಲ್ಗೆ ಎತ್ತಾದ ಖಂಡಿತ ಅವನ ರಕ್ಷಣೆ ಅವದೇ ಶಿಶುಬಾಲಿನ ಮತ್ತೊಂದು ಮತ್ತೊಂದು ಪ್ರಸಾದ ತೋಟ ಬರದೆ ಕಾತುದು ಈ ನೀನಂತೆ ಸರ್ವ ಕಾರಣದಲ್ಲಿ ಪಾಲ್ಕೊಡುದು ಆದಕ್ಕೆ ನಾನಾತಾರೆ ಪೊಣ್ಣನೆ ಶಿಶುಬಾಲಿನ ಒಟ್ಟು ಮೊದಲು ಕಾರಣ ಪಡ್ತಾರೆ ಬರ್ಪಾಕೊರೆ ಪೊಣ್ಣಕ್ಕೆ ಭಕ್ತರ ಮಾನವ ಪ್ರಾಣಗಳ ಕೆಲೆ ಬರ್ಪಾರೆ ಪತ್ತಂಡೆ ಪ್ರಸಾದ ದೋಷ ಬರದೆ ಕಾತುದು ಸರ್ವ ಮತ್ತು ಕಾತುದಲ್ಲಿ ಸಾಲ ಪಡದನೆ ಅವದೇ ಶಿಶುಬಾಲಿನ ಮತ್ತೊಂದು ಮತ್ತೊಂದು ಪ್ರಸಾದ ದೋಷ ಬರದೆ ಕಾತುದು ಬ್ರಹ್ಮೆ ಪಾಠ ಆಯ್ತನ ಹಾಲಮುಖ ಯೋಗ ಬಾಗುಲ ದೇವಿಯಂತ ಗುರಿ ಬರ್ಪಾರೆ ಭಕ್ತಿಯ ಬಾಳಿಗೆ ಬುದ್ಧಿದ ಧ್ಯಾನ ಬಾಳಿಗೆ ಅಂದರೆ ಏಕ ಭಕ್ತಿ ವರ್ತನೆ ಪ್ರಸಾದ ದೋಷ ಬರಲಿ ಕಾತ್ಮ ಸಾಲ ಪಡದನೆ ಬರ್ತಾರೆ ಈ ದಿಗ್ದೇಶ ನಾಲ್ಕು ಸೇವೆ ಯೋಗ್ಯತೆ ಪಡೆದ ಮತ್ತೆ ಸಂಸಾರ ಈ ಮಂದಿರ ಪ್ರಸಾದ ಸ್ವಲ್ಪ ಕಡಲಿನ ದೇವರ ದೇವಸ್ಥಾನ ದೇವಸ್ಥಾನದ ಎರಡೇ ರೀತಿ ಸೇವೆ ಯೋಗ ಭಾಗ ಎತ್ತಾಕೊಡೋದು ಹಿರಿಯ ಹಾಕಲ ಭೂಷಣ ಕ್ರೀಡಾಕಲ ಕಟ್ಟ ಮೇಲೆ ಪೊಲೀಸ್ ಕಾರಣ ಪಡದರೆ ಮತ್ತು ಅರಿವಿನ ಕೊಂಡ ನಂಗೆ ಕೊಡ್ತೀನಿ ಅದು ಸ್ವಲ್ಪ ಬ್ಲರ್ ಉಂಟು ಬಂದಿದೆ ಸ್ವಲ್ಪ ಬ್ಲರ್ ಅಲ್ಲ ಫುಲ್ ಬ್ಲರ್ ಉಂಟು ಅಂತ ಅಷ್ಟು ಮೂಲಿಜ್ಜಿ ಹತ್ತು ಮೂಲಿಜ್ಜಿ ಚಾರ್ಜ್ చాలా ಚಾರ್ಜ್ ಒಂಜಿ ಪಾಡ್ನಾಡು ಒಂಜಿ ಪಾಡ್ನಾಡು ಒಂದೇ ಐಕ್ ಮಲ್ಲದ ಅವು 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 ಅವೇ ಐಟನ್ ಉಂಡು ಒಂದು ರಜನೆ ಸೆಟ್ ಕೊಡ್ತೀವಿ ಮೂರು ಸೆಟ್ ಉಂಟು ಹಾಂ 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 ಮೈಸೂರು ಅದ ವೈಟ್ ಪೇಪರ್ ಅಂತೀರಾ? ವೈಟ್ ಪೇಪರ್ ಅಂತಿರುತ್ತೆ. యాంకర్ ఆత్మ గురించి ಅಂಚ ಕರ್ಣಸ ಎಂಗ್ಲ ತೂದಿತ್ತೆ ಅಂಚ ಲೈವ್ ತೂದಿತ್ತೆ ಎನ್ನ ಕಿರಣ್ ಅಂದ್ ಕೆದಿಲ ದಾತನ ಅಂಚ ತೂಯ ಇಂಚ ಮೊಬೈಲ್ ಕರ್ಣಸ ನೇಮಾನಗ ಅಂಚ ಮಣಿಂಚಿ ಬತ್ತಿತ್ತೆ ನರತಂದ ಬಾಲೆ ಅಂಚ ಇಡ ಬತ್ತಕ ಎನ್ನ ಪಂಡೆ ಅಂಚ ನರತ್ತ ಒಂದು ಅಂಚ 30 ದಿನ ಪ್ರಸಾದ ಒಲಿ ಅಂಚ ಅವನ ನಾಯನೆ ಬರ್ಪೆ ನಡತೊಂದು ಅಂಚ ವಾಯನೆ ಬತ್ತೆ ಆನೆ ನಡತೊಂದು ಅವಳು ಬುಡ್ಲೆ ಅಂದೆ ಅಂಚ ಮೂಲದ ಕೈ ಪೂರ ಮುಗಿ ಅಂಚ ಇತ್ತೆ ಇನ್ನು ಬರ್ತಿತ್ತ ಅಂಚ ಅಜ್ಜ ಒಂಜಿ ಒಂದು ಸೇವೆ ಕೊಡು ಅಂದೆ ಬಾಗಿಲು ಪೂರ ಕೊರ್ತಿದ್ದೆ ಅಂಗ್ಲ ಅಂಚ ಬೊಕ ಅಪ್ಪ ಆತನಂತ ಇಜ್ಜೆ ಇಜ್ಜ ಅಂದ ಬೊಕ ಒಯ್ಡೆ ಬತ್ತ ಅಂಚ ಪ್ರಸಾದ ಕೊರಿ ಅವಳು ಪೊಂಜಿಗ ಕೊರಿ ಐಟ್ ಪಾ ಲೆಪ್ಪೆ ಪೂರ ಪಾತಿರ್ತದೆ ಅಂಚ ಸುಮಾರು ತಿಂಗಳು ಪೋಯ ದಾಲ ಒಂದಿಜ ಈಡೆ ಬತ್ತ ಎಡ್ಡೆ ಅಜ್ಜನ ಕಾರ್ಮಿಕರದರ ಅಂಚ ಎಲ್ಲ ಸೇವೆ ಕೊರ್ತಿತ್ತೆ ಈ ಬಂದದಾರ ಬೇಡ ಬಂದದಾರ ಪುದರ್ ಅಂದ್ರೆ ಈ ರೆಕಾರ್ಡ್ ಕೊಡ್ಲಿ ಈ ರೆಕಾರ್ಡ್ ಕೊಡ್ಲಿ. ಅವು ದತ್ತನ ಆಗ್ಲಿ ಕುಡರ ಪನ್ಪ ಲೈವ್ ಲೈವ್ ಹೋಗ್ಬೋದು. ಒಂದೇ. ಎನ್ನ ಪುದರ್ ಚೇತನ್ ಪಂದ್ ಯಾನ್ ಒಳತಡ್ಕರ್ದು ಬೈತೀನಿ. ಅಂಚ ಯಾನೊಂಜಿ ಉದ್ಯೋಗದ ನೆಕ್ ಜತ್ತಿತ್ತೆ. ಅಂಚ ಅದು ಎಂಕೊಂಜಿ ಶಾಪ್ ದಿಕ್ಕೋಡು ಪಂಡದು ಬಾರಿ ಒಂಜಿ ಆಲೋಚನೆ ಮಂತುದು ಉದ್ಯೋಗ ಸುರು ಮನ್ಪೊಡು ಪಂಡದು. ಅಂಡ ಎಂಕ್ ಬಾರಿ ಒಂಜಿ ಬಂಗ ಇತ್ತಂದು ತಿಕ್ಕುಜಿ ಪನ್ಪುನ ಒಂಜಿ ಪರಿಸ್ಥಿತಿ ಇತ್ತನ ಆ ಟೈಮ್ ಎಂಕ್ ತಿಕ್ಕುಜಿ ಆಪುಜಿ. ಅಂಚ ಈ ಮಣ್ಣಡ್ ಬತ್ತದು ಅಜ್ಜಡ ಬತ್ತದು ಒಂಜಿ ಕೇನೋಡು ಪಂಡದು ಎನ್ನೆ ಅಂಚ ಕೇನ್ ನನ್ನಗ ಪಂಡೇರು ಮನ್ಪೊಲಿ ಆಪುಂಡು ಇರೆಗ್ ತಿಕ್ಕುನು ಪಂಡದು ಪಂಡೇರು ಎಂಚ ತಿಕ್ಕುಜಿ ಪನ್ಪುನ ಒಂಜಿ ಪರಿಸ್ಥಿತಿ ಆದ್ ಆನಿ ತಿಕ್ಕುನ ದಿನತಾನಿಲ ತಿಕ್ಕುಜಿ ಇತ್ತಂದು ಅವು ತಿಕ್ಕುದು ಎನ್ನ ಕೈಕೆ ಸೇರ್ಂಡು ಬರ್ತದೆ. ಅಂಚ ಎಂಕ್ ಅಜ್ಜನ ಯಾನ ಇದಕ್ಕ ಜಾಸ್ತಿ ಅದು ಬತ್ತೆ. ಕ್ಷೇತ್ರದ ಬಗ್ಗೆ ಏರ್ ಪಂಡೇರು? ಎಂಕ್ ಕ್ಷೇತ್ರದ ಬಗ್ಗೆ ಎನ್ನ ಫ್ರೆಂಡ್ ರಂಜಿತ್ ಬಂದು ಪಂಡೇರು. ಅಂಚ ಅಂಚ ಏತ್ ಸಮಯ ಇಂಚ ಬರಂದಿಲ್ಲ? ಏತ್ ಏತ್ ಸಮಯ ಇಂಚ ಬರಂದಿಲ್ಲ? ಇಡೆ ಬರ್ತದೆ ಇತ್ತೆ ನಾನೊಂಜಿ ಒಂಜಿ ಆಜಿ ತಿಂಗಳು ಆಂಡ್ ಆಜಿ ತಿಂಗಳು ದುಕ್ಕ ಇತ್ತೆ ರೆಗ್ಯುಲರ್ ಬರಂದಿಲ್ಲ. ಅಡ್ಡೆ ಕಾರ್ಣಿಕದ ಕ್ಷೇತ್ರ ಅಂದ್ ಪನೊಲಿ ಆತ್. ಅನ್ನ ಎಂಕ್ ಯಾನ್ ನೆನತ್ ನಂಚಿನ ಕಾರ್ಯಗ ಎಂಕ್ ಎಡ್ಡೆ ಒಂಜಿ ಫಲ ಕೊರ್ತದೆ ಅಂಚ ಅದು. ಅಪಗ ಹೂವು ಹೆಚ್ಚ ತೀರ್ಮಾನ. ಎನ್ನ ಪುದರ್ ಗುಲಾಬಿ ಯಾನ್ 5 ವರ್ಷ ಬುಕ್ಕ ಬರೋನಲ್ಲ ಅಂಕ್ ಮಸ್ತ್ ಖುಷಿ ಆಪುಂಡು ಇಡೆ ಬರ್ತನಂಡ ಬರ್ತನ ಎನ್ನಿನ ಕಾರ್ಯ ಸುಮಾರು ಈಡೆ ಇರ್ತುಂಡು ಅವಂಚನೆ ಒಂಜಿ ಇಲ್ಲ ಅವಡು ನೆಂತ ಒಂದಿತ್ತ ಮೂಲೆ ಒಂಜಿ ಪುತ್ತೂರು ಬತ್ತದ ಎಂಕ್ಲ 20 ವರ್ಷ ಆಂಡ್ 20 ವರ್ಷದ ಒಂಜಿ ಮೂಲೆ ಒಂಜಿ ಇಲ್ಲ ಅವಡು ಒಂದು ಬಾರಿ ಆಸೆ ಇತ್ತುಂಡು ಆ ಒಂಜಿ ಕನಸು ಈಡೇರುಂಡು ಎಂಕ್ಲೆ ಅಂಚನೆ ಬೊಕ್ಕ ಎಂಕ್ಲ ಜೋಕ್ಲ ಬಗ್ಗೆ ಎಲ್ಲ ತೊಂದರೆ ಇಜ್ಜಿ ಬೊಕ್ಕ ಸಂಸಾರ ಎಡ್ಡೆ ರೀತಿ ನಡೆಯೊಂದು ಎಡೆ ಬತ್ತದ ಒಂಜಿ ಪೋನಾಗ ಒಂದು ಮಸ್ತ್ ಖುಷಿ ಆಪುಂಡು ಇಂದೆ ಬರಿಯರ ಪಂಡ ಫಸ್ಟ್ ಎಂಕ್ಲ ಒಂಜಿ ಕರಸೇವೆಗೆ ಇಂದೆ ಬತ್ತನ ಫಸ್ಟ್ ಕರಸೇವೆ ಬತ್ತನ ಬುಕ್ಕ ಪೋಯಿ ಪೋಯಿ ಇಂದೆ ಅವನು ಅಂಚ ಐತ 5 ವರ್ಷದ ದುಃಖ 5 ವರ್ಷದ ದುಃಖ ಬರೊಂದೇ ಇಲ್ಲ ಒಂಜಿ ದಿನ ಬತ್ತುಜಿಂದ ಒಂಜಿ ಮನಸ್ಸಿಗೆ ಒಂದು ಇದು ಆಪುಜಿ ಬೊಕ್ಕ ಬತ್ತದ ಪೋನಾಗ ಮನಸ್ಸು ಒಂದು ಸಂತೋಷ ಎಂಕ್ಲ ಕತ್ತಲೆದ ಪುರ್ತುಡು ಕತ್ತಲೆ ಪಂಡ ಒಂಜಿ ಬೇಲೆ ಪೂರ ಎಂಕ್ಲ ಬೇಲೆ ಪೋಪ ಬೇಲೆ ಪೋದು ಅಂಚ ಬತ್ತದ ಪೋಪ ಕತ್ತಲೆ ಒಂಜಿ ಬತ್ತದ ಒಂಜಿ ಒಂಜಿ ಗಂಟೆ ಪೂರ ಕುಳ್ಳುದೇ ಪೋಪ ಎಂಕ್ಲ ಭಕ್ತಿ ನಿಖಿಲ ಉಂಡು ಶಕ್ತಿ ಎನರ ಉಂಡು ಮಲ್ಪೊಂದು ಬೈದೆ ಅದ್ರ ಬೋಟರಲಿಕೆ ದೋರಲಿಕೆ ಮಾಮೂಲು ಅಲಕಾರಿಕರು ಮತ್ತು ಮಾಯ ಆನಂದಿತಲ್ಲ. ಎನ್ನ ಪುದರು ನಿರ್ಮಲ ಅಂದು ಯಾನ್ಲ ಮಸ್ತ್ ಬಂಗಳಿತ್ತೆ ಇಡೆ ಬತ್ತದು ಬೊಕ್ಕ ಯಾನ್ ಎಡ್ಡೆ ಆಯಿನ ಪಂಡ ಯಾನ್ ಎಡ್ಡೆ ಆಯಿನ ಎನ್ನ ಮಗಲ್ ಎಡ್ಡೆ ಆಯಿನ ಬೊಕ್ಕ ಇಂಕ್ ಮುಕ್ತ ಪಂಡ ಮೂಲು ಬರ್ಪುನು ಮಸ್ತ್ ಇಷ್ಟ ದಾಯೆ ಪಂಡ ಮೂಲು ಬತ್ತುನ ಒಂದು ಸಮಾಧಾನ ಉಂಡು ಮನಸ್ಸು ಸಮಾಧಾನ ಉಂಡು ಬೊಕ್ಕ ಇಲ್ಲಡ್ಲ ಸಮಾಧಾನ ಉಂಡು ಆರೋಗ್ಯದ ಬಗ್ಗೆ ಎಲ್ಲ ಸಮಾಧಾನ ಬೊಕ್ಕ ಮಗಲ್ಲ ವಿದ್ಯಾಭ್ಯಾಸ ಇಕ್ಕಲ ಮೂಲು ಬತ್ತಿನ ಬೊಕ್ಕನೆ ಆಲೊಂಜಿ ಯಾನ್ ಪಣ್ಣ ಕೇನ್ನು ಪೂರ ಅಂಚ ಒಂಜಿ ಎಡ್ಡೆ ಆತುಂಡು ಅಂಚನೆ ಬೊಕ್ಕ ಇಡ್ಡೆಗ್ ಒಂಜಿ ತಿಂಗಳ ವರಾಂಡಲ ಬರಡು ಇಜ್ಜಾಂಡ ರೈತರ ಮನಸ್ಸಿಗೆ ಸಮಾಧಾನ ಇಜ್ಜೆ ಅಂಚ ಪೂರ ಆಪುಂಡು ಇಡೆ ಬತ್ತು ಪೋಯಿನ ಬೊಕ್ಕ ಒಂಜಿ ಆರೋಗ್ಯ ಎಲ್ಲ ಸರಿ ಇಪ್ಪುಂಡು ಮನಸ್ಸಿಗೆ ಇಲ್ಲಡ್ಲ ಸಮಾಧಾನ ಮನಸ್ಸುಗಳ ಸಮಾಧಾನ ಅಂಚನೆ ಅಂಚನೆ ಬೊಕ್ಕ ಯಾನ್ ಎಣ್ಣು ದಿನ ಕಾರ್ಯ ಮೂಲು ಬತ್ತಿನ ಬೊಕ್ಕ ಎಣ್ಣು ದಿನ ಕಾರ್ಯ ಪೂರ ಆತುಂಡು ಐಕ್ಕೋಸ್ಕರ ಯಾನ್ ಏತು ಎಂಕ್ ದಾಲ ಬೇಲೆ ಮಂತ್ ಬಚ್ಚಿ ಬುಕ್ಕದಲ ದಾಲ ತೀರ್ದು ಜನಲ ಇಡೆಗೊಂಜಿ ಗುಲಬೆಕ್ಕ ಕರ್ನ ಕಣ್ಣ ನೆರವಿನ ಆರು ಒಂಜಿ ಲೆತ್ತನಾಗ ಬರ್ಪೆಯನ್ ಅರೆಡ್ದಾದ ಯಾನ್ ಇಡೆಗ್ ಬರಿಪ್ಪುನಲ ಇನ್ನ ಸಮಸ್ಯೆ ಪರಿಹಾರ ಆಯಿನಲ ಅಂಚ ಇಡೆ ಬರ್ತದೆ ಅಂಚ ಅದು ಒಂಚೂರು ಬಂಗಾಂಡಲ ಬರಂದೆ ಕುಲುಜಿಯಾನು ಬರ್ನಾಗ ಬಚ್ಚುಂಡು ಮೂಲು ಬತ್ತದು ಬೇಲೆ ಪೂರ ಮಲ್ತ್ ಪೋಯಿನ ಬೊಕ್ಕ ದಾಲ ಇಜ್ಜಿ ಬಚ್ಚುನ ಇಜ್ಜಿ ದಾಲ ಇಜ್ಜಿ ಸಮಾಧಾನ ಮನಸ್ಸುಗು ಪೂರ ಎಡ್ಡೆ ಯಾನೊಂಜಿ ರಡ್ಡ್ ಪರಕ್ಕೆ ಪಂಡದಿತ್ತೆ ಯಾನ್ ಪಂತಿನ ಒಂಜಿ ಮನಸ್ಸು ನೆನ್ನೆ ದಿನ ಪೂರ ಆತುಂಡು ಇಂಕೊಂಜಿ ಇಲ್ಲ ಅವಳೊಂದು ಮನಸ್ಸು ಮಸ್ತ್ ಬೇಜಾರಾಗ್ತುಂಡು ಪುಳ್ಳಿಯರು ಇಲ್ಲಿಜ್ಜಿ ಅಂದು ಮೂಲು ಬತ್ತಿನ ಬೊಕ್ಕನೆ ಇಂಕು ಇಲ್ಲು ಪೂರ ಆಂಡು ಯಾನ್ ಎಣ್ಣೆ ದಿನ ಪೂರ ಆಂಡು ಮಸ್ತ್ ಖುಷಿ ಆಪುಂಡು ನನಲ ಎಂಕ್ ಮೂಲು ಏಪಲ ಬರೊಡೊಂದೇ ಆಸೆ ನನ್ನ ಕೈಕರ ಸುಖ ಕೊರಡು ದೈವ ಏಪಲ ಬರೋಡು ಬರೋಂದಿಪ್ಪ ಎಂಕ್ಲು. ಎಂಕ್ಲು ಬತ್ತಿನ ಕಡೆ ಪೂರ ಜನಲ ಇಡೆ ಎಂಕ್ಲ ಪಂಪ ಬತ್ತದು ಅಡೆ ಪೋಲೆ ನಿಕ್ಲು ಪೋಲೆ ಅಡೆ ಪೋದು ನಿಕ್ಲು ಏತ್ ಬಂಗ ಇತ್ತಂಡಲ ಸಮಸ್ಯೆ ಇತ್ತಂಡ ಪರಿಹಾರ ಆಪುಂಡು ಅಂದು ಎಂಕ್ಲು ಒಟ್ಟು ಬೇಲೆ ಮಲ್ಪುನಕ್ಲೆ ಪಂಪ ಬೊಕ್ಕ ಇಂಚನೆ ಅಂಚ ಇಂಚ ಏರಂಡ ಇಂಚ ಬಂಗ ಯಾನ್ ಓಡೆ ಪಂಡಲ ಎಂಕ್ ದಾಲ ತೀರ್ಮಾನ ತಿಕ್ಕುದಿಜ್ಜಿ ಅಂದ್ ಪನ್ಪೆರ್ ಈರ್ ಇಲ್ಲಿ ಅರ್ಕಂಜ ಅಡೆ ಪೋಲೆ ಆ ಸ್ಥಳಡ್ ಎಡ್ಡೆ ಆಪುಂಡು ನಿಕ್ಲೆ ಪಣ್ಣ ಪೂರ ಆಪುಂಡು ನಿಕ್ಲು ನೆನೆತಿನ ಆಪುಂಡು ಅಡೆ ಪೋಂದಿಪ್ಪುಲೆ ಅಂದ್ ಬೇತೆಕ್ಲೆಗ್ಲ ಪಂಪ ಅಂಚನೆ ಎಂಕ್ಲ ನನ ಏಪಲ ಬರೋಂದೇ ಇಪ್ಪುವ ನನಲ ಹೆಚ್ಚಿನ ಜನ ಇಂದೆನ ಪೂರ ತೂದು ಬರೋಂದಿಪ್ಪು ಬತ್ತಂಡ ಎಡ್ಡೆನೆ ದಾಯೆಗ್ ಪಂಡ ಮುಕ್ತ ಬತ್ತಿನ ಸಮಸ್ಯೆ ಪೂರ ಪರಿಹಾರ ಆಪುಂಡು ಓಲೋಲು ಪೋದು ದಾಯ್ತ ಪೂರ ಇಂಚಿನ ಕೇಂಡಲ ಇದು ಓ ಸಮಸ್ಯೆ ಎಲ್ಲ ಪರಿಹಾರ ಆವೊಂದಿಜ್ಜಂಡು ಮೂಲು ಬತ್ತಿನ ಮುಕ ಇನ್ನ ಸಮಸ್ಯೆ ಪೂರ ಪರಿಹಾರ ಆತುಂಡು ಅಂಚನೆ ನನತ್ತಲ ಪೂರ ಜನಕ್ಲ ಮೂಲು ಬತ್ತದು ತೂದು ವರಪತ್ತು ಕೈ ಮುಗಿದು ಪೋಲೆ ನಿಕ್ಲೆಗ್ ಎಂಚ ಎನ್ನುಂಡು ಗೊತ್ತಾಪುಂಡತ್ತ ಬೊಕ್ಕ ವರ ಬಲ್ಲೆ ಬೊಕ್ಕಲ ಬರೋಂದಿಪ್ಪುಲೆ. ಅಂಚನೆ ಈ ಸ್ಥಳಕ್ಕೂ ನಿಕ್ಲು ಸೇವೆ ಮನ್ಪೊಡು ಬೊಕ್ಕ ಒಂತೆ ಕಾಸುಲ ಕೊರೊಡು ನಿಕ್ಲೆಗ್ಲ ಎಡ್ಡೆ ಆಪುಂಡು ಅಂಚ ದಾಲ ಇಜ್ಜಿ ಕಾಸು ಕೊರ್ಲೆ ಇಂಚ ಅವು ದಾಲ ಎಂಕ್ಲು ಪನ್ಪುಜೆರ್ ಈತೆ ಕಾಸು ಕೊರ್ಲೆ ದಾಲ ಅಮ್ಮ ಕೈ ಕಾಣಿ ಬತ್ತದ ಕಾಣಿಕೆ ಪಾಡ್ದ್ ಪೋಯಿನ ಆತೆ ಈತೆ ಕಾಸು ಕೊರ್ಲೆ ಅವು ಪೂಜೆ ಮನ್ಪುಲೆ ಇಂದು ಪೂಜೆ ಮನ್ಪುಲೆ ದಾಲ ಪನ್ಪುಜೆರ್. ಭಕ್ತಿ. ಅಕ್ಷಯಪಾತ್ರ 18 ಜನ ಭಕ್ತರು ಈ ಒಂದು ಸಾರು ಸಾರೆ ತಿಂಗಳ ಭಯಭಂಡಾರ ಪಡೊಂದು ಬರ್ತಾರೆ ಕಷ್ಟದ ಪರಿಹಾರದ ಇಷ್ಟಾರ್ಥದ ಸಿದ್ಧಿಗೆ ಪ್ರಾರ್ಥನೆ ಮಾತ ಮಲ್ತೊ ಬರ್ತಾರೆ ಅಕಲ ಪ್ರಾರ್ಥನೆ ಮಾತ ಈಡೇರಿಸ ಕೊರ್ಪೆ ನನ್ನ ಮಿತ್ರ 4 ಕೋಟಿ ಪರಿಪುಣಿ ಈ ಮನ್ನ ತರ್ಪಾದು ಅಂಚಿನ ಲಕ್ಷ್ಮೀ ಪೂಜೆ ಮಲ್ತೊ ಬತ್ತಾಲ್ಪ ಒಂಜೆ ಪಂಜನೆ 10 ಪದ ಇಪ್ಪತ್ತ ಸಾಧನೆ ಒದ ಕೊಡ್ದು ಮಿತ್ತಿಗಳ ನೀಡು ಮಲ್ಲಾಪ್ತ ಲಕ್ಷ್ಮೀ ಪೂಜೆ ಮತ್ತು ಯೋಗ ಬಾಗಡು ಮಾಡು ಸಾರ್ಲಪಟ್ಟ ಧನ್ಯವಾದ ಅಮೂರ್ತಗಳಿಗೆ ಅಕ್ಷಯಪಾತ್ರ ಅಮೂರ್ತಗಳಿಗೆ ಅಕ್ಷಯಪಾತ್ರ ಜಾನ. ಹುಟ್ಟು ಕಟ್ಟಡ ಓದೋರು ಮುಂಚೆ ಪದ್ಧತಿ ಅದೇ ಇಲ್ಲ ನೀ ಪುರ್ಸೋದು ಹೊಂಟು ನೇರೆಗಿಲ್ಲ ಅದೇ ಒಂಜಿ ಸತ್ಯನಾರಾಯಣ ದೇವನ ಪೂಜೆ ಓದೋಲ್ಲ ಅಲ್ಪ ವೀಳ್ಯ ಕೊರ್ನ ಬಟ್ರೆಲ್ಲ ಪೋದು ಸುರುಟೆ ಪಲ್ಯರ ಉಂಟು ಕತೆ ಕತೆ ಪೂರ ಪಲ್ಯರ ಇದ್ದಿ ಬಟ್ರೆ ಎಂಗ್ಲಿ ಪೂಜೆ ಬೇಗ ಮುಗಿಯುಡು ಅದಲ್ಲ ಕಡೆಗೆ ದೇವರಿಗೆ ಪ್ರಾರ್ಥನೆ ಸಮರ್ಪಣೆ ಕೊಡ್ತರು ಆ ಭಟ್ರ ಅರ್ಧದಲ್ಲ ಕಥೆಯನ್ನು ಪಟ್ಟು ದೇವರಿಗೆ ಪೂಜೆ ಸಮರ್ಪಣೆ ಹಾಕುದು ಅಂಚನೆ ದೈವದ ಸೇವೆ ಕೊಡ್ತಾರಲ್ಲ ಸಾರ್ಲಪಟ್ಟದ ಜೆ ಅವರ ಸ್ವೀಕಾರ ಅರ್ಧದಲ್ಲ ಕಥೆಯನ್ನು ಓದ್ದಡೆ ಕಡೆ ದೈವದ ಸೇವೆ ಪರಿಪೂರ್ಣತೆ ಮಾಡ್ಬೇಕು ತೀರ್ಮಾನ. ಈಶ್ವರ ಸ್ವಾಮಿನ ಸಮುದಾಯ ಕಾಡ ಕೊರಗಿದ್ರೆ ಬಂಜಿನ ಪುಟ್ಟದೆ ಕಾಲುಡು ಅಜ್ಜಿತನ ಕೊರಪೊರ ಮೈಲೆಲ್ಲ ಬಂಜಿನ ಪುಟ್ಟೆ ಅಂತಲ್ಲ ಅಪ್ಪೆ ತತ್ತದ ಅಪ್ಪೆ ಮುತ್ತುದು ಮಾವಿ ಮರಿಯಾಕ ಸೈತ ಮುತ್ತು ಪೋಯಿರಂತೆ ಮುತ್ತು ದಿಕ್ಕು ಬಿಡು ದೇಶಾದ್ರೆ ಪೋಣಗ ಎಂಸುರ ಬರಿಕೆ ಅಪ್ಪೆ ಬರಿಕೆ ಬೈದುಲು ಮಗೆ ಚೆನ್ನೆ ಬೈದಿ ಮಗಳತ್ತು ಬೈದಿದ್ದು ಎಂಸುರ ಬರಿಕೆಗೆ ಕೊಡೋದು ಸಾಂಕಿರಿ ಕೈಟ್ ಉಪ್ಪಡು ತಿಪ್ಪಿಡು ತಿಲಿಯ ಕೊಡೋದು ಸಾಂಕೋದ ಬತ್ತೇರೆ ಎಂಸುರ ಬರಿಕೆ ಐಸುರ ಇತ್ತೆ ಅಂಚೆನ ಪೊರ್ತುಡು ಮಾಡ ವಯಸ್ಸಂದ್ರೆ ಸಿರಿವಾರ ತುಂಬುನಂತೆ ನೆವಣು ಪತ್ತುಬೋದು ಮಾಡ ವಯಸ್ಸಂದರನ ಸನ್ನಿಧಾನ ಮಾಯ ಅಂಚೆ ಸತ್ಯ ಆ ಪೊರ್ತುಡು ದಿನೋಳ ಸಾಂಕ್ ಸಾಂಕದ ಸಲಂಕದ ಬತ್ತನ ಚೆನ್ನ ಎಂಸುರ ವರೆಗೆ ಅಪ್ಪೆ ಬೈರಕ್ಕೆ ಬೈದಳು ತಣುಪಿಡು ತಿಲಿಯ ಗಂಜ ಪತ್ತೊಂದು ಬತ್ತೆರು ಸಿರಿವಾರ ತುಂಬೋದು ಹೋಯಿನಂಚಿನ ತನಿಯೇ ಬಚ್ಚಿದು ಪೀರ ಬರುವೆ ಪಂಡದ್ದು ಜಾಲದ ಮುಂದೆ ತುಲೆತ್ತೇರು ಓಲ ಮಗ ತನಿಯ ನಿಟ್ಟೆ ಬಲ ಅಂತ ಜಾಲ ಮುಂದೆ ಲೆಪ್ಪುನಾಗ ಕಿದಿತ್ತ ಬಾಕಿಲ್ದು ಹೋಕೊಂದೆ ಕಿದಿತ್ತ ಬಾಕಿಲ್ದು ಲೆಪ್ಪುನಾಗ ಗುಡ್ಡೆದ ತರಿದು ಹೋಕೊಂದೆ ದಾಯಂಜ ಬಂಗ ಬರ್ಪ ಬಂದಕ್ಕೆ ಏನಂಜ ಪುರ್ತುಡು ಅಪ್ಪೆರೆ ಕೋಡೆ ಬುಟ್ಟೆ ಇರನ ಸಾಂಕಣದ ಬಾಲ್ಯ ತನಿಯ ಯಾನು ಇದು ಕಣಗ ಮಾಡ ವಯಸ್ಸಂದರೆ ಏನನ್ನ ಮಾಯ ಮಂತಿರು ಸೂಯದ ತನಿಯ ಪೋತೆ ಮಾಯಿಡ್ದು ದೈವ ಕೊರಗಜ್ಜಿ ಆತೆ ಜನ ವಿಚಾರ ಪಣ್ಣದು ಬತ್ತೆ ಅಪ್ಪೇರು ಕಣ್ಣದ ಕನದು ಕದಿಯರು ಆ ಪೂರ್ತಿ ಅಪ್ಪೇರೆ ಅಪ್ಪೆ ವೈರಕ್ಕೆ ಬೈದಿನ ಕೊಂಚ ಬಾಚಿನ ಕೊಡ್ತೇವಲ್ಲ ಈರು ಕೊಡ್ತೆ ತಿಂಚಿನ ಆ ತಣುಪೇದ ತಿಳಿಯಕಂದಿನ ಜಾಲ ಮುಂದೆ ಕೊಂಡು ದೀಲೆಪ್ಪೆರೆ ತಣುಪೇದಾಗೆಲ್ಲ ಪಂಡು ತುಳುನಾಡು ಇಪ್ಪುನಡೆ ಮುಟ್ಟ ಈರ ಪುರ ಬೇರೆ ಪಪ್ಪೆ ಪಂಚ ಭಾಸಿನ ಆಣೆ ಅರಿಗೆ ಕೊಡ್ತೆ ಅಲ್ಪ ಆರು ಕೊಡ್ತೆ ತಣುಪೇದಾಗೆಲ್ಲ ಸರಿಕೆ ಅದು ಕುತ್ತಾರು ಏನು ಊರು ಊರು ದಾಟಿಲ್ಲ ಕಾಡು ಮೆಚ್ಚಿ ಕನಗುಡಿ ಕತ್ತಲೆ ಸೇರು ಕೊಳಕೊಂಡಂತೆ ಕೊಡ್ತಿಲ್ಲ ಇಂಚೆ ತಣುಪೇದಾಗೆಲ್ಲ ಮಾತ್ರ ಸ್ವೀಕಾರ ಮಾಡ್ಕೊ ಬತ್ತೆ ಅರ್ಕದ ಮಣ್ಣಲ್ಲೇ ನಮ್ಮ ಹಿರಿಯಾಕಲು ಕೊಡ್ತೆ ತಣುಪೇದಾಗೆಲ್ಲ ಮಾತ್ರ ಸ್ವೀಕಾರ ಮಾಡ್ಕೊ ಬೈದೆ ಇಂಥ ಪುರ್ತುಗು ಇದು ಕ್ಷೇತ್ರವಾದ ಬೆಳಗದು ಎನ್ನ ಸರ್ವೇನ ಎಡಬಲದು ಕೊರತು ಈ ಕಾಲ ತಲುಪೇದಾಗ ಅಂಚೆ ಕೊಂಚವೇ ಅಂಚೆ ತಲುಪೇದಾಗ ನೀಕಲು ಕೊಡೋದು ಬಣ್ಣಗ ವಿಷಯಗಳಿಗಿತ್ತಲ್ಲ ದಿತ್ತಗಲಪ್ಪ ಅಮೂರ್ತಗಳಿಗಿಡು ಈ ಮಣ್ಣು ಎನ್ನ ಸಂತರ ತಲುಪೇದಾಗೆಲ್ಲದ ಸೇವೆ ಸಂತೋಷ ಮಾತನೆ ಸಂತೋಷ ಮಾತನೆ ಸಂತೋಷ ಲಯ ಪಡವು ಮಲ್ಲೆ ಉಂಟು ಎಡತಿರು ಜಲ್ಲ ಬಣ್ಣದ ಬಣ್ಣ ಜಲ್ಲ ಬಣ್ಣ ಅದೇ ಉಳ್ಪಡ ಜಲ್ಲ ಬಣ್ಣಲ್ಲ ಸುದೇ ಕಡಪುಡು ಅದೇ ಸುದೇ ಕಡಪುನಲ್ಪ ನೆಟ್ಟು ಇದು ಪ್ರಸಾದ ಕೊಂಡವಲ್ಲ ಅವು ದೈವ ಕೊಡ್ದ ಪ್ರಸಾದ ಅದೇ ನರಮ್ಮನಿ ಲೆಕ್ಕೋಡು ಜಾಸ್ತಿ ತೊಂದ ಅದೇ ಅರ್ಕದ ಅಜ್ಜನ ಪ್ರಸಾದ ಕೊರತು ಅಲ್ಲ ಕಣಿಟ್ಟು ಬೋದು ಬೂಡ್ದೇರಿಗೆ ಬಳ್ಳಿ ಅದೇ ಅಜ್ಜನ ಪುಡಗ ಅವು ಪ್ರಸಾದ ದೈವಗ ಅಮೃತ ಅದೆಲ್ಲ ಅಜ್ಜ ಅದು ಪುನಗ ಇಲ್ಲಿ ಊಟ ಅಂಚಿದ ಅಪವಾದ ಈ ಕ್ಷೇತ್ರ ಬರೀರ ಗುರ್ತುಜಿ ನನ್ನ ಮಿತ್ತಿಲ್ಲ ಬರಂದ ಕಾಕ ಬರ್ಬೆ ಮಾರುದ ಎಂದೇ ಮಾತ್ರ ಸ್ವೀಕಾರ ಮತ್ತು ಪಂಚ ಮಾಯಯಾನ ಇಂಥ ಪುರ್ತುಗು ನಿಖಿಲ್ ದತ್ತ ಬತ್ತನಾವಡ ಈ ಮನೆ ಬತ್ತ ಭಕ್ತಿಯರು ಕೊಡಂತಿನಾವಡ ಇದಾವ ಅವರ ಸಂತೋಷ ಮಾತೋನೆ ಸಂತೋಷ ಮಾತೋನೆ ಹಂಗನ ಕಲಿ ಊರಾಗ್ಲಿ ಎಲ್ಲ ಉಳ್ಳೇರ ಮಗ್ರ ಪತ್ತನಾಗ್ಲಿ లేకుండా కుల కాసు అని చెప్పలే ఆ కుల కాసు మొదలు ఆకాశದ ಬೆನ್ನಿ ಭೂಮಿ ತೀರ್ತು ಇಟ್ಟು ಪೋನಾಗ ದೀನಂಚಿನ ಕೆರ್ಪುಗು ಸುತ್ತನಂಚಿನ ಬಲ್ಲು ಕರ್ಬದ ಕಟ್ಟ ಸಾರಿ ಅದು ಉಂಟು ಗೊತ್ತಾಜ ಮಾಯಕಾರಿ ಅಂಚಿನ ಮಾಯಕಾರಿ ಆ ಕುಲ ಕಾಸು ಮಾಡ್ಪಜ ಸಂತರಾಗ್ಲೆಗ್ ಓವಿಜಿ ನ್ಯೂನತೆ ಬರದೆ ಖಂಡಿತ ಅಂತ ಆತ ಮರ್ಪೆ ನಿಕ್ಲು ಕೊರಪ ಜನ ಅಂಚನ ಕಲಸದವರ ಸಂತೋಷ ಮತ್ತು ಬನ್ನಿ ಏರು ಒಳ್ಳೆ ಕೊಂಜು ಅಮ್ಮ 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 ಬಲೆ ಅಡಿಗೆ ಸ್ವಲ್ಪ ಇದು ಚಾವರ್ದ ಪೇರು ತಯಾರು ಅವ್ರು ಉಳ್ಳಾಡ ನಿಕ್ಕದ ಈ ಕಾಲದ ಈ ಕಾಲದ ಸಂತೋಷ ಸ್ವೀಕಾರ ಮತ್ತು ಮತ್ತೆ ಆ ಅವ್ರ ದಿನ ಗುಡುಪೆ ಕೈ ಬಯಸುತ್ತ ದೇವಿಯೋಗ ಸಂತೋಷ ಪಂಪ ತೀರ್ಮಾನ ಒಂಜಿ ಕೊಂಡ ಪೇರು ಪಂಪ ತೀರ್ಮಾನ ಕಟ್ಟ ಜಿಲ್ಲಾಧಿಕಾರಿ ಒಂಬತ್ತು ಚಿತ್ತಪತ್ನ ಈ ಕಾಲದ ಚಾವರದ ಒಂಜಿ ಕೊಂಡ ಪೇರು ಸಂತೋಷ ಅದೇ ಈಗ ಒಂಜಿ ವಾದ್ಯವಾಡ ಹೋಯ್ ಚಾವರದ thumbnail ಕೊಟ್ರೆ ನಾನು ಚೂರು ಹಾಕ್ರಾಡ ಚೂರು ಸಿಕ್ಕೊಂಡು ಹೋಗಿದ್ದೆ. ಹಾಂ ಬೇಡ. ಪಂಚಾಮೃತ ಸೇವೆಯ ಸಂತೋಷ ಐನ ಭಕ್ತಿಗೆ ಸಾರ್ಲ ಪಟ್ಟಣದ ಸಂತೋಷ ತೀರ್ಮಾನ ಅಪ್ಪೆ ಬೆದ್ದನ ಮಾನವ ತರಪದ ಪತ್ತಾಯಿರ ಪರಿಹಾರಿ ಪೂಜಾರಿ ಎಣ್ಣೆ ತುತ್ತಾದೆಲ್ಲ ಮೀಪ ನೀರು ಏರಾಯಣ ಗೋಂಪಾರು ಕಟ್ಟಾಂಜ ನೇಮ ಪರಿಪೂರ್ಣ ಪದ್ದಾದಿಕಟ ಉಣ್ಣಾಂಜ ಗೊತ್ತುಲು ಪಾರಾಯಣ ಪೂಜೆಸಿ ಕಟ್ಟಾಂಜ ನೇಮ ಪರಿಪೂರ್ಣ ಪದ್ದಾದಿಗಳ ಯಾರುಣ್ಣಾಂಜ ಸೇರಿದಂತೆ ಸಂಬಿಕೆರೆ ಮತ್ತ ಗಂಧಬುಲ್ಯ ಕೊರಂಜ ನಮ್ಮ ಸಂತೋಷ ಪಾಲ್ಗೆ ಯಾರುಣ್ಣ ದಾತ ರಜತ ಕೊರಂಜ ಚಿತ್ತಪತ್ರ ತರ್ಪಿದ ಸಂತೋಷ ಬೀರ ಚಪ್ಪಲಿ ಅಸರದ ಸೇವೆ ಸಂತೋಷ ಚಾವಡ್ಡ ಏರಂಚಿನ ಸಿರಿಗಿಂಡಿದ ಪೇರು ಸಂತೋಷ ಬಳಸಂಚ ವಿಧವಾದ ಸೇವೆ ಸಂತೋಷ ಧೂಪದೀಪ ಆರತಿದ ಸೇವೆ ವಾದ್ಯ ನೀರಾದ ಚೆಂಡ ಕಹಳದ ಸೇವೆ ಕಾಳದ ಖರ್ಚು ಮಾಡ್ತದೆ ಎನ್ನ ಸಂತಾನ ಕ್ಲೀ ಕಾರ್ಡು ಕೊರಂಚಿನ ಭಕ್ತ ಭಕ್ತಿ ಸೇರಿದ ಕೋಪದ ಸೇವೆ ಪರಿಪೂರ್ಣ ಪದ್ದಾದಿಗಳ ಸಂತೋಷ ಲಡ ಸಂತೋಷ ಉದ್ಗಾರ ಕೂಡ ಕೊಂಡಂಡೆ ಉಲ್ಯಾಂಗರು ಸರೆ ಬಂದೆ ಬಿದಾಂಗರು ಬಾರಿನ ಕರ್ತೆ ಕುರ್ಲೆ ಕೋಡಿಗಟ್ಟೆ ಬೊಮ್ಮಜ್ಜಿ ಕೊರತೆ ಬರುವೆ ನಂಬಿಕೆ ಹಿರಿಯಾಗ್ಲ ಕಾಲು ಕೊರತೆ ಕೊರತೆ ಗುರ್ತಿಜಿ ನೆಲಮಿತ್ತಿಗೆ ಕೊರತೆ ಕೊಡ್ತಂತೆ ಕಾಕೊಂಡು ಯಾಡು ವಾರತಿ ಸಂತೋಷ ತೆನ ಅವೇ ರೀತಿಯ ಸಂತೋಷನು ನಮ್ಮನ ಸಂತೋಷಗಳನ್ನ ಚಾಕ್ರಿಕ ವ್ಯಕ್ತಿರ ಪಾಲಗಳ ಸೇರಚ ಭಕ್ತರ ಪಾಲಗಳ ಮಾಯೋಡು ಸಾಲ ಪಟ್ಟ ರಾಜ್ಯ ಮಟ್ಟದಲ್ಲಿ ಬಂದು ಪಾಕೋರೆ ಬಂದು ಪಾಕೋರ್ವೆ ಆ ಕೂಡ ಸೇವೆ ಐನಂಚೆ ಅಂಡ್ ಪೂರಕಟ್ಟ ಏಲಗಳಿಗೆ ಪೊರ್ಲೂರು ಕುಂಟಲ್ಲ ಪೊರ್ಲ ಗೊತ್ತಲ್ಲೇ ಅಮೂರ್ತಗಳಿಗೆ ಡಾಯನಂತೆ ನೇಮ ಅಮೂರ್ತಗಳಿಗೆ ಎನ್ನ ಕುತ್ತಾರು ಏಲೂರು ಉಡಾಂಜ ಕಟ್ಲೆ ಪ್ರಕರಣವಾದ ಎನ್ನ ಕುತ್ತಾರು ಏಳು ವರ್ಗದ ಕಲೆ ಕಾರ್ಯಕ್ರಮ ಎನ್ನ ಅರ್ಕದ ಮಣ್ಣಿಗೆ ಏರಾದ ಕೊರ್ಪೆ ಅಮೂರ್ತಗಳಿಗೆ ಕಟ್ಟಾಯ ನೇಮ ಕೊಂಡ್ಬೆ ನಾಲ್ಕು ಕೈಗೆ ಗಿಂಡೆ ನೀರು ಕೈ ಮುಟ್ಟು ತೊಳ್ಳಿ ಗಿಂಡೆ ಕೋರಿ ಪಾಡುವೆ ನಾಲ್ಕು ಕೈಗೆ ನಂಬಿಕೆ ಮಲ್ಪೆ ನಾಲ್ಕು ಕೋಡಿಗೆ ನೇಮ ಕೊಂಡ್ವೆ ನೇಮೋಡಾಪೆ ನೇಮೋಡು ಬಿಡ್ಪೆ ಬುರಗಟ್ಟಾಪೆ.